कितें लायक हां अंदे लायक कोरनी ಹಾಯ್ ಫಸ್ಟ್ದ ಬೋನಿ ಫಸ್ಟ್ ಬೋನಿ ಯಾರೇ ನೀನ ತುಳುಲು ಹಾಕ್ಸ್ದಾರ್ನ ಬೇಲೆಂಡ್ ಆರೇನಿ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸೂಪರ್ ಡ್ಯಾನ್ಸರ್ ಚಾಪ್ಟರ್ ಆಫ್ ಲೈಫ್ ದಾದೆಯೋ ಸೂಪರ್ ಡ್ಯಾನ್ಸರ್ ಚಾಪ್ಟರ್ ಆಫ್ ಯುವರ್ ಲೈಫ್ ಎರಾಟ್ ಗೊರೇರೆ ಹಿಂಗೆ चंद्रशेखर हाय लाइक कर ले सुपर वेरी नाइस थैंक यू थैंक यू పోయారా తెలుగులో ఒకసారి సూపర్ డాన్సర్ నమస్తే ఏ డాన్సర్ యానా ಸೂಪರ್ ಡ್ಯಾನ್ಸರ್ ನಮಸ್ತೆಗೆ ಏರಿ ಡ್ಯಾನ್ಸರ್ ಏರಿ ಚಂದ್ರಶೇಖರ್ ಒಂದು ಲೈಕ್ ಕೊರ್ಲೆ ಈ ವರ್ಷ ಏನ್ ಕಡಿಮೆ
ದಾದಿಯವು ಮೂ ವರ್ಷದ ಕಮೆಂಟ್ ತುಲೆಗೇರು ಅರೆ ನೀ ಫಸ್ಟ್ ತೂಲೆಗೆ ಎಸ್ ಯು ಎಲಿ ಉಂಡು ಡಿಲೀಟ್ ಮನ್ಪ್ಲೇ ಉಳ್ಳೆ ಮನ್ಪುನಂಡ ಇರು ಬೇತೆ ಬರತ್ತಾರ ಹೋಯ್ತಾ ಟಿವಿದಾನ ಅದು ಟಿವಿದ ಸೌಂಡ್ ಅಮ್ಮ ಅವ್ ಟಿವಿದ ಸೌಂಡ್ ಮೇಲೆ ಅನ್ಪು ಆ ಮನ್ಪು ಬರ್ಚಿ ಉಲಾಯ್ ಕುಲ್ಲ ಟಿವಿ ಬಂದ್ ಮನ್ಪುಜೇರಿ ಓಕೆನಾ ದಾದೆನ್ ಬರೆ ಪಿನೀರ್ ಕಾಪಿ ಕಾಪಿ ಸ್ಟ್ರೈಕ್ ಬರ್ಪು ಅಂದು ಯಾರು ಹ್ಯಾಪಿದೇ ಬತ್ತೆ ನಾ ಫಸ್ಟ್ದ ಓಲ್ಡ್ ನೈಟೆ ಪೂರ ಕುದೋನಿಂದೆ ಫ್ಲ್ಯಾಟ್ದಲ್ಪ ಸ್ಟೆಪ್ಡ್ ಬತ್ತು ಕ್ಲೋವನ್ನು ಕಾಫಿ ಸ್ಟ್ರೈಕ್ ಬರ್ಪೆಗೆ ಚಂದ್ರಶೇಖರ್ ಆಂಡ ವನಸದಾದ ಸ್ಪೆಷಲ್ ಎಂಗ್ಲೆಗ್ ದಾಲ್ ಈರ್ ಲೈಕ್ ಕೊರ್ಲೆ ಚಂದ್ರಶೇಖರ್ ಪೊಸತತೆ ಲೈಕ್ ಕೊರ್ಲತೆ ಮಿತ್ತಡು ಕೈ ತುಲೆಗಿರ್ನ ಅವಳು ಕೈ ಉಂಡತೆ ಒಂಜಿ ಲೈಕ್ ಕೊರ್ಲೆ ಕಜಿ ಪಿಂಕ್ ದಾಲ್ ಇರ್ನಾಡೆ ಥ್ಯಾಂಕ್ ಯು ಮುಜ್ ಲೈಕ್ ಡನ್ ಸೂಪರ್ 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 ಥ್ಯಾಂಕ್ ಯು ಹರಿಣಿ ಥ್ಯಾಂಕ್ ಯು ಚಂದ್ರಶೇಖರ್ ನಾನು ಓಡಾತೇನೆ ಇರು ಹೊಲ್ತಾರ ಬೊಕ್ಕ ಪಲ್ಲೆ ಹರಿಣಿ ವಿಶ್ವೇಶಪುರ ಎಂಚ ಉಂಡು ಕಾರ್ಬಾರ್ ಪುರ ಕೋಡಿರ್ ದಿನಿಕ್ ಬೆಳ್ತಂಗಡಿ ನೈಸ್ ನೈಸ್ ಸಪೋರ್ಟ್ ಐಡಿಯಾ ಇದು ಚಾನಲ್ ಉಂಡು ಕಾರ್ಲೆಜ್ಜಿ ದಾದಿ ಕಾರ್ಲೆಜ್ಜಿ ಬರ್ಸಜ್ಜಿ ಕಾರ್ಲೆಜ್ಜಿ ಬಾರ್ಲೆಜ್ಜಿ ಬನ್ನಿ ಬರ್ಸಜ್ಜಿ ಕಾರ್ಬಾರ್ ಎಂಚುಂಡು ಬನ್ನಿ ಅವಳು ತೂಲೆ ಚಂದ್ರಶೇಖರ್ ಅಮ್ಮಲು ತುಳುಲಾಗ್ದಾರ ಉಳಿರ ಹರಿಣಿ ಬಂಡದು ಬೆಲದಿಂಗಳ ಬಾಳೆ ಅರ್ ಪುನ್ನಮ್ಮೆಗೆ ಮಾತ್ರ ಬರ್ಪಿ ಚಂದ್ರ ಅದು ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸೂಪರ್ ಡ್ಯಾನ್ಸರ್ ಚಾಪ್ಟರ್ಗೆ
ದಾದೆ ಪಾಲೆನಾ ಬುಡ ಬೇರೆಕ್ಕೆ ದಾದ ಪಾಲೆ ಇತ್ತೆ ಕೆಲ ಬರ್ರಂಡಿತ್ತೆ ಪೆಟ್ಟಿಗೆ ನಾನು ಈ ಸಚಿನ್ ನಕಲ್ ಮತ್ತೆ ಓಡೆ ಹೋಗ್ತೀರಿ ಮಾರೆ ಅಂಜೆ ಬಾರ್ದಡೆ ಹೋಗ್ತೀರ ಅಂದು ಬಾರ್ನಾಡಂ ಹೋಗ್ತೀರ ಅಂದು ಸಚಿನ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಬಾರ್ನಾಡಂ ಹೋಗ್ತೀರ ಅಂದು ಮೆಂಬರ್ ಬೈಜೇರಿ ಏನಿ ಅರೆ ಗೊತ್ತಾಂಡ ಅಂದ ನಮ್ಮ ಎರ್ನೆಗೆ ಬರ್ತದೆ ಅನ್ನ ಮೆರಡ ಪಾತೆ ನಾವಲ್ಲ ಆಮೆತ ಪೊಂಜುಗು ಬೆಚ್ಚಾಪುಡು ಮಂಡದು ಪಾವು ಬಿಚ್ಚೇರು ಆರೆ ಅಂಚಿಗ್ಲ ಬರ್ಚಿ ಇಂಚಿಗ್ಲ ಬರ್ಚಿ ಜಂಜಿಲ ಬರ್ಚಿ ಜಂಜಿದ ಕಾರ್ಲ ಬರ್ಚಿ ಬಂದು ಮನೆ ಬಂದಗಳು ಯಾರ ರೊಟ್ಟಿಗಳು ಬಂಡದು ಆರಲ್ಲಿ ಗುದೊಂದಿರ ಅದು ಬರೀಟು ಬರ್ವೇರು ತೂಕ ಓಡ್ಲ ಪೋವಾಯಿರು ನಮ್ಮನೆ ಜನತ ಅದೇ ಓಡತ್ತೆ ನಮಗ ಮೆಂಬರ್ ಎಂಕ್ಲ ಓಡಿರಿಗ್ಲ ಬೋಡು ಮಾತನಿಗ್ಲ ಬೋಡು ನೈಟ್ ಪೂರ ಬಾರ್ ಪೋಪೇರಿ ಚಂದ್ರಶೇಖರ್ ನೈಟ್ ಪೂರ ಬಾರ್ ಪೋಪೇರಿ ಏರು ಪೋಪಿನಿ ಆರ ತುಲುಲು ಆಗ್ದಾರ ಮೆಂಬರ್ ಬೆಲೆ ಮೆಂಬರ್ ವೈಜೇರ್ ಗೊತ್ತಾವಿತ್ತೆ ಅರಿನಿ ನೈಟ್ ಪೂರ ಬಾರ್ ಪೋಪೇರಿಗೆ ಏರ್ ಪೋಪಿಡೇರು ಬಾರಗ್ ಮೇರಾ ತುಳು ಬ್ಲಾಗ್ಸ್ ದಾರಾ ರಾಜೇಶ್ ಪೂಜಾರಿ ಆಂಡೆ ವನಸ್ ದಾದ ಕಜ್ಜಿಪು ಮೇಡಮ್ ಎಂಕ್ಲೆಗ್ ತೊಗರಿಬೇಳೆ ದಾಲ್ ರಾಜೇಶ್ ಪೂಜಾರಿ ವೆಲ್ಕಮ್ ಎಂಜೊಲ್ಲರ್ ಮಾತ ಏರಿಯೇ ಗೊತ್ತಿಜ್ಜಿ ಚಂದ್ರಶೇಖರ್ ಬನ್ನಿ ನೈಟ್ ಪೂರ ಬಾರಿ ಪೋಪಿರಿಗೆ ಈ ಕ್ಯಾಂಪ್ ಬನ್ನಿ ತುಳುಲು ಹಾಕ್ಸ್ತಾರ ಪೋಪೇರ ಅಂತ ಅವ್ರ ಕೋಡ ಏರು ಸಚಿನ್ ಬತ್ತದು ಒಂದಕ್ಕೇನು ಒಂದಿತ್ತಾರತ ಗಡಗುಂಡ ಕಲಿಯುಂಡ ಅಂದು ರಾಜೇಶ್ ಪೂಜಾರಿ ಒಂಜಿ ಲೈಕ್ ಕೊರ್ಲೆ ಯಾನ್ ಪೋಪೆತ್ತೆ ಮುಗೀತದ ಪೋಪಿ ನಾನು ಎಂಕ್ ಈ ಲೈವ್ ಮುಗೀತಿದ್ದು ಸೀದಾ ಬಾರು ಪೋದು ಅಂತೆ ಪಾರ್ದು ಅರಿನಿಟ್ಟ ಲಡಾಯಿ ಮಾಡ್ಬೇರು ನಂಗಿನ್ ರಾತ್ರಿ ಇನಿ ಫುಲ್ ಫೆಟ್ಟೇನು ಸೂಪರ್ ಸೂಪರ್ ಥ್ಯಾಂಕ್ಸ್ ರಾಜೇಶ್ ಪೂಜಾರಿ ಓಲಾರಿ ಒಂಜಿ ಲೈಕ್ ಕೊರ್ಲೆ ಐ ಆಮ್ ನೋಟ್ ಅದೇ ನಮಸ್ತೆ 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 ಐ ಆಮ್ ನೋಟ್ ಅದೇ ಚಂದ್ರಶೇಖರ್ ಇತ್ತೆ ಕಲಿ ಇಪ್ಪುಡ ಉಪ್ಪುಂಡು ಯಾನ್ ಬರಂದಕಲ್ವೇನಾ ಬರ್ಪೆ ಉಂತಲೆ ಅರಿನಿ ಒರ್ಮರೇಕ್ ರೆಡಿ ಆದ ಪ್ಯಾಂಟ್ ಸರಿ ಟೈಟ್ ಆದ ಬರ್ತದುಂಡದೆ ಅರಿನಿಡ ಎಂಕ್ಲ ಅರಿನಿಗ್ಲ ಗಲಾಟೈನಿ ಲೈವ್ ಬುಡ್ಪ ಅರಿಯೇರು ಬರ್ಪೇರು ತೂಕ ಸಚಿನ್ ಸಚಿನ್ ಸಚ್ ಬರಂದಿತ್ತೇರತ್ತ ರಕ್ತಪಾತ ಅವನು ಇನ್ನು ರಕ್ತಪಾತನೇ ಲೈಕ್ ಕೊರ್ಜೇರಿ ಚಂದ್ರಶೇಖರ್ ಲೈಕ್ ಕೊರ್ಜಾರಿಗೆ ಚಂದ್ರಶೇಖರ್ ಕೊರಿ ರಾಜೇಶ್ ಪೂಜಾರಿ ಲೈಕ್ ಕೊರ್ಲೆ ರಾಜೇಶ್ ಪೂಜಾರಿ ಉಲ್ಲಾರ ಒಂಜಿ ಲೈಕ್ ಕೊರ್ಲೆ ಡನ್ ಮಂಪ್ಲೆ ವೇಜರಿ ಮೆಂಬರ್ ಬರ್ಪೇರು ಓಲಿருந்து ಗೊತ್ತಿಜ್ಜಿ ರಾಜೇಶ್ ಪೂಜಾರಿ ಓಲು ಊರು ಇರಿನು ಎನ್ನ ಊರು ಮ್ಯಾಂಗ್ಳೂರು ಕುಡ್ಲ ಎನ್ನ ಐಟೆ ಉಂಡತೆ ಕುಡ್ಲಾ ಬಿರ್ವಾಸ್ ಸೂಪರ್ ಸೂಪರ್ ದೇ ರಾಜೇಶ್ ಪೂಜಾರಿ ಒಂಜಿ ಲೈಕ್ ಕೊರ್ಲೆ ಮಿತ್ರಲ್ ಕೈ ಉಂಡತೆ ಡಬಲ್ ಟ್ಯಾಪ್ ಮನ್ಪಲೆ ಕುಳ್ಳದ ಮಂಕಿಗೆ ಮಂಗ ಓಲು ಕೊರ್ನಿ ಇಪ್ಪನು ಮೂಜಿ ಲೈಕ್ ಎಕರ್ದಿಂಚಿ ರಾಜೇಶ್ ಪೂಜಾರಿ ಲೈಕ್ ಕೊರ್ತಿಜಾರು ಐಟ್ ಲೈಕ್ ಉಪ್ಪುನು ಒಂಜಿ ಹರಿನಿನ ಚಂದ್ರಶೇಖರ್ನ ಬೊಕ್ಕೊಂಜಿ ಬರ್ತೀರು ಇರುವಲ್ ಕೊರ್ನಿ ಕೊರಿಯಾರ ಅಲ್ಲ ಇತ್ತೆ ಬರ್ತೇನೆ ಲೈಕ್ 4 ಜನ ಬರ್ತೇನೆ ಲೈಕ್ ಉಂಡು ಕರೆಕ್ಟ್ ಉಂಡು ಥ್ಯಾಂಕ್ ಯು ಥ್ಯಾಂಕ್ಸ್
ಬತ್ತನ್ ಬತ್ತನ್ ರಾಜೇಶ್ ಪೂಜೆ ಕೊರಿಯೇ ನಾಲ್ ಆಂಡಿಯೇ ಆಂಡಿಯೇ ನಾಲ್ ತುಯೇ ಥ್ಯಾಂಕ್ಸಿಯೇ ಪಿಕ್ಚರ್ ಟಾಕ್ಸ್ ಬಂದಾಗ ಟಿಕೆಟ್ ಕೊರಂದುಲೆ ಪೋಪೇರ ಏರಂಡಲ ಇಜ್ಜತೆ ಐಕೆ ಬನ್ಯಾನ್ ಲೈವ್ ಬಂದಾಗ ಒಂಜಿ ಲೈಕ್ ಆಂಡ ಕೊರ್ಂಡ ಬರಲಿ ಸೂಪರ್ ತೇಳ್ತಂದುಲೆ ಎನ್ನ ಪುದಾರೆ ಭಾರತಿ ತುಳು ಹೋಗ್ತಾರ ಮಸ್ತ್ ಸಪೋರ್ಟ್ ಮಂತಂದಿಲ್ಲ ಸೂಪರ್ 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 ಎನ್ನ ಭಾರತಿ ಬಂದು ಪುದಾರಿಯೇ ಕುಡ್ಲ ಡಾನ್ ಕೊರಚಿ ಲೈಕ್ ಆರು ತೂಲೆರ ಪನ್ಪಿನಿ ರಾಜೇಶ್ ಪೂಜಾರಿ ತುಳು ಹೋಗ್ತಾರ ಪನ್ಪಿನಿ ಲೈಕ್ ಕೊರೊಡ್ಚಿಗೆ ಆವು ಕೊರಚಿ ಬೊಕ್ಕ ಬರ್ಪೇತ ವರ್ಮರೇಕ್ ಕೊರ್ದು ತೆಪ್ಪೇನು ಮಂಕಿ ಬನ್ ಸಚಿನ್ ಸಚ್ಚು ಜೈ ಭಾರತಿ ನಿಯತನು ಜಾತೆ ಬಲೆ ಒಂಜಿ ಲೈಕ್ ಕೊರ್ದುಲೆ ಬಲೆವೆ ಐನಾಪುಣ್ ಸಚ್ಚು ಬತ್ತೇರು ಜೈ ಭಾರತಿ ಜನನಿಯೇ ತನು ಜಾತೆ ತುಲೆ ಯಾರು ಫುಲ್ಲು ರಾಷ್ಟ್ರಗೀತೆನೆ ಓದಿರು ಮಾತ್ರ ಸಚ್ಚು ಲೈಕ್ ಈ ಟಾಕೀಸ್ ಬಂದಾಗ ಟಿಕೆಟ್ ಕೊರ್ದು ಪೋಪುನ ತಂಚೇನೆ ಲೈವ್ ಬಂದಾಗ ಲೈಕ್ ಕೊರ್ದು ಬರೋಡು ಸಚಿನ್ ಮೇರ್ ಪನ್ಪುನ ಇಂಕ್ ಮಂಗಿಗೆ ಮಂಕಿಗೆ ದೂರ ಬಯರಿನ ಬೆಂಡುಲ ಇಂಡು ಲೈಕ್ಗೆ 500 ರೂಪಾಯಿ ಪಾಡ್ಲೆ ಪಾಡ್ವೆ ಗೂಗಲ್ ಪೇ ಸಚಿನ್ ಲೈಕ್ ಕೊರೊಡ್ಚಿ ಈರ್ ಕೊರ್ಪುಜಾರ ಅತ್ತೆ ಅದು ಮನೆ ಪೂರ ಏನು ಬರ್ತೀನಿ ಸರ್ ಇದು ಸಚಿನ್ ಲೈಕ್ ಕೊರ್ಪುಜಾರ ಐನ್ ಲೈಕ್ ಅವಡೆ ಲಕ್ಕ ಮಂತಂದಿಲ್ಲ 5 ಜನ ಬತ್ತ ಲೈಕ್ ಕೊರ್ಪರೆಜ್ಜ ಐರ್ಬೇಕಾರೆ ನಿನ್ನ ನೆಕ್ ಲೈವ್ ಪೋಡ್ಚವೆ ಸಚ್ಚು ಲೈಕ್ ಅರ್ ಲೈವ್ ಪೋಡ್ಚಿ ಮಂಗೆ ಕಾರ್ಲದ ಮಂಗೆ ಅರೆನಿ ಕಾರ್ಲದ ಮಂಗಿ ಬೊಚ್ಚಿ ಸಚ್ಚು ಪೋಡ್ಚಿ ನೀರು ಲೈಕ್ ಕೊರ್ಜಾರತ ಸಚ್ಚು ರಾಜೇಶ್ ಪೂಜಾರಿ ಇರ್ನ ಕಾಂಟ್ಯಾಕ್ಟ್ ನಂಬರ್ ಪಲ್ಲೆ ಇಜ್ಜಿಯೇ ಎನ್ನ ಕಾಂಟ್ಯಾಕ್ಟ್ ನಂಬರ್ ಅಂದ್ವಿ ಕುಡ್ಲಾ ಬಿರ್ವಾಸ್ ತುಳು ಬ್ಲಾಗ್ ಅರ್ಥಾಗತ್ತೆ ಕುಡ್ಲಾ ಬಿರ್ವಾಸ್ ತುಳು ಬ್ಲಾಗ್ ಕಾಂಟ್ಯಾಕ್ಟ್ ನಂಬರ್ ಇತ್ತು ಕಾಂಟ್ಯಾಕ್ಟ್ ನಂಬರ್ ಫೋನ್ ಮನ್ಪೇರು ಐಕ್ ಫೋನೇ ಬರ್ಚಿ ಹೆಂಗ್ ಡೈರೆಕ್ಟ್ ಸೀದಾ ಮೆಂಬರ್ ಬತ್ತೇರು ಸೀಸ್ ನಮಸ್ತೆ ಲೈಕ್ ಕೊರಿಯರ ಇರೋದು ಪೋಲೆ ಯಾನ್ ಕೊರ್ಪುಜಿ ಅರಿನೆಕ್ ಮಾತಪೋದು ಕೊರ್ಪರ ಯಾಲ್ನ ತೂಪೇನ್ ಇಜ್ಜಿ ನಾಳೆ ಲೈಕ್ ಉಪ್ಪು ಹೆಂಗೆ 5 ಲೈಕ್ ಬರೋಡು ಐಟ್ ನಾಳೆ ಉಪ್ಪು ಇದು ಕೊರ್ತೀನಿ ಇಜ್ಜಿ 5 ಜನ 4 ಲೈಕ್ ಉಡಂಜಿ ಲೈಕ್ ಕೊಂಡು ಅಂದ ಸೂಪರಿಗೆ ಈರು ಎಣ್ಣೆಕ್ಕಿಂತ ಲೈಕ್ ಬತ್ತದು ಮೆಂಬರ್ ಲೈಕ್ ಕೊರಿ ತುಲೆ ಕೊರ್ನಿ ಮೆಂಬರ್ ಲೈಕ್ ಆಡ 6 ಸಚ್ಚು ಕೊರ್ತು ಜೇರಿ ಹೆಂಗೆ ಗೊತ್ತುಂಡು ಎಲ್ಲ ತೂಕ ಎಲ್ಲ ಬಂದ್ಬಿರತ್ತ ಲೈಕ್ ಕೊರ್ಲೆ ಬಂದು ನೀರು ಕೊರ್ತು ಜರ್ ಸಚ್ಚು ತೂಲೆಗೆ ಅಂಚ ಬಂದ್ರೆ ಇಜ್ಜಿ ಎಂಚಿನ ಸೌಂಡು ಓಲುಂಡು ಸೌಂಡ್ ಇಜ್ಜಿ ಸಚಿನ್ ಪೂಜೆ ಕೊಡ್ತೆ ಲೈಕ್ ಆಜಿ ಬರೋಡಿತ್ತನು ಐನುಂಡು ಅಂಚನ ಹರಿನಿ ಕೊರ್ತು ಜೇರು ಈರು ಕೊರ್ನೆ ಕಾರ್ದೆತ್ತೀನಿ ಓ ಕೆರಿಯರದ ಎನ್ನ ಮಿತ್ತಾದ ಅರಿನ ಮಿತ್ತಾಜ ಬಾಡ್ಲೆ ಕೊರಿಯ ಅಂದ ಅರಿನ ಮಿತ್ತಾಜ ಬಾಡ್ಲೆ ಉಮರ್ ತಾಲಾಕಿ ಸೈಡ್ ಹಾಯ್ ರಾಜೇಶ್ ಪೂಜಾರಿ ಫೇಸ್ಬುಕ್ ಇಜ್ಜಿ ಏನ್ ಫೇಸ್ಬುಕ್ ಇಜ್ಜಿ ತುಳುಲಾಗ್ ಸಾಯ ಕೊರುತ್ತೆ ಕೊರಿಯರತೆ ಓಯ್ ಕೊರಿಯರತೆ ಅರ್ನ ಮಿತ್ತ ಅಜಗ ಅಲ್ಲ ಆಡತ ಅರಿನಿಂದ ಮಿತ್ತ ಅಜಗ ಕೊರಿಯರಿಗೆ ಸಚಿನ್ ಸಚ್ಚು ಟ್ವಿಟ್ಟರ್ ಓವು ಕುಕ್ಕರ್ಲ ಇಜ್ಜಿ ಅನ್
ಫೇಸ್ಬುಕ್ ಇಜ್ಜಿ ಇನ್ಸ್ಟಾಗ್ರಾಮ್ ಇಜ್ಜಿ ದಾಲಿಜ್ಜಿ ಎಂಡ ಉಪ್ಪುನು ಯೂಟ್ಯೂಬ್ ಮಾತ್ರ ಯಾನ್ ಓ ಕುಕ್ಕರಡ್ಲ ಇಜ್ಜಿ ಸಚಿನ್ ಓಕೆಗೆ ಮೇರುಳ್ಳೇರು ಮೆಂಬರ್ ಹಾಯ್ ಓಕೆ ಬನ್ನೊಂದುಲ್ಲೇರು ಕುಕ್ಕರ್ಡುಲ್ಲ ಬೊಕ್ಕ ಬಿಸಲೆಡ್ ಬನ್ನರಡು ಬುರ ಸಚ್ಚು ಓಕೆ ಬನ್ನೊಂದುಲ್ಲೇರು ಇವ್ ತೊಂದುಡುಲ್ಲಾರ ಮೆಂಬರ್ ಕೋಪ ಇಜ್ಜಿಯೇ ಪಾಪ ಉಳ್ಳೇರು ಈರು ಉಲ್ಲಾತ ಬುಲ್ಲಗು ಕೂತು ದಾದಿ ಈರು ಉಲ್ಲ ಬೊಲ್ಲಗು ಪೋತು ಜರತೆ ಉಲ್ತ ಬೊಲ್ಲಗು ಸ್ಕ್ಯಾನ್ ಬೊಲ್ಲ పోతుజಿ సోసయ సంగ గుంపుడు ఉల్లర ఇజ్జి ಓಲೆಜ್ಜಿ ರಾಜೇಶ್ ಪೂಜಾರಿ ದಾದಂದ ಅರ್ಥ ಇಜ್ಜಿ ಪಲ್ನೆ ಓ ಬೊಲ್ಲಾಡು ಬೋಪಿನಿ ಮೂಲು ಬರ್ಸ ಆತು ಜೋರು ಬೈದಿಜ್ಜಿ ಬರ್ರೆಗ್ ಗುಂಪುಡಿ ಅನಿಜ್ಜಿ ಅಂದಾಯ ಪಂಡ ಲಾಂಗ್ ಕೊರ್ಪಿರತ್ತೆ ಪೊರ್ಚಿ ಎಂಕಲಾನ್ ಧರ್ಮಸ್ಥಳ ಗುಂಪುಡ್ಲ ಯಾನಿಜ್ಜಿ ಲಾನ್ ಇದೆ ಇಜ್ಜಿ ಹರಿಣಿ ಸೂಪರ್ ಬಂದಿಲ್ಲೇರು ಮೆಂಬರ್ ಬತ್ತು ಪೋಯಿ ಸಿಸ್ಪಂಡಿಗೆ ಇಜ್ಜಿ ಉಳ್ಳೇರು ಮೆಂಬರ್ ಪೋಯಿರು ಗೊತ್ತಿಜ್ಜಿ ಸಚಿನ್ ಸಚ್ಚು ಶ್ರೀಶಕ್ತಿ ಇರುಲ್ಲಾರ ಓವು ಶಕ್ತಿ ಇರ್ಲೇ ಇಜ್ಜಿ ಹರಿಣಿ ಶ್ರೀಶಕ್ತಿ ಸೊಸೆ ಸಂಗಡ ಉಲ್ಲಾರ ಇರು ಅರೆ ಗೊಂಜಿ ಸಚ್ಚು ಗೊಂಜಿ ಲಾಂದ್ ಎತ್ಕೊರ್ಲೆ ಒಂಜಿ 50,000 ಪಾಪ ವ್ಯಾಪಾರದಿಂಚಿಗೆ ಏನೊಂದಿಲ್ಲ ಏರಾಂಡಲ ಸಂಗಡ ಇತ್ತಿನ ಕುಲ್ಬೋಡಿ ಗೆರೆಲ್ಲ ಒಂದೆಪ್ಪರೆ ಸಚಿನ್ ಬೊಕ್ಕಾಗೆ ವಾಟ್ ಇಸ್ ದಿಸ್ ಓಲ್ಡ್ ಮೆಸೇಜ್ ಸಚ್ಚು ಸಚಿನ್ ನವೋದಯ ಸಂಗಡ್ಲ ಇಜ್ಜಿ ರಾಜೇಶ್ ಪೂಜಾರಿ ಎಂಕ್ಲೇಗ್ ಬೇಲೆ ಇಜ್ಜಿ ಇದನ್ನ ತೋಟದ ಬೇಲೆ ಉಂಡೆ ಎಂಕ್ ತೋಟ ಇಜ್ಜಿ ಯಾನು ಒಯ್ಟ್ಲ ಇಜ್ಜಿ ಮೆಂಬರ್ ರೀಲ್ಸ್ ಬಂದಿರಲಿಲ್ಲ ಯಾನು ಒಯ್ಟ್ಲ ಇಜ್ಜಿಗೆ ಅರಿನಿ ಅಕ್ಕ 5,000 ಸಾಲ ಕೊರ್ಲಿ 50,000 ಅರಿನಿ ಸಚ್ಚಿಗೂ 5,000 ಸಾಲ ಕೊರೋಡಿಗೆ 50,000 ಸಾಲ ಕೊರೋ ಸಚ್ಚು ರಾಜೇಶ್ ಪೂಜಾರಿಯೇ ಎಂಕ್ಲೆ ತೋಟ ಇಜ್ಜಿ ಯಾನು ಉಪ್ಪುನು ಬಾಡಿಗೆ ದಿಲ್ಲಾಡು ತೋಟಗೋಲ್ಲ ಇರ ಅಲ್ಪ ಪೋಡಲ್ಪ ರೋಡ್ ಅಲ್ಪ ಕಂಡಾಡು ಪೋಡಲ್ಪ ಸಚಿನ್ ಸಚ್ಚು ಎಡ್ಡೆ ಅನ್ನಗ ಪಿರ ಕೊರ್ಕ ಆರು ಕೊರ್ಬೇರು ಹರಿಣಿ 50,000 ಸಾಲ ಕೊರೋಡಿಗೆ ಸಚಿನಿಗೆ ಎಡ್ಡೆ ಅನ್ನಗ ಪಿರ ಕೊರ್ಪೇರಿಗೆ ಹಾಯ್ ಸೂಪರ್ ಅಲ್ಲೇ ಮೆಂಬರ್ ಇರೇನು ಹರಿಣಿ ಕೇಂಡೇರು ಮೆಂಬರ್ ಬೈಜೇರ ಅಂದು ಈರ್ಕೊರೋಡಿಕೆ ಸಜಿನ್ ಸಚ್ಚು ಇರ್ನ ಇಲ್ಲದ ಬೇಲುಂಡ ಏರ ಹರಿಣಿ ಇಲ್ಲದ ಬೇಲೆ ಹರಿಣಿ ಕೋಪ ದಾಯಿಗು ಎರಡ ಇಜ್ಜಿ ಕೋಪ ದಾಯಿಗು ಹರಿಣಿ ಕೋಪ ಇಜ್ಜಿಗೆ ರಾಜಿಗೆ ರಾಜಿ ಕೋಪ ಬರೋದು ಏರಿಜ್ಜಿ ಎಂಕುಲು ದಾದಿ ಗೊತ್ತನೆ ಜಾಲಿ ಪಾತಿರ್ನು ಒಟ್ಟಾರ ಇಂಚು ಲಡಾಯಿ ಮಂತ್ರ ಉಂಡತಿ ಸಾದಿರ್ ಬೋಪಿನ ಅಕ್ಕಲು ನಿಲ್ಕದು ಬೋಪಿರು ಮೊಗಲ ಲಡಾಯ ಒಂದೊಂದು ಪೋಯಿಂದು ಕೋಡ ಪೆಟ್ಟಾತಿಯೇ ಮೆಂಬರ್ ಅರೆ ಗೊತ್ತುಂಡು ಮೆಂಬರಿಗೆ ಥ್ಯಾಂಕ್ ಯು ಮೆಂಬರಿಗೆ ಅರೆ ನೀ ಬನ್ನೊಂದುಲ್ಲೇರು ಮೆಂಬರ್ ಥ್ಯಾಂಕ್ ಯು ನಮ್ಮ ರಾಜಿ ಯಾರು ತಲವರ್ದಾಲಿ ಆತು ಇಜ್ಜಿ ನೈಟ್ ಹೋದಾರ ಮಸ್ತ್ ಲಡೆ ಮೆಂಬರ್ ನಿಂಗೆ ಗಾರಿನಿಡ ಮೆಂಬರ್ ಕೋಡೆ ತಲವರ್ದಾಲಿಗೆ ಸಚ್ಚು ಕೋಡೆ ತಲವರ್ದಾಲಿ ಆತುಗೆ ಈಜಿನಲ್ಲ ಆತೈತೆ ಇನ್ನಿಂಡು ತಲವರ್ದಾಲಿ ಅರಿಂಡ ಪೋರ್ ಬೀಜವನ್ನೇ ತಲವರ್ ಬರ್ತದು ಆರೇನೆ ನನಗೆ ಇಂಕ ಮಂಗೆ ಬಂಡೀನಿ ಮೆಂಬರ್ ಉಲ್ಲಾರ ಕೋಪ ತಮಸ್ಸೆ ಪಾತೇನಿ ಸಚಿನ್ ಸಚ್ಚು ಇನಿ
ಹಾಕೊಳ್ನೆ 2 ಜನಲ್ಲ ಜಿಯಾನ ಹಾಕುವ ಯಾರಿಗೆ 2 ಜನ ಸೇರಿದ್ದು ಸಿಸಿ ಇರ್ನ ಸಂಘದ ಲೆಕ್ಕೊಡು ಲೈ ಮಲ್ಪುಗ ಇಲ್ಲ ಸಾಲ ಕೊರ್ಲಿ ಅದು ಏರಿ ಹರಿಣಿಗ ಎಂಕ ಯಾನ್ ಸಂಘ ಲೈವ್ ಅಂತಿನಿಗೆ ಸಾಲ ಅರಿಣಿ ಕೊರೋಡ ಅರಿಣಿ ಕೊರ್ಪೇರು ಯಾನ್ ಇಜ್ಜಿ ಸಂಘ ಯಾನ್ ಸೋಸೆ ಸಂಘ ಪೂರ ಬಿಡ್ತೆ ಅಂದು ಮೆಂಬರ್ ಯಾನ್ ಇಜ್ಜಿ ಯಾನ್ ಸಂಘನೆ ಬಿಡ್ತೆ ಏರೆಗಾವ್ ಕಿರಿಕಿರಿ ಇಂದು ಅಂಡರಗಾಲ್ ಇಜ್ಜಿ ಮೊಬೈಲ್ ತೂಪುನಿ ಪಾತೇರು ತೂಪಿನಿ ಪಾತೇರು ಸರಿ ಸಚ್ಚು ಇರೇಗಿ ಏತ್ ಜನ ಉಂಡಿ ಏತ್ ಜಾಗ ಉಂಡಾ ಯಾನು ಭೂಮಿದ ಮಿತ್ತು ಓಲ್ಪಲ್ಲ ಅವು ಎನ್ನ ಜಾಗ ಎಂದೇ ಎನ್ನ ಎಲ್ಲ ಇಜ್ಜಿಗೆ ಅರ್ಧಾಯಿಗೆ ಯಾರು ಇಜ್ಜೇರಿಗೆ ಮೇರೆಗೆ ಹರಿನಿಗೆ ಜಾಗ ಉಂಡು ಮಾರ್ದೆ ಇಂಕ್ ಕಾಸು ಕೊರ್ಲಿ ಕೊರ್ಪೆ ಹರಿಣಿಡ ಕಾರ್ಕಲಾಡು ಅರ್ನ ಮಸ್ತ್ ಎಕ್ಕರೆಂಡು ಐಟೊಂಜಿ ಕಾಲು ಎಕ್ಕರೆ ಕೇಳಲಿ ಸಚಿನ್ ಅವ್ರು ಕೊರ್ಪೇರು ಎರಡು ಬಾರಿ ಎಂಕ್ ಬಂತೇರಿ ಕೊಂಚ 5 ಸೆನ್ಸ್ ಕೊರ್ಪೆ ಬಂತೇರಿ ಹರಿಣಿ ಇರ್ಲಿ ಕಟ್ಟು ಕೊರ್ಲಿ ಕುಲುಲಿ ಇருந்து ಅಂಚೈತೆ ಇರಿಡ್ಲ ಒಂಜಿ ರಟ್ಟು 3 ಸೆನ್ಸ್ ಕೇಳಲಿ ಕೊರ್ವೀರ್ ಮೆಂಬರ್ ಇಜ್ಜಪ್ಪ ಬೆಟ್ಟಿಜ್ಜಿ ನಮ್ಮ ಅಂಚಪುರ ಪಾತೆರಿಯರೆ ಪೋಪು ಜಾಪಂಡ ರಡ್ಡು ತೂ ಒಂಜಿ ಅವಳು ರಡ್ಡೆಡು ಒಂಜಿ ಆಪುಂಡು ಅದೇ ಕೊರ್ಪರೆ ಹರಿನಕ್ಕ ಜಾಗ ಕೊರ್ಪರೆಗೆ ಓ ಅಕ್ಕ ಕೊಕ್ಕ ಹರಿಣಿ ಕೊರ್ಪರೆಗೆ ಜಾಗ ಸಚ್ಚುಗ 5 ಸೆನ್ಸ್ ಜಾಗ ಕೊರಡಿಗೆ ಇರು ಎಂಕ್ ಕೊರ್ಪೆ ಅಂತಿನತ್ತ 5 ಸೆನ್ಸ್ ಜಾಗ ಸಚ್ಚು ಕೊರ್ಪರ ಎನ್ನೆಟ್ಟು ಕೊರಚಿ ಇರ್ನೆಟ್ಟು ಕೊರ್ಲೆ ಕಾರ್ಕಲಾಡು ಬೊಂಬಾಡಿಗೆ ಎನ್ನತ್ತು ಕಾರ್ಕಲಾಡಿಗೆ ಎನ್ನಿ ಸೂಪರ್ಗೆ ബോംബെടിക്ക് എന്നത്ത് കാർക്കലടുണ്ടാക്കി എന്നെയാറ് സച്ചി അർണ കർണാടക ಅರ್ಣ ಕನ್ನಡ ಅವಗೆ ಮರಲೊಂಜಿ ಕೂತಿ ಕೊರ್ಲೆ ಅದು ತೀಲೋಗ ಅರಿದಾದೆ ಮರಳು ಒಂಜಿ ಒಲ್ಲಿ ಕೋಟಿ ಕೊರ್ಲಿಗೆ ಮಾರ್ದು ಕಾಸು ಮಂತು ಇರ್ನ ಅರಿನ ಕನ್ನಡಕ ಬರ್ದ ಆರ್ನ ಕನ್ನಡಕ ಕೊರೆ ಸಚ್ಚು ಮಕ್ಕರ ಆಂಡತ ಬಾಡಿಯರತ ನೀರು ಉರ್ಲು ಅರೆಗ ಗಾಂಧೀಜಿ ಕೊರ್ತೀನಿ ಅರೆ ಸ್ವಾತಂತ್ರ್ಯ ಕೊರ್ರಡ್ಡು ಪಿರ ಅವ್ರು ಕೊರ್ಪುಜೇರವು ಗಾಂಧೀಜಿನ ಕುಸ್ಸಲಿ ಒಂಜಿ ಕೋಟಿ ಕೊರ್ಲಿಗೆ ಏರು ಸಚ್ಚು ಒಂಜಿ ಕೋಟಿ ಕೊರ್ಲಿಗೆ ಇರು 1 ಕೋಟಿ ಅರೆ ಕೊರ್ನಾಗ ಇಂಕೊಂಜಿ 2 ಲಕ್ಷ ಕೊರ್ಲೆ ಸಚ್ಚು ಯಾವ ಹೆಂಗೆ 1 ಕೋಟಿಗೆ ಏನೊಂದುಲ್ಲೇರು ಸಚ್ಚು ಅರೆ ಕೊರ್ಲೆ 1 ಕೋಟಿ ಪಾಪ ಸಚ್ಚು ಮುಕ್ಕಲಿಜ್ಜಿ ಮೂಲು ಮುಕ್ಕಲಿಜ್ಜಿ ಗರೆ 1 ಕೋಟಿ ಕೊರ್ರೆ ಪಾಪ ಕಿಸೆ ಖಾಲಿ ಇರ್ನ ಆತ ಸಚ್ಚು ಇರ್ನ ಕಿಸೆ ಖಾಲಿ ಆರಿನಿನವಾ ಜಾಲಿ ಚಾ ಬರ್ರೆ ಕಾಸಿಜ್ಜಿಗೆ ಐಕಿ ಕಾಸು ಕೊಡ್ದು ಬರ್ರೆ ಬಲ್ಲಿ ಇಲ್ಲಡು ಚಾತ ಬಡಿ ಕನ್ನ ಬರ್ಲೆ ಸಕ್ಕರೆ ಬಾರ್ದು ಏತ ಆರೋಗ್ಯ ಪುಣ್ ಗೊತ್ತನೆ ಕಾಸು ಕೊಡು ಬಂಡದಿಜ್ಜಿ ಹೃದಯ ಬೋಡದಿಜ್ಜಿ ಇಲ್ಲಡೆ ಚಾ ಬರ್ಲಿ ಮರೆಯಲ್ಲತೆ ಕನ್ನಡಕ್ಕಾಗ 2 ಕೋಟಿ ಕೊರಡಿಗೆ ಸಚ್ಚು ಕನ್ನಡಕ್ಕಾಗ 2 ಕೋಟಿ ಕೊರಡಿಗೆ ಚಾಡು ಪೊಡಿ ಕನ್ನರೆ ಕಾಸಿಜ್ಜಿ ಅರಿನಿ ಕೊರ್ಪೇರು ಅರಿನಿ ಅರೆ ಕೊಂಚ 2 ಚಮಚ ಚಾ ತಡಿ ಕೊರ್ಲೆ ಸಚ್ಚುಗು ಚಾ ಮಂತ್ ಬರಡು ಪಾಪ ಚಾತ ಪೊಡಿ ಕನ್ನಡಲ್ಲ ಕಾಸಿಜ್ಜಿಗೆ ಪಾಪ ಮಾರ್ರೆ ಅರೆ ಕೋಟಿ ಕೊರ್ನೆಲ್ಲ ಎದ್ದು 6 ಕೋಟಿ ಮುಲಿಲಿ ಕಟ್ಟಿರಾರು
ದಾದ ಅರೆ ನೀ ಕನ್ನಡಕ ಬಂಗಾರದನ ಮೆಂಬರ್ ಇತ್ತೆ ಬತ್ತಿತ್ತೀರಿ ಬೊಯ್ಯೇರಿ ಗಿಡ್ತಿಜಿ ಗಿಡದರೆ ಸಚಿನ್ ಗಿಡತೀನಿ ಆರು ಮೆಂಬರ್ಗೆ ಪಂಚಾಯತ್ದ ಮೆಂಬರ್ ಆರು ಅರ್ಜಿ ಪಾಡಿಜರಿ ಯಾರು ಟಾಯ್ಲೆಟ್ ಬಾತ್ರೂಮ್ ಕಟ್ಟಾರೆ ಅರೆಗಿಲ್ಲರ್ ಚಾತ ಪಡಿ ಕಂಟ್ರಿಗೆ ಸಚಿನ್ ಸಚ್ಚು ಕನ್ನಡಕ್ಕಾಗ ವೈಪರ್ ಪಾರ್ದು ಕೊರ್ಲೆ ರಾಜೇಂದ್ರ ಕುಲಾಲ್ ಸೈಡ್ ಹಾಯ್ ಪರೊಂದಲ್ಲಿ ಅವ್ರಿಗೆ ಗೊತ್ತಿಜ್ಜಿ ನನ್ನ ಬರೋಡಾರು ಮಿತ್ತು ಆ ತಿರ್ತೆ ಕುಳ್ದೇರು ಲೈಕ್ ಕೊರ್ಲೇವೆ ರಾಜೇಂದ್ರ ಕನ್ನಡಕ್ಕಾಗ ವೈಫರ್ ಪಾರ್ದು ಕೊರ್ಲೆ ದೆತ್ತೊನ್ವೇರಿಗೆ ಹರಿಣಿ ಸಚಿನ್ಗೆ ಕನ್ನಡಕ ವೈಫರ್ ದಾದಂದು ಗೊತ್ತಾಂಡೆ ಈಗ ಗಾಡಿಡು ಒಂಜಿ ಗ್ಲಾಸ್ಗೆ ಬರ್ಸ ಬಂದಾಗ ಇಂಚೆ ಪೋಪುಂಡತೆ ಐಕೊಂಜಿ ಎಲ್ಲಿಯ ವೈಫರ್ ಬರ್ನು ಗೊತ್ತನೆ ಬರ್ಸಾಗ ಐಕ್ ಅವಾಗೆ ವೈಫರ್ ಕೊರ್ಪೇರಿಗೆ ರಾಜೇಂದ್ರ ಕುಲಾಲ್ ಸೈಡ್ ಹಾಯ್ ರಾಜೇಂದ್ರ ಓಲಿ ಸರಿಟ್ ಬಲೆ ಹಾಯ್ ಎದುರು ಬಲೆ ಸಚಿನ್ ಜಯಂತಿ ಬೈ ಅಕ್ಕನ ಕುಲೆ ಏರ್ನಾ ವೈಫರ್ ಬಾರ್ದು ಕೊರ್ನಾಗ ಮುಜಿಕೋಟಿ ಅಪ್ಪಡಿಗೆ ದಿವ್ಯಾ ರಿಷಿ ಹಾಯ್ ಪಲ್ಲೆ ಎನ್ನ ಬಾಲೆಗ್ ಹಾಯ್ ಕಾಫಿ ಹಾಯ್ ರಿಷಿಕ್ ಹಾಯ್ ಇಂಚಲರ್ ಚಾಪಾರಿ ರೇ ಬಾಬಾಯ್ರು ಆಮುಂಡರೆ ಚೋಚಿಜರೆ ದಿವ್ಯಾ ಒಂದು ಲೈಕ್ ಕೊಡು ಬಾಯ್ ಅಂದಂದು ಯಬೋ ದಾದ ಯಬೋ ಈ ಕಡೆ ಕೊರಿಯಾನ ಥ್ಯಾಂಕ್ ಯು ಸಚಿನ್ ಸಚ್ಚು ಬಾಲೆಗೂ ಒಂಜಿ ಪದ್ಯ ಬಲ್ಲೆ ಓಕೆ ಸರಿ ಯಾರು ಓ ಪದ್ಯ ನೋಡ ಬಲ್ಲೆ ನಾವೇನೇ ಬಂತೆ ರಾಜೇಂದ್ರ ಕುಲಾಲ್ ನಮಸ್ತೆ ಒಂದು ನಾಟಕ ಒಂದು ನಾಟಕ ಓ ಪದ್ಯಪ್ಪ ನೋಡಿ ಓಲಾವ ಅಂಜಾಪುಜಿ ಓ ಪನ್ಪುಜಿ ಎಂಕೇರು ಪಂಡ ಮಾತ್ರ ಹರಿಣಿ ಸಾಂಗ್ ಪನೋಡ ಎನ್ನ ಮಗೆ ಜೆಪ್ಪೋಡು ಅಂಚ ಸಾಂಗ್ ಪನ್ಲೆ ಯಾನ್ ಪದ್ಯ ಪಂಡ ಜೆಪ್ಪಿ ರಾಜೇಂದ್ರ ಕುಲಾಲ್ 6 ಲೈಕ್ ಕೊರಿಯೆ ಥ್ಯಾಂಕ್ ಯು ರಾಜೇಂದ್ರ ಕುಲಾಲ್ ಪದ್ಯ ಬನ್ನೋಡ ಹರಿಣಿ ಈರ್ ಪಂಡಿಲಕ್ಕ ಯಾನ್ ಹರಿಣ್ ಪಂಡ ಮಾತ್ರ ಪನ್ಪೇನ್ ಪದ್ಯ ಆರೆನ್ನ ಮೆಗ್ದ್ಯತಾ ಅಂಚೆಂಗೆ ಹರಿಣಿ ಎಂಕ್ ಪಂಡ ಮಾತ್ರ ಯಾನ್ ಪನ್ಪಿನ್ ಪದ್ಯ ವಿಜನ ಪನ್ಪುಜ ಹರಿಣಿ ಏನ್ ಪದ್ಯ ಪನೋಡ ಇಲ್ಲಿ ಬೊರ್ಚಿ ಪನ್ಪುಜು ಬಿಡ್ಲಿ ಹರಿಣಿ ಪದ್ಯ ಪಂಡ ಮಾತ್ರ ಯಾನ್ ಪನ್ಪಿನ್ ದಿವ್ಯ ಋಷಿ ಹಾಯ್ ತೆಲಿ ಈರ್ನ ಪಾತೆರೆಗೇರ ಪಾಪ ಹಾಗೆ ಟಿವಿ ತಿಲಕಪ್ಪನ ಅಂದತ್ ನಾಟಕ ಈರು ಪದ್ಯ ಪಂಡ ಬಾಲ ಲಕ್ಕುದು ಕುಲ್ಲೆ ಇಜ್ಜಿಯೇ ಪಾಪ ದಿವ್ಯ ಗೊತ್ತುಂಡು ಯಾನ್ ಪದ್ಯ ಪನ್ಪೆ ಬಂಡದು ಅತ್ತ ದಿವ್ಯ ಕ್ಲಾಸ್ ಪೋತು ಜನ ಸಿಂಗಿಂಗ್ ಪೋತು ಜನ ಯಾನು ದಿವ್ಯ ಅಂದು ಇಜ್ಜಿಂದಲ್ಲ ಈ ಇಜ್ಜಿಂದಲ್ಲ 6 ಒಡೆ ಪನ್ಪೇನು ಇಜ್ಜಿಂದಲ್ಲ ಇಜ್ಜಿ ಅನ್ನ ಅಶೋಕ್ ಪನ್ಪೇನ್ ಈ ಅತ್ತ ಮಾರ ಸಚಿನ್ ಒಲ್ಲೆ ಸಚಿನ್ ಕಿದರ ಗಯಾ ಅಂದ ಪಲ್ನೆ ಆರ್ ಪನ್ನೆ ಸೂಪರ್ ಕಪ್ಪೆ ಕರ ಅವು ಶಾಲೆದ ಪದ್ಯ ಕಪ್ಪೆ ಕರ ತುಪ್ಪ ಜಲಿ ಮಾವಿನ ಓಟೆ ಮರದಲ್ಲಿ ಕೋಟೆ ಮರದಲ್ಲಿ ಕೋಟೆ ಇಂಚಿನ ದಿವ್ಯ ಇಂಚಿನವು ರಾಜೇಂದ್ರ ಕುಲಾಲ್ ಫ್ರಮ್ ತುಯ್ಯತ್ತು ತರ ಇಜ್ಜಿಜ್ಜಿ ನೆಕ್ಸ್ಟ್ ವೀಕ್ ಬೋರ್ಡಿಂಗ್ ಇಂದೇ ಯಾವ ಪದ್ಯ ಪನ್ನೆ ಎನ್ನ ಮಗೆಲ ಪನ್ಪೆ ಅಂತಿದ ಪದ್ಯ ಪನೋಡಿಗೆ ಅಲ್ಲ ಮೇರು ಸಚ್ಚು ಬಂಡಿರು ಹೋಗುತ್ತಾನೆ ಕಪ್ಪೆ ಕರ ತುಪ್ಪ ಜರಿ ಮಾವಿನ ಓಟೆ ಮರದಲ್ಲಿ ಕೋಟೆ ಅದ್ದಿನ ಕೈಯಲ್ಲಿ ಕಂಕನ ಕಳುಹಿಸಿ
ಕಂಕಣ ಕಳುಹಿಸಿ ದಿನ ಕೈಯಲ್ಲಿ ಶನಿಯ ಮದುವೆ ಶನಿವಾರ, ಊಟಕ್ಕೆ ಬನ್ನಿ ಬುಧವಾರ. ಸರಿಯಾ? ಸರಿ ಅದೇ. ರಾಜೇಂದ್ರ ಕುಲಾಲ್ ಈ ಋತು ಯಾರ ತೋಡಿ ಮಸ್ತ್ ಕಾಮಿಡಿ ಉಂಡುಗೆ ತಪ್ಪ ಸರಿಯತ್ತ ಅಂಚನೆ ಬೇತ ಬನ್ನಿ. ದಿವ್ಯಾ ರಿಷಿ ಇನ್ನ ಲೈವ್ ಆಯಿ ಬೊಕ್ಕ ಆಯ್ಡ ವೀಡಿಯೋ ಕಾಲ್ ಪಾತಿರ್ಲೇವೆ ಆವು ರಿಷಿ ಪಾತಿರ್ವೆ ವೀಡಿಯೋ ಕಾಲ್. ಈ ಜೋಕುಲು ಪೂರ ಏನು ಫ್ಯಾನ್ ಆತ ಮಾರ್ರೆ, ಮಸ್ತ್ ಫ್ಯಾನ್, ಮಸ್ತ್ ಸೆಕೆತನ ತಾಂಚಂಗೆ ಫುಲ್ ಫ್ಯಾನ್ ಆತ. ನರಕಾತ್ಮಕ ಉತ್ತರಕ್ಕೆ ಅಸಾಧ್ಯವಿಲ್ಲ. ಇಜ್ಜಿನ ನಿನ್ನ ಮಂಡೆ ತಿನ್ಪೇನಾ ಸಚಿನ್ ದಿವ್ಯಾ ರಿಷಿ ಇಲ್ಲ ಅಂತ ಅಲ್ಲಿ ಬಂದ್ಬಿಡ್ ನಾನು ವೀಡಿಯೋ ಕಾಲ್ ಪಾತಿಜ್ಜಿನ ಇಜ್ಜಿನ ಅಲ್ಲ ಮಂಡೆ ತಿನ್ಪೇಗೆ ಬಾಲೆ ಓ ಪದ್ಯ ಬಾ ನೋಡು ಪಲ್ಲೆ ಓಪ ನೋಡು ಇತ್ತೆ ಪನ್ಪೆದ್ದುಲ್ಲ ಪದ್ಯ ಓಪ ನೋಡು. ಪಿಕ್ಚರ್ ಪದ್ಯನಾ, ಹಿಂದಿ ಪದ್ಯನ, ಕನ್ನಡ ಪದ್ಯನ, ತುಳು ಪದ್ಯನ? ಬೆಳದಿಂಗಳು ತುಳು ಆ್ಯಂಡ್ ಕನ್ನಡ ಬತ್ತಿರುತ್ತಿಲ್ಲ ಎಂಕಲ ರಿಯಲ್ ರಿಯಲ್ ಎಕಡು ಅಂಚಿನ ತುಳು ಬ್ಲೌಸ್ ತರ್ಬತ್ತೀರಿ ತಾರ್ನ ಮೆಗ್ದಿ ಬರ್ತೀರಿ ಸೂಪರ್ ಬತ್ತೀರು ಅರಿಣಿ ಪದ್ಯ ಪನೋಡ ಫಿಲ್ಮ್ದ ಜೋಕ್ಲಿಗ ಅರ್ಥ ಆಪಿಲೆಕ್ಕ ಪಲ್ಲೆ ಸರಿ. ಹರಿಣಿಯಾನು ಓ ಪದ್ಯ ಪನೋಡು, ಹರಿಣಿಯಾನು ಓ ಪದ್ಯ ಪನೋಡು ಓ ಪದ್ಯ. ಚಂದಿರನೇತಕ್ಕೆ ಓಡುವ ನಮ್ಮ ಓಟಕ್ಕೆ ಎದರಿದರಿ ಈ ಬೊಚ್ಚಿ ಸಚ್ ಪಲ್ಲೆಯನು ಓ ಪದ್ಯ ಪನೋಡು. ರವಿಚಂದ್ರನ್ನ ಓ ಪದ್ಯ ಖಾಲಿ ರವಿಚಂದ್ರನ ಪಂಡಾಯಚ ಇಂಕ ಐಕ್ ಪದ್ಯದ ಪಲ್ಲೆ ಸಜ್ಜು ಬತ್ತೇರು ನಾನು ಓಡುವೆ ಈಗ. ಈರ್ ಬಲ್ಪರ್ಚು ಉಂತುಲೆನ ಪದ್ಯ ತುಲಿ ಬೊಕ್ಕ ಈರ್ ತುಲೆ ನಿಕಲ್ ಅಲ್ಲಿ ಫಂಕ್ಷನ್ ಅನ್ನಾಗ ಈರ್ ಬನ್ಪಾರ ಓ ಆರು ಭಾರತಕ್ಕೆ ಎತ್ತಿರ್ ಮಾರ ಆ ರೆಡ್ಡ ಸಿಂಗರ್ ಮಾರ ಇಂಕಲ್ಲ ಫಂಕ್ಷನ್ಗ ಸ್ಟೇಜ್ ಫಂಕ್ಷನ್ ಕೊರ್ಪಾಯನ್. ಹರಿಣಿ ಓ ಪದ್ಯ ಪಲ್ಲೆ ನಿತ್ಯ ಬನ್ಪಾಯನ್ ಬಾಲ ಜೆಪ್ಪೋಡು ಬೊಕ್ಕ ದಿನೋಲಪ್ಪ ನೋಡು ಜೋಕುಲ್ಲ ಅಮ್ಮನಕುಲು ಅರಡೊಂದು ಪದ್ಯ ಬನ್ಪಲೆ ಮಾರ ಬಾಲ ಜೆಪ್ಪುಜಿ ಪಲ್ಲೆ ಮಾರ ಓಪ ನೋಡು ಓ ಪದ್ಯ. ರವಿ ಸಿಂಗರ್ ಉಂಟ ಆರು ಒಟ್ಟಿಗೆ ಕಡುಪೋಡು ಸಾಂಗ್ ಮನೆಯರಿ ಒಟ್ಟಿಗೆ ಹೋಗ್ಪೆ ನಾವು ಕವಿತಾ ಪೂಜಾರಿ ಓಲು ಕುಲೊಂದಾಗಿ ಯಾರು ಮೂಲ ಕುಲ್ದಿದ್ದೆ ಸ್ಟೆಪ್ ಹುಡುಕುಲೊಂದೆ ಒಂಜಿ ಲೈಕ್ ಕೊರ್ದು ಬಲ ಪೊಕ್ಕಡಿಜ್ಜಿದಲ್ಲ ಎಲ್ಲ ಬೆಟ್ಟವು. ಕವಿತಾ ಪೂಜಾರಿ ಬರ್ತಿರ್ತಲೆ ಪ್ರೀತಿ ನೀ ಇಲ್ಲದೆ ನಾನು ಹೇಗಿರಲಿ, ಪ್ರೀತಿ ನಿನ್ನೊಂದಿಗೆ ನನ್ನ ಬಾಳಿರಲಿ, ನಿನಗಾಗಿ ತನ್ನ ಮನವೇ ನಿನಗಾಗಿ. ಸಚ್ಚು ಪೋಪಗೆ ಆನು ಸಚ್ಚು ಪಂಡ್ರಂಚ ಸತಿಯನ್ನು ಪೋಪೆ ಆಂದಿ ತೂಲಗೆ ಸಚ್ಚು ಕವಿತಾ ಎಬೋ ಎಂಚಿ ಸ್ವರೈ ಗೋಪಾಲಣ್ಣನಿಗೆ ದಿವರಿಸಿ ಒಂದು ಏರಿಯೇ ಓವು ಎನ್ನ ಮಗ ಎಲ್ಲ ಟ್ರೋಲು ಗ್ಯಾರಂಟಿ ಟ್ರೋಲು
ದೇ ತೂಲೆ ಎನ್ನ ಲೈಕ್ ಏರಾದೆತ್ತೇರು ಮರ್ಯಾದ್ರೆ ಎನ್ನ ಲೈಕ್ ಇತ್ತು ನೈನ್ ಆಜ್ ಲೈಕ್ ಇತ್ತು ಕೊರ್ದು ಬೋಲೆ ಎನ್ನ ಲೈಕ್ ಕೋರ್ಲೆ ಪದ್ಯ ಮನೆಗೆ ಲೈಕ್ ದೇಪ್ಪರ ಬಲ್ಲಿ ಭಾರಿ ಅಕ್ಕಿನ ನನ್ನ ಮಗಕ್ಕೆ ಅತ್ತ ಅಂದು ಬಕೇರೆಗೆ ದಿವ್ಯಾ ಕವಿತಾ ಪೂಜಾರಿ ಇರ್ನ ಪದ್ಯಗ ಲೈಕ್ ಪೋಯಿನಿ ಹತ್ತಿಯ ಪದ್ಯ ಅವು ಯಾರದು ಎತ್ತಿನ ಗೊತ್ತನ ಕೇಂದ್ರ ಆಯ್ಜತ್ತು ಆಗ್ಲಿಗೆ ಏನಂತ ಸ್ವರ ಬೋಡ ಕುಡಂಜಿ ಪವನ್ ಓಡವರು ಬೊಕ್ಕ ಪಿಲಿ ಡ್ಯಾನ್ಸ್ ಮಲ್ಪಲೆ ಒಂಜಿ ಬಾರಿ ಸರ್ವಲ್ಲಾರಿ ಪಿಲಿ ಡ್ಯಾನ್ಸ್ ಮಲ್ಪರೆ ಅನ್ನು ದಿವೇರಿಚಿ ಆ ಎತ್ತಿ ಬೊಕ್ಕ ಈರುಡ ಪನ್ಪೆಗೆ ಆ ಎಂಡ ಪನ್ನಡು ಸಚಿನ್ ಇರ್ ಲೈಕ್ ದೆತ್ತಿನ ಎರ ಲೈಕ್ ದೆತ್ತೇರು ಬೆಲ್ಲದಿಂಗಲು ಈರ್ ಲೈಕ್ ದೆತ್ತರ ಪೋಪಿನ ಸರಿ ಈರು ಅಪ್ಪೆ ಪಿಲಿಯತೆ ನರಪ್ಲೆ ಅವು ನಿನ್ನ ಮದುವೆಗೆ ಅನ್ನಲ್ಪುನು ಕವಿತಾ ಪೂಜಾರ್ನ ಮದುವೆಗೆ ಅನ್ನಲ್ಪುನು ಪಿಲಿ ಅಪ್ಪೆ ಪಿಲಿ ಒಂಜಿ ಪಿಲಿ ಬಾಡ್ಲೆ ದಯಗ್ ಅದು ಮುಳು ತಾಸ ಕೊಟ್ಟನಕ್ಲೇರು ಒಳ್ಳೆರನ್ನಟೆ ಸರಿ ತೀರೆಗೆ ನನ್ನದ ಮದಿಮೆ ಆತು ಇಜ್ಜಿಜ್ಜಿ ಕೈದ ಪೂಜಾರಿ ರೋಗ ಮಲ್ಪೋಡು ಏಪ ಯಾ ಮದ್ಮೆಗೆ ನಿನ್ನ ಮದ್ಮೆ ಫುಲ್ ಬ್ಲಾಗ್ ಅವ ಪಿಲಿತ ಫುಲ್ ಬ್ಲಾಗ್ ಸಿಮತ ಪಿಲಿತ ಕರಡಿದ ಸಚಿನ್ ಪನಂದಿಲ್ಲೇರಿ ಹಿಂಗೆ ಮದ್ಮೆ ಆತಿಜಿಗೆ ಇಜ್ಜಪ್ಪ ಹಿಂಗೆ ಮದ್ಮೆ ಆತಿಜಿ ಎನ್ನ ಮದ್ಮೆಗೆ ಪಿಲ್ ನಲ್ಪೆ ಸಚಿ ಕವಿತಾ ಇರೆಗೆ ಮದಿಮೆ ಆತಿಜ ಅಲೆ ಮದಿಮೆ ಆದ 2 ಜೋಕುಲುಂಡು ಎಂಕ್ ಮದಿಮೆ ಆತಿಜಿ ಕವಿತಾಗೆ ಮದಿಮೆ 2 ಜೋಕುಲುಂಡು ಕವಿತಾ ಪೂಜಾರಿ ಕವಿತಾಗೆ ಮದಿಮೆ ಆತಿಜಿ ಅಲೆಗೆ ನಾನು ಡಿಸೆಂಬರ್ಗವೆ ಡಿಸೆಂಬರ್ ಕವಿತಾ ಪೂಜಾರಿ ತುಲ್ಪುನು ಬಾಯಿ ಈರ್ ಬೆಲ ತಿಂಗಳು ದಿ ಹರಿಣಿ ಎನ್ನ ಲೈಕ್ ಓಡಿಕೊಂಡು ಏರ್ ಕೊನೆ ಏರು ಇರಿ ಕೊನೆಯರಾ ಕವಿತಾಗ ಆಲ್ರೆಡಿ ಬಾಯ್ ಬುಕ್ ಆತನು ಬಾಯ್ ಉಂಡು ಆಲ್ರೆಡಿ ರಾಜೇಶ್ ಪೂಜಾರಿ ಬೆಲೆ ಬೆಳ್ತಂಗಡಿಗೆ ಎಲ್ಲಡಿಗೆ ತದ ಕೋರಿ ಸುಕ್ಕ ಬೊಕ್ಕ ರೊಟ್ಟಿ ಕೋರ್ಪೆ ಚೆಕ್ ಪಾಪ ನನ ಬಾಯ್ ತೂಂಡ ದಿವಾಯರು ಅಲೆಗೆ ಲೈಫ್ ಬಾಯ್ ಉಂಡು ಆ ಸಚಿನ್ ಪೊದು ಮದ್ಮೆ ಆ ಪೊನ್ನ ಮದ್ಮೆ ಆಚಿನ ನಾಡುವೇರು ಎಂಕ ನಾಡ್ಲೆ ನಾಡೊಂದು ಬರ್ವೇರು ಬಾಯ್ ರಾಜೇಶ್ ಪೂಜಾರಿ ಪೂಜಾರಿ ಓಡೆಗೆ ಬರ್ತೀನಿಯೇ ಕೋರಿ ಸುಕ್ಕಮ್ಮಂತೀತಾರ ಈಗ ಲೈಕ್ ಕೊರ್ಲಿ ಸುರುಟು ಏನ ಲೈಕ್ ದಾಯ ಕೊನೇನಿ ಅಚ್ಚು ಲೈಕ್ ಕೊರ್ದೆ 4 ಜನ ಲೈಕ್ ಏರ್ಕೊನೇನಿ ಪೊದು ಸೆಟ್ ಮಲ್ತಂಡ 10,000 ಹಾಕೊಂಡು ಯಾವ 80,000 ಕೊರ್ಪೆ ಪೊದು ಸೆಟ್ ಮಕ್ಳೆ ಅದ ಪ್ರವೀಣ್ ಸನಿಲ್ ಹಲೋ ಎಚ್ಚ ಉಲ್ಲಾರು ಏನು ಹುಷಾರುಲ್ಲ అది ಏನು లైక్ ఓడిపోతుంది ఆజి 7 లైక్ ఇస్తుండొచ్చు పోండు ఈర్ కొనేని ಗೊತ್ತಜ್ಜಿ ಬೆಳದಿಂಗಲು ಪೋನ ಕೊನೇನಿ ಪ್ರವೀಣ್ ಸನಿಲ್ ಹಲೋ ಏನ್ ಚೊಲ್ಲಾರು ಸೌಖ್ಯ ಈರೇನ್ ಚೊಲ್ಲಾರು
ಕವಿತಕ್ಕ ಮದಿಮೆಗ್ ಪುಲೆವೇ ಅಚ್ಚು ಕಕ್ಕೆ ಕೊನೊಂಡಿಗೆ ಎನ್ನ ಲೈಕ್ನ ಸಚಿನ್ ಕೊನೇನಿ ಕವಿತಾ ಸಚಿನ್ ಲೆಪ್ಪೊಡಿಗ್ಯಾರ ಕಾರಿಂಜದಾರ ಮದ್ಮೇಲೆ ಲೆಪ್ಪೊಡಿಗ್ಯಾರ ಬರ್ಪೇರು ಹುಷಾರುಲ್ಲಾರೆ ಎಂಕ್ ಲೈಕ್ ಕೊರಿಯಾರ ಮದಿಮೆ ಎಂಕ್ಲೆನು ಊರುಡೆ ದೀಲೆ ಅಚ್ಚಲ ಎಲ್ಲಾಡ್ದಿ ಓಡಿಗೆ ಕೈತಲ ಹಾಪುಂಡಿಗೆ ಬರಿಟ್ಟು ದಿನ ಆವಾ ಎನ್ನ ಆಂಟಿ ಲೆಪ್ಪೇರೇನು ಎನ್ನ ಮದಿಮೆಗೆ ಕೈಪು ದಾದಿಯೇ ಎಂಕ್ಲೆ ಕೈಪು ತೊಗರಿಬೇಳೆ ದಾಲಿಯೇ ಇರ್ ಮದ್ಮೆ ಬಲೆವೆ ಸಚ್ಚು ಯಾನ್ ಲೆಪ್ಪೆ ಒಟ್ಟಾರೆ ಹಿಂಗಲ್ಲ ಅಚ್ಚುಗು ಮದಿಮೆಗ್ ಜನ ಹೊಡಿತ್ತೆ ಮದಿಮೆಗ್ ಅಚ್ಚು ಸಚ್ಚುನ ಇಲ್ಲದ ಕೈತಲ್ದಿ ಒಡಿಗೆ ಮದಿಮೆ ಅರೆ ಕೈತಲಪ್ಪಂಗೆ ಬರ್ರೆ ಪ್ರವಿಂಜನಿಲ್ ನಮಕ್ ದೆಜ್ಜೆ ದಾದೆ ಪ್ರವೀಣ್ ಅರ್ಥ ಇಜ್ಜಿ ನಮಕ್ ಇಜ್ಜಿ ಎಂದಿಗೆನ್ನೆ ಕವಿತಾ ಪೂಜಾರಿ ಎಂಕಲ್ನ ಊರುಡೆ ಮದಿಮೆ ಹಾಲ್ ಮಾತ ಬುಕ್ ಆತನು ಹಾಲ್ ಮಾತ ಬುಕ್ ಆತಿತ್ತು ಜಿಂಡ ಅಲ್ನಿಕಲ್ಲ ಎಂಕಲ್ನ ಊರ್ಡು ದೀಲೆ ಬಸ್ ಚಾರ್ಜ್ ಒರಿಯುಂಡು ಸಚಿನ ಕಲ್ನ ಊರ್ದು ಓಡಿಗೆ ಕಲ್ನ ಬಸ್ ಚಾರ್ಜ್ ಒರಿಯುಂಡಿಗೆ ಎಡ್ಡ ಐಡಿಯಾದ ಅರ್ನರ್ತಂದೆ ಬರ್ಪೇರಂದು ಛೆ ಎಂಕಲ್ನ ಊಡೆ ದೀಲೆ ಮದಿಮೆ ಎನ್ನ ಊರು ಕುಡ್ಲಯೇ ಎನ್ನ ಊರು ಕುಡ್ಲ ಕವಿತಾ ಮದ್ಮೆ ದೀವೋಡಿಗೆ ಯಾರು ನಾವು ಊರುಡು ಪ್ರವೀಣ್ ಜನ್ರೆ ನಮ್ಮ ಉಡುಪಿ ನಮನ ಉಡುಪಿ ಏನು ಉಡುಪಿಡ ಕುಡ್ಲ ಒಲ್ಪಗೆ ಕುಡ್ಲಮಲು ಬಸ್ ಬಣ್ಣ ಕುಡ್ಲಗೊಲ್ವೇರು ಕವಿತಾ ಅವು ಎಂಕ್ಲೆಗ್ ಲಾಂಗ್ ಅತ್ತಿ ಅದಕ್ಕಾಗಲೇ ಲಾಂಗ್ ಹಾಪುಂಡಿ ಎಂಕ್ಲೆಗ್ ಮಾತ್ರ ಲಾಂಗ್ ಹಾಪುಂಡು ಎಂಕ್ಲೆ ಮಾತ್ರ ಎಂಕ್ಲೆ ಟೆಂಪ ಮಂದ ಪಾರೆ ರಾಜೇಶ್ ಪೂಜಾರಿ ಎಂಕೊಂಜಿ ಪೊನ್ನುಂಡೆ ಪೂಜೆ 35 ಸಾಂಡು 25 ಲೆಕ್ಕ ತುಲೆ ತೂಪೇರು ಸಚಿನ್ ರಾಜೇಶ್ ಪೂಜಾರಿಗೆ ಪೊನ್ನು ತೂಡಿಗೆ 35 ಆಂಡಿಗೆ 25 ಲೆಕ್ಕ ಉಲ್ಲಿಗೆ 35 ವರ್ಷ ಆಂಡಿ 25 15 ವರ್ಷ ತುಲ್ಯಾರಿ ಮಲ್ಲೆಜ್ಜಿಯೇ ಎನ್ನ ಕಾಸು ಒರಿಯುಂಡು ರಾಜೇಶ್ ಸಚಿನ್ ಬಲ್ಲೆ ಯಾರು ಪೊನ್ನು ತುಪ್ಪೇರು ಎಕಡೆಗೆ ಏನಂದು ಇತ್ತೀರಿ ಏರೆಗ ಆನುಂಡ ಮದಿಮೆಗಂದು ಕಾಯ್ದು ಅರ್ನಲೆಕ್ಕೊಡು ಆಲ್ ಬುಕ್ ಮಲ್ತೆರಡ ದೀಕ ಸ್ಪಾನ್ಸರ್ ಮಲ್ಪುಂಡ ಅವಲೆ ದೀಕ ಸಚಿನ್ ಒಂಜಿ ಸ್ಪಾನ್ಸರ್ ಮಲ್ಪು ಇರ್ನ ಲೆಕ್ಕಡು ಎಂಕಲ್ನ ಊಡು ಒಂಜಿ ಅಜ್ಜಿ ಉಲ್ಲೇರು ಅರೆ ಪಾಂಡು ಕೊಲ್ಲೇರು ಸಚಿನ್ ರಾಜೇಶ್ ಪೂಜಾರಿ ಅಲ್ಲೇ ಎಲ್ಪ ಕೊಲ್ಲೇರು ಅವಸ್ಥೆ ಅವು ಏನು ಬರ್ಪೆ ಓಟಿಗಿದೆ ಬರ್ಪೆ ಉಂತು ಗಮ್ಮತ್ತುಂಡು ಮೂಲ ಮದುವೆ ಪೂರ ಪೊದು ಸಟ್ಟ ಅವನುಂಡು ತೂಕ ಏರೆಗೆ ಹಾಪುಂಡು ಅಪ್ಪಣ್ಣ ಅರೆಗೊಂಜಿ ಏರಿಗೆ ಅಪ್ಪಂಡ ಅರೆಗೆ ಒಂಜಿ ಕೊರೋನಾ ಇಂಜೆಕ್ಷನ್ ಕೊರ್ಲಿ ಏರಿಗೆ ಅಜ್ಜಿಗ ಎಲ್ಪ ವರ್ಷದರೆಗ ಸಚಿನ್ ಅದೇ ಕೊರೋನಾ ಇಂಜೆಕ್ಷನ್ ಕೊರೋಡಿಗೆ ರಾಜೇಶ್ ಈ ಲಿಂಕ್ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಾರ ಕೊರೋನಾ ಇಂಜೆಕ್ಷನ್ ಕೊಡ್ತೀರಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ಮೂಜಿ ಜೋಕುಲಿರತ್ತೆ ಬೊಕ್ಕದಾಲ ಪ್ರಾಬ್ಲಮ್ ಇಜ್ಜಿ ಆವತ್ತೆ ರಾಜೇಶ್ ಪೂಜಾರಿ ಆವತ್ತೆ
ಮೂಜಿ ಜಾಜು ಕೊರೋನಾ ಇಂಜೆಕ್ಷನ್ ಮೂಜೆಲ್ಲ ಆತನ್ಗೆ ಬೂಸ್ಟರ್ಲ ಆತನ್ಗೆ ಕೊರ್ಲೆ ಕೊರ್ಲೆ ಅಡಗಿತ್ತು ಪರ್ಲೆ ಅವೇ ರಾಜೇಶ್ ಡಾಕ್ಟರ್ ಫುಲ್ ಒಂದು ಮಂತ್ ಧೈರ್ಯ ಕೊಡ್ತೇನೆ ಅಲ್ಲ ಆಪುಜಿ ತೊಂದರೆ ಹೆಜ್ಜಿಗೆ ನನ್ನ ಹೋಯ್ತಾ ನಾನ ಬಿದ್ದಿರ ಬಸ್ ರೆಡಿ ಉಂಟು ಬಿದ್ದರದಲ್ಲಿದ್ದಾವ ಬಸ್ ರೆಡಿ ಉಂಡಿಗೆ ಏರಿಗ ಅಜ್ಜಿಗೆ ಹೆಲ್ಪ್ ಆಗ್ತದಾಗ ಸಚ್ಚು ಅರೆ ಬಸ್ ರೆಡಿ ಉಂಡುಗೆ दी राजेश ಇದು ಕೊರ್ಜಾರ ಇಂಕ್ ಲೈಕ್ ಕೊರ್ಜಾರ दी ಏತ್ ಲೈಕ್ ಇತ್ತನ್ ಗೊತ್ತುಂಡೆ ಪೂರ ಏರ ಪೂಜೆ ಕೊನೆ सब्सक्राइब मन प्लीज राजेश पूजारी इरू होल्तारी पंडारा बंटोलना ಓಲಿರು ರಾಜೇಶ್ ಎನ್ನೇರು ಹಿಂಗೆ ಪೊನ್ನೆ ಬುರ್ಚಿ ಮಾರ ನಾನು ಕೇನು ಜೀಂದು ಅದೇ ಸಚ್ಚು ಅದು ಪೊನ್ನಕೇನ ನಾನು ಜನ್ಮಗುಲ ಬುರ್ಚಿ ಮುಲ್ಕುಲ್ ఉండదు ఎక్కువ ఆకుడు మరి ఆయన పాత పూర క్లీన్ ఉండదు ఎంత ములుకులు తిని ప్లేటెడ్ కుదాను ప్లేటెడ్ ప్లేట్ ప్లేట్ ఉండదు ఇంకెక్కువ ఆకుండా ఇంకేనా కుళ్ళుచి నాకు ఈడిಗೆ ಬರ್ಕ ಅಬ್ಬಾ ದಬ್ಬಗೆ ಇತ ಪಾತೆರ್ಲಿ ಬಟ್ ಕುರ್ಸುಡುಗುಲ್ಲೆ చచ్చిపోయారా రాజేష్ పోయారు వెళ్ళారా అచ్చు అత్తు కవిత పోయేనా ದಿವ್ಯ పోయేనా ಮೇರ್ತೂಲಗ పోయిನಿ ಹರಿನಿ ಬೇಗ ಬಲ್ತಿದ್ದೀರಿ ಹರಿನಿ పోయారా ಬಲೆ ಅಂದ ಇದು ಸಚ್ ఏందాದ ఇంక వైదినిజ్జి ಕವಿತಾ ಅಕ್ಕ ಇರೇಗ ನಾಡೋಡ ಅರೆ ಬರ್ಚಿಗೆ ಬಕ್ಕವಲು ಪಿದೈ ಕುಲ್ದಾರ ಪಂದು ಸಚಿ ಆ ಪೊಂಜೊಂದು ಕಮೆಂಟ್ ಸೆಕ್ಷನ್ಲ ತೋಜುಜ್ಜಿ ಮಾರ್ರೆ ಅತ ತೋಜುಂಡು ಅವದಾದಿ ಗೊತ್ತುಂಡೆ ನೆಟ್ವರ್ಕ್ ವರಂದ ಅಪ್ಪು ಕವಿ ತೋಜ ಎಂಕ್ ನಾಡ ಎನ್ನ ಆನ ಇರೇನ್ ಬರುವೇರು ಸಚಿನ್ ಕವಿತಾ ಬನ್ನಿ ಈರ ಅಲೆಗ್ ನಾಡ ಅಲ್ಲಿ ನಾನು ಇರೇನ್ ನಾಡ ಬರುವೇರು ತೋಜುಂದಾದಿ ಗೊತ್ತುಂಡೆ ಅವದಾದ ನಾಪಿನಿ ಅವರ ಕಮೆಂಟ್
ಆಟೆಗೆ ಡ್ರಾಪ್ ಆಪಿನ ಮಾರ್ರೆ ಬ್ಲಾಕ್ ಆಪಿನಿ ಬೊಕ್ಕ ಯಾನ್ ನಿಂಚ ತೂನ ಗೊತ್ತಾಪುಂಡು ಯಾರು ಕಮೆಂಟ್ ಬೈದಿನಂದು ಬೊಕ್ಕ ಏನ ದಾದನ ಉಂಡ ಬಹುಶಃ ಓದ್ತೋಡು ರಾಜೇಶ್ ಪೋಯಿರ ಅಂದು ದೇ ರಾಜೇಶಿಗೆ ನಲ್ಪದ ರಡ್ಡ ಬಂದ ನಾಡೊಂದು ಬನ್ನಾಗ ಬೀರ್ ಬತ್ತೊಂದು ಬರ್ರೆ ಪಲ್ಲೆ ಕವಿತಾ ನಾಡೊಂದು ಬಂದಾಗ ಬೀರ್ ಬತ್ತೊಂದು ಪತಂಬರಡಿಗೆ ಕೈಟು ಎನ್ನ ಊರು ಬೆಳ್ತಂಗಡಿ ಬೆಳ್ತಂಗಡ್ದಾರ ಇರು ಕವಿತಾ ಅಚ್ಚು ಅರ ನಾಡದ ಮನ್ನಾಗ ಬೀರ್ ಬತ್ತಂಬರಡಿಗೆ ಕವಿತಾ ಪೂಜಾರಿ ಇಜ್ಜಪ್ಪ ಎಂಕೈಟು ಬೀರು ಮಾತ ಅಲೌಡಿಜ್ಜಿ ಇಜ್ಜಿ ಇಜ್ಜಾವೆ ಅಲೌಡಿಜ್ಜಿ ಬೆಳ್ತಂಗಡಿ ಒಂಜಿ ಒಂಜಿ ಗುರ್ತ ಉಂಡುಗೆ ರಾಜೇಶ್ ಅನ್ನ ದಾದೆ ಒಂಜಿ ಒಂಜಿ ನಾ ಗುರ್ತ ಉಂಡುಗೆ ರಾಜೇಶ್ ಅನ್ನ ದಾದೆ ನಾ ದಾದೆ ಸಚ್ಚದಾದನ ಕೇಳಿರ್ ಆರ್ ಲೈಫ್ ನನ್ನ ಪೊಣ್ಣು ಬುರ್ಚಿ ಬನ್ವೀರಾರ್ ಇಂಕೊಂಚಿ ಪೊಣ್ಣು ನನ್ನ ಲೈಫ್ ಇಂಕ ಬುರ್ಚಿ ರಾಜೇಶ್ ಇರುವದ ರಡ್ಡು ಇಪ್ಪಡು ಒಂಜಿ ಪರತ ಅನ್ನಗ ಬೊಕ್ಕೊಂಜಿ ರತ್ನಾ ಕುಮಾರ್ ಹಾಯ್ ಭಲೆ ವೆಲ್ಕಮ್ ಏರಿಗೆ ಲೈವ್ಗೆ ಅಂಜನೆ ಬನ್ನ ಕೊಂಚ ಲೈಕ್ ಕೊರ್ಲಿ ಸಚ್ಚು ರಾಜೇಶಿಗೆ ಇರೋದ ರಡ್ಡು ಬೋಡಿಗೆ ಇರೋದ ರಡ್ಡಿಗೆ ರತ್ನಕುಮಾರ್ ಹಾಯ್ ಹಾಯ್ 50 ರಡ್ಡ ಬಂದ ರಾಜಶೀರಿಗೆ 20 ಖಾಲಿ ಅಂಡಿಗೆ ಅಂಚ 50 ರಡ್ಡು ಉಂಡಿಗೆ ಅವ 50 ರಡ್ಡಿತ್ತು ನಾಲವ್ ಸಚಿ ಎಲ್ಪದ ಇತ್ತೆ ರೆಡಿ ಉಂಡು ರತ್ನಕುಮಾರಿ ಒನಸ ಆತಿಜಿ ನನಾವಡು ಇರ್ನಾಂಡೆ ಈಜಿ ಎಂಕಲ್ ನನಾವಡು ಒಂದ ಲೇಟ್ ಆಪ್ನು ಒನಸ ಮಂಪನಾಗ ಎಂಚಿನ ಕಜಿಪು ಎಂಕ್ಲೆಗ್ ರಾಜೇಶ್ ಪೂಜಾರಿ ಅದೇ ಪಾಡರ ಜಾಗ ಇಜ್ಜಿಗೆ ಸಚಿನ್ ಕವಿತಕ್ಕ ದೂರ ಪೋಯೇರು ಅರ್ನ ಬಾಯ್ಡ ಪನರ ಪೋಯೇರು ದಾಂಡ ಅನ್ನ ಅಂದ ಪನ್ಪೇರು ಎಡ್ಡಾಂಡು ಇರ್ಬಿಯರ್ ಕಂಡ್ರೆ ಬಂಡಾರತ ಐಕಾರ್ ಬರ್ಪೇರಿತ್ತೆ ತುಳು ಬ್ಲಾಗ್ಸ್ ಹಾಯ್ ಎಲೆನ್ ಕುಲಾಲ್ ಹಾಯ್ ಸಿಸ್ ನಮಸ್ತೆ ಬಲೆ ಸಚಿನ್ ಸಚ್ಚು ಬೀರ್ ಕನ್ಪೆರ ಅಂದು ಬೀರ್ ನೆನಪು ಎರಡ ತುಳು ಬ್ಲಾಗ್ಸ್ ಸೂಪರ್ ಕುಲಾಲ್ ಲೈಕ್ ಡನ್ ಥ್ಯಾಂಕ್ ಯು ಲೈಕ್ ಕೊರಿಯರ ಕುಲಾಲ್ ಇರೀಗ ಚಾನಲ್ ಉಂಡಾ ಸಚ್ಚು ಹರಿನಿಲೆಪ್ಪುನು ಓಪಲ್ನೆ ಕವಿತಕ್ಕ ಪೋಯಲ್ ಕವಿತನ ಆನು ಮುರನಿ ಫಾರಿನರ್ದು ಬತ್ತಿನ ಹೋಗುತ್ತುಂಡ ಅಲೇ ಹರಿಣಿ ಓ ಕವಿತ ಉಲ್ಲೆ ಅಮ್ಮಡ ಪಾತೆರ ನಿತ್ತಳಿಗೆ ಸಚ್ಚು ಕವಿತಾ ಅಮ್ಮಡ ಪಾತೆರ ನಿತ್ತಳಿಗೆ ಎಡ್ಡನ್ ಸೂಪರ್ ಥ್ಯಾಂಕ್ ಯು ಕವಿತಾ ಉಂಡಾತ ಅಮ್ಮಡ ಪಾತೆರ ಅಂತಳಿಗೆ ಸಚ್ಚು ರಾಜೇಶ್ ಪೂಜಾರಿ ಕವಿತಾಡ ಪಲ್ಲೆ 25 ಒಂಜಿ ಪೂಜಾರಿ ಪೊನ್ನು ಉಂಡಾಗೇನು ಕವಿತಾ 25 ಒಂಜಿ ಪೂಜಾರಿ ಪೊನ್ನು ಉಂಡಾಗೆ ಹೆಂಗ್ ಕವಿತಾ ತಿಂಡ ದುಬೈ ಅಂದು ಸಚ್ಚು ಕೂಯಿಗೆ ಕೋರಿಯಾ ಸಚ್ಚು ಕವಿತಾ ಪೂಜಾರಿ ಯಾನ ಅರೆಡ ಪಂಡೆ ಆರು ಸಚಿನ್ ಇಂಚ ಪಂಡೇರಂದು ಎಡ್ಡನ್ ಸಚಿನ್ ತೆಂಕುಲ್ಲೆ ಹಾಯ್ ತುಳು ಬ್ಲಾಗ್ಸ್ ಪನೊಂದುಲ್ಲೇರು
ಎಲ್ಲೇನು ಕುಲಾಲ್ದಾರ್ ಮೇರೆ ತುಳು ವ್ಲಾಗ್ಸ್ ಏರ್ ಗೊತ್ತುಂಡೆ ಹರಿಣಿ ಪಂಡದು ಬೆಳದಿಂಗಳು ಸಚಿ ಸಚು ಬೀರ್ ನೆನಪುಡು ಪಂಡರತೆ ಕವಿತಕ್ಕ ಓ ಕವಿತಕ್ಕ ಬೀರ್ ನೆನಪುಡು ಪಂಡರತ ಸಚಿನ್ಗೆ ಎಂಕ್ ಗುರ್ತ ಇತ್ತಿನೇಕ್ ಮಾತ ಮದ್ಮೆ ಅಲೆ ಗುರ್ತ ಎತ್ತಿನೇಕ್ ಪೂರ ಮದ್ಮೆ ಆತನ್ಗೆ ನನ್ನ ಓಲ್ ಹೆಜ್ಜಿಗೆ ಓಲ ಇತ್ತಿನಕಲ್ಲ ಅಮ್ಮ ಉಂಡ ಅಂದು ಒರೇ ದಿನ ಅಮ್ಮ ಸಚ್ ಕವಿತಕ್ಕ ಒರೇ ದಿನ ಓಲಾಂಡಲ ಉಂಡ ಒರೇ ದಿನ ಉಂಡ ಬರಿಟ್ ಮಿನಿ സച്ചു കൂടിക ഓ ഒരിതുണ്ട് അമ്മ സച്ചിൻ പണ്ണിനി ഒരിതുണ്ട് അരണി പോയരാ എങ്ക് പൊറിച്ച് ಅರೆಗ್ ರಾಜೇಶ್ ಅನ್ನ ರಾಜೇಶ್ ಪೂಜಾರಿ ಬತ್ತೇರು ಐಕ್ ಬನ್ನಿನಿ ಎಂಗ್ ಬರ್ಚಿ ಅರೆಗ್ ರಾಜೇಶ್ ಒರಿದಿನ ಉಂಡ ಓಲಾಂಡಲ ಅಂದ್ ಕುಲಾಲ್ ಪೋಯರೆ నీ మెంబర్ దానే బేగ పోయిని ఈత గలటండు మళ్ళా పెట్టుండు యుద్ధారెండు ఎలెన్ గులాల్ హాయ్ హరి మీసిస్ ಗೊತ್ತಾಯಿ ಜಿ ಆರು ರಡ್ಡು ಚೆನ್ನಲ್ ಉಂಡಾರ್ನ ಬತ್ತೇರಿ ತೆತ್ತೇರು ಉಲ್ಲರಾ ಉಲ್ಲೆ ಉಲ್ಲೆ ಅರೆಗೆ ಎಲ್ಪದ ಮಿನಿ ತಿಂಡ ಪಲ್ನೆ ಕವಿತಕ್ಕ ಕವಿತಾ ಅರೆಗೆ ಕುಲಾಲ್ ಇರೇ ಚಾನಲ್ ಉಂಡತೆ ಬ್ಲೂ ಕೊರಡ ಕವಿತಾ ಪೂಜಾರಿ ದಾಯಗ್ ಮಾರ್ರೆ ಪಾಪ ಏರು ಇಂದೇ ಓ ಸಚ್ಚು ಮೊಲೆಗ್ ಕವಿತನ ಆನನ ಪುದರ್ಲ ಅವೇ ರಾಜೇಶ್ ಪಂಡದು ಬಕ ಇತ್ತೆ ಬತ್ತಿನ ಆಂಜೋಲ ರಾಜೇಶ್ ಪೂಜಾರಿ ಏರಂದು ಗೊತ್ತಾ ಒಂದಿಜ್ಜಿತ್ತೆ ರಾಜೇಶ್ ದಾಯಗ್ ಮಾರ್ರೆ ಕುಲಾಲ್ ಉಂಡು ಸೀಸ್ ಉಂಡೆ ಬ್ಲೂ ಕೊರ್ಪೆ ಅಂಚನಿರೆಗು ಎಂಕೊಂಜಿ ಪಾದ್ರಡೆತ ಇತ್ತಿನ ಪಲ್ನೆಗೆ ಅಚ್ಚು ಪಾದ್ರಡೆತ ಕೊರುಡಿಗೆ ಯಾರೆಗು ಕೊರಿಯಾವೇ ಬ್ಲೂ ಕೊರಿಯಾ ಕವಿತಾ ಪೂಜಾರಿ ಎನ್ನ ರಾಜೇಶ್ ಅತ್ತಿಯೇ ನಿನ್ನ ರಾಜೇಶ್ಗೆ ಪನ್ನ ಹತ್ತು ಅವು ಯಾಕೊಂಜಿ ರಾಜೇಶ್ ಪೂಜಾರಿ ಬತ್ತೇರು ಅರೆಗು ಎಲ್ಪದ ಬೋರ್ಡ್ಗೆ ಸಚ್ಚು ಕವಿತನ ರಾಜೇಶ್ ಬೇತೆ ನಮಸ್ತೆ ಸೀಸ್ ಪರಂದುಲೆ ಎಲ್ಲನ್ ಕುಲಾಲ್ ಬಲೆ ಮುಲ್ಪ ಡೀಲ ಒಂದುಂಡೇಟೆ ಮಲ್ಲ ಮೀಟಿಂಗ್ ಅವನುಂಡು ಅರೆಗುಂಡತೆ ಎಲ್ಲನ್ ಕುಲಾಲ್ ಮೇರೆಗುಂಡತೆ ಸಚ್ಚುಗು ಮೇರ ಹರಿಣಕ್ಕನ ಕನ್ನಡಕದ ಮಿತ್ತು ಬಾರಿ ಕಣ್ಣು ಆಯ್ತಾ ಎನ್ನ ರಾಜೇಶ್ ಬಂಗಾರು ಸಚ್ಚು ರಾಜೇಶ್ ಬಂಗಾರಿಗೆ ಇತ್ತ ದಾದಾಂಡಲ ಒಂಜಿ ಸಚ್ಚು ಪಾತ ಬರ್ಪೆ ಎಂಚಿನ ಗೊತ್ತನ ಬಂಗಾರ ಬಂಡ ನನ್ನ ಉಂಡು ದಾದಾಂಡಲ ಕೊಂಚ ತಕ್ಕ ನಾಡೊಂದು ಬತ್ತದಿತ್ತೆ ದಕ್ಕು ಇರುತ್ತೆ ಸಚ್ಚು ಪೋಯರ ರಾಜೇಶ್ ಬಂಗಾರಿಗೆ ಸಚ್ಚು ಸಚಿನ್ ಓಲರ್ ಮಾರ್ರೆ ಮುಲ್ತೂಲೆ ರಾಜೇಶ್ ಬಂಗಾರಿಗೆ ಬತ್ತೇರಿ ಸಚ್ಚು ಸಚ್ಚು ಉಳ್ಳಾರ ರಾಜೇಶ್ ಬಂಗಾರ ಉಂಡಿಗೆ ರೇಟೆ ಕವಿತಾ ಪೂಜಾರಿ ವಾ ರಾಜೇಶ್ ಪಲ್ಲೆ ಮಾರ್ರೆ ಬಕ್ಕ ಮಿಸ್ ಅಂಡರ್ಸ್ಟ್ಯಾಂಡಿಂಗ್ ಅವು ಕುಡಂಜ ಕಡೆ ರಾಜೇಶ್ ಪೂಜಾರಿ ಬಂದು ಬತ್ತೇರತ ಇಂಕೊಂಜಿ ಪೊನ್ನಿತ್ತನ ಪಲ್ಲೆ 50 ಐಕಾರು ಬಂಡೇರು 50 ಅಡ್ಡುಂಡು ಹತ್ತು ಅರೆಗೆ 35 ನಂಡಿಗೆ ಹತ್ತು 20 ಕುಲ್ಲೇರಿಗೆ ಐಗೆ ಸಚ್ಚು ಬಂಡೇರು ಎಂಕಲ್ಲ ಕೊಂಚ ಅಜ್ಜಿಂಡು ಎಲ್ಪ ವರ್ಷ ಉಂಡು 30 ಕೊಲ್ಲೇರು ಆವ ಅಂದ ಅರೆಗೆ ಕೊರೋನಾದಿಂದ ಚೊರ್ಗೊರೊಡಿಗೆ ಅವೇ ಇತ್ತೆ ಆಯ್ತು ಬಂದು ಉಳ್ಳಿರ್ಬಾವತ್ತು ಉಂಡು ಆಜಾರಲ್ಲ ಸಚ್ಚು ರಾಜೇಶ್ ಬಂಗಾರಿಗೆ ಕೊಂದು ಮಾರುವಾರ ಬಂಗಾರುಂಡಿಗೆ
ಸಚಿನ್ ಕವಿತಾ ಪನ್ಪುನು ಅಲ್ನ ರಾಜೇಶ್ ಬಂಗಾರಿಗೆ ಓ ಓ ఇంకొంచెం 10 kg పోడు ఓ అచ్చు అలా 10 kg పోడిగా సజ్జుకు మూడు రెడ్డు రాజేష్ తిండతే ఐక్ కరెక్ట్ పన్ని ಪ್ರವೀಣ್ ಸನಿಲ್ ಬತ್ತೇರು ವನಸ್ ಮಲ್ತದಿ ಜಿಯೆ ನನ್ನ ಮಲ್ಪೊಡ ಆತೆಯಾನು ನನ್ನ ಮಲ್ಪೊಡಿಯಾನು ವನಸ್ಸು ಒಂತೆ ಲೇಟ್ ಆಪ್ ತರಕಾರಿ ಆತೆ ಅಂಚ ಸಚಿನ್ ಅಚ್ಚು 10 kg ಬೋಡಿಗೆ ಬಂಗಾರ ಸ್ಪೆಷಲ್ ಇಂಕ್ ದಾಳಿ ಇನಿ ಸಣ್ಣ ಸಾಟರ್ಡೆ ಆಯ್ತು ಅಂಚ ಇನಿ ದಾಲ್ ಇನಿ ಐಟ್ ಅಡ್ಜಸ್ಟ್ ಮಂಪುಗ ಎಲ್ಲ ಮೀನಿ ಕೋರಿ ಮೀನಿ ಕನಕ ಅತ್ತು ಎಂಡ ಈತದ ಯಾನು ಒಲ್ಲ ಈತದ ಸಚಿನ್ ಕವಿತಕ್ಕ ಇನ್ನ ಕುಟುಂಬಡ್ ಪದ್ರಾಡುತ್ತ ಮಿನಿ ಉಂಡ ಅಲ್ಲದೆ ಕವಿತಕ್ಕ ಇನ್ನ ಕುಟುಂಬಡ್ ಪದ್ರಾಡುತ್ತ ರಡ್ಡುಂಡ ಎಲ್ಲ ಕೋರಿಯೇ ಪ್ರವೀಣ್ ಎಲ್ಲ ಕೋರಿ ಅಲ್ಲಿ ಆಂಟಿ ನಮ್ಮ ಕುಟುಂಬಕ್ಕೆ ಬೇರು ಕುಟುಂಬಕ್ಕೆ ಒಂದು ಕುಟುಂಬದ ಭೂತಾಗ ಆತಿಜಿ ಮಾರ ಇದು ಬೊಕ್ಕಡೆ ಕುಟುಂಬದಕ್ಕೆ ಏನು ನೋಡ್ಚಿ ಅವೆಲ್ಲ ಜಾವಿ ಕುಟುಂಬದ ಅಚ್ಚು ಕುಟುಂಬದ ರಡ್ಡು ಕೊರಡುಗ್ಯಾರಿ ಕವಿತಾ ಪೂಜಾರಿ ಸಚ್ಚು ಎಂಗಲ್ಲ ಕುಟುಂಬದ ಬರ್ಚಿ ಬರಿತವಲ್ಲವ ಕೇರಳದ ಒಲ್ತು ಕೊರ್ಪಿನಿ ಯಾರೇ ಗೊತ್ತು ಸಚ್ಚುಗೆ ಏನಾತ ಪದ್ರಡೆತ ಉಂಡ ಅಂದು ಪದ್ರಡೆತ ದಾದಕೇನ್ಗೆ ಪ್ರವೀಣ್ ಸನಿಲ್ ಪೂಜಾರನೆ ಪೂಜಾರನ ಪೊನ್ನುಂಡೆ ಯಪ್ಪ ದೇವರ ಒಲ್ತು ನಾಡ್ನಿಯೇ ಮಾತೆರೆಗ್ಲ ಪೊನ್ನು ಎನ್ಲೈನ್ ಉಲ್ಲರೆ ಥ್ಯಾಂಕ್ ಯು ಉಲ್ಲರೆ ಮುಲ್ತು ಉಲೆ ಎಡ್ಡೆ ಗಮ್ಮತ್ತುಂಡೆಟೆ ಬೊರ್ಚಿಯೇ ಅಕ್ಕು ಮಾತ ಮಲ್ತಕ್ಕೇನು ಇರ್ಗೆ ದಾದೇನು ಮಲಯಾಳಿ ಕುಟ್ಟಿ ದಾದಿ ಮಾತೆರ್ಲ ಪೊನ್ನುಗೆ ಬೇರು ಅಂದು ಪೂರ ಮಂದಿನಿ ರಾಜೇಶ್ ಪೂಜಾರಿ ಅವ ಆರು ಮಂದಿ ಪೊನ್ನು ಕೇನ್ನಿ ಮೂಲ ಮಾತು ಅವಸ್ಥೆನೆ ಸಚಿನ್ ಮಲಯಾಳಿ ನಕ್ಕುಲು ಮಾತ ಮಲ್ಪೇರ್ ದಾದೇನು ಮಂತ್ರ ಮಲ್ಪೇರಾ ಮಾಟ ಬಂತು ಕೆರ್ವೀರಂದು ಬನ್ನಿಗೆ ಪ್ರವೀಣ್ ಹಾಗೆ ನೆಟ್ಟು ಏರನ್ನೆಲ್ಲ ಕೇಳದಕ್ಲಿ ಇತ್ತಿನ ಬೂರು ಇತ್ತೆ ಸಚಿನ್ಗೆ ನಾಡೋನ್ ಬರಬೇರು ಎನ್ನ ಲೈವ್ ಲೊಕೇಶನ್ ನಾಡೋನ್ ಬರಬೇರು ಪೊಂಜೂಲ್ ದಾದ ಪಾತಿರಂದಿಲ್ಲ ಇருந்து ಸಚಿನ್ ಎನ್ನ ಅಜ್ಜರಿಗೂ ಒಂಜಿ ಪೊನ್ನು ಆವಡು ಇತ್ತಿನ ಪಲ್ಲೆ ಕವಿತಾ ಆರ್ನ ಅಜ್ಜರಿಗೆ ಒಂಜಿ ಪೊನ್ನು ಹುಡುಗಿ ಇತ್ತಿನ ಪನ್ನೊಟ್ಟಿಗೆ ಪ್ರವೀಣ್ ಸನಿಲ್ ತೆಲಿಪುಂದಿಲ್ಲ ಅರೆ ಕಾಮಿಡಿ ಒಂದು ನೆಟ್ಟು ಮೂಲು ಗಲಾಟ ಒಂದು ಡೈಕ್ ಕವಿತಾ ಪೂಜಾರಿ ಅಜ್ಜಿನಾಡ್ಗವೇ ಸಚ್ಚು ಅಜ್ಜಿನಾಡ್ಗ ಇರೆಗು ಇರ್ನ ಅಜ್ಜರಿಗೂ ನನ್ನ ಯಾಪಗ ಗೊತ್ತಿಜ್ಜಿ ಸಚಿನ್ ಬಂಡಿನಿ ಓ ಆಟಿಡು ಬೂಡಾಪುನ್ 25 ಪಲ್ಲೆಗೆ ಅಜ್ಜರಿಗೆ ರಾಜೇಶ್ ಪೂಜಾರಿ ಕವಿತಾಗ ಮದುವೆ ಆತಂಡು ಎಲ್ಲಂಜಿ ಡಿಸೆಂಬರ್ 10ಕ್ಕೆ ಮದುವೆ ಡಿಸೆಂಬರ್ 10ಕ್ಕೆ ಮದುವೆ ಫಿಕ್ಸ್ ಆತಂಡು ಅವಗೆ ಎಂಡ್ರಿಜ್ಜಿ ಅವು ಎಂಕಲನ್ನೇ ಪೊನ್ನು ಇರಿಗೆಲ್ಲ ಯಾರು ಪಂಡ್ಯರು ಅಜ್ಜರುಳ್ಳೇರಿಗೆ ಅಜ್ಜಿಂಡ ಸಚಿನ್ ಅಜ್ಜರುಳ್ಳೇರು ಪ್ರವೀಣ್ ಸನಿಲ್ 15 ಉಂಡು 15 ಉಂಡಿಗೆ ಪನ್ನೊಡಿಗೆ ಸಚಿನ್ ರಾಜೇಶ್ ಅನ್ನಾಗ ಮದುವೆಗೆ ಬಲೆ
ಸರ್ ರಾಜೇಂದ್ರ ಮದುವೆ ಬರೋಟಿಗೆ ಮನಸ್ಸು ಮಾತು ಪೈ ಏರ್ನ दादी कल्व यान पोपे इन्न लैव डायजी అలాగే లైవ్ डायजी पोपलिगे आले ಬದಲಾವಣೆ ಮಿನಿ ಮಲ್ಪೇರಿಗೆನ ಇಜ್ಜಿ ಬದಲಾವಣೆ ಇಜ್ಜಿ ಖಾಲಿ ಓನ್ಲಿ ಒನ್ ರಾಜೇಶ್ ಪೂಜಾರಿ ಸಚಿನ್ ಸಚ್ಚು ಕವಿತಕ್ಕ ಉಂತ್ಲಿ ಬದಲಾವಣೆ ಲೈಫ್ ಲಾಂಗ್ ಅವೇ ಫಿಕ್ಸ್ ಚೇಂಜ್ ಮಲ್ಪೇರಿಜ್ಜಿ ಸಚಿನ್ ಸಚ್ಚು ಈರ್ ದೂರ ಬಲಿಪೂನು ಏರು ವಾ ಗಮ್ಮತ್ತಿ ನೀ ಗಮ್ಮತೆ ಅಂತೀಯೇ ಅದು ಸಚಿನ್ ಇತ್ತರ ಮಸ್ತ್ ಗಮ್ಮತೆ ಕವಿತಾ ಪೂಜಾರಿ ಬರಂದಿಲ್ಲ ಉಂತಾರೆ ಬಚ್ಚುಂಡಿಯೇ ಸಚಿನ್ ಪಾಪ ಅಲ್ಲೇ ಕೊಂಚ ಕುರ್ಸ್ಕಂತ ಕೊರ್ರೈಜ ಕುಲ್ಲರ ಅಲ್ಲೇ ಬಚ್ಚುಜ ಎಡ್ಡ ಪಂಡೇರು ಮಾರ್ರೆ ರಾಜೇಶ್ ಪೂಜಾರಿ ಓಲೇರು ಮಾರೇರು ಆರ್ ಕನ್ನಡ ಮೆಸೇಜ್ ಮನ್ಪುನು ಪ್ರವೀಣ್ ಸೈಲ್ ಆರ್ ತುಲೆ ಒತ್ತುಲೆಗೆ ಸಚ್ಚಿ ಕವಿತಕ್ಕ ಮದುವೆಗೂ ವೆಜ್ ನಾನ್ ವೆಜ್ಜಾ ರಡ್ಡಲುಂಡು ಬಿರಿಯಾನಿ ಕಬಾಬು ಬಕ ಚಿಕನ್ ಸುಕ್ಕ ಕೋರೊಟ್ಟಿಯ ದಾದೆಜ್ಜು ಕೋರೊಟ್ಟಿಯ ರಾಜೇಶನ್ನ ಬುಲಿ ಪೊರ್ಚೀರು ದಯಗ್ ಪರ್ಪಿನ ಮಾತ್ರ ಇಜ್ಜಾವೆ ರಾಜೇಶ್ ಈರು ಕುಡಂಜಿ ರಾಜೇಶನ್ನ ನಾಡ್ಲೇವೆ ಸಚಿನ್ ಕೋರಿ ರೊಟ್ಟಿ ಅತ್ತಿ ಬಕ ಹೆಂಚಿನ ನೀರು ದೋಸೆನಾ ಗೀ ರೈಸ್ ಇತ್ತೇನೆ ಸಚಿನ್ಗೆ ಪೂರ ಐಟಮ್ ದ ಪುದರ್ ಪಾನ್ ಆರ್ ಕನ್ನಡ ಜೆತ್ತೊನ್ನ ಆಲೋಚನೆ ಮಂತೊಂದು ಜಪ್ಪಾಡು ಪರ್ಪಿನೆಜ್ಜಿ ಪರ ನೀರು ಬಕ ಕೋಲ್ಡ್ ಉಂಡು ಪೂರಕ್ಕೇನು ಮದ್ಮೆಗೆ ನಿಂಗೆರೆ ಉಂಡ ಅಂದಕ್ಕೇನು ಕೈದಾಜಿ ಐಟಮ್ ಎಲ್ಲ ಎಂಜಿ ದಿಸೆ ಆಯ್ ಒಕ್ಕ ಬಂದ್ಕ ಜೋಸಿಜ್ಜ ಸಚಿನ್ ಡಕೇನ್ಲೆಗೆ ಜೋಸಿಜ್ಜ ಅಂದು ಸಚಿನ್ ಜೋಸಿಜ್ಜ ಆಕಲೆಟ್ ಪರ್ಪಿನ ಪುರ ಬ್ಯಾನ್ ಆತು ಎಂಕ ಐನ್ ಬೀರಿಯಾವು ಜಾಸ್ತಿ ಬರ್ಚಿ ಬಕಾರ ಪತಾರದ ಮುದೆಳ್ಳು ಜಪ್ಪೇರು ಸಚಿನ್ ಬೊಕ ಕಾಂಡೆಲ್ ಹಾಕೊಂಡು ಐನ್ ಬಿಯರ್ ಯಾವಾಗ ಆತ ಬೊಕ ಜಪ್ಪುನ್ ಚೋಚಾರು ಅಕ್ಕಲು ಪರ್ಪಿನ ಬುರ್ಚಿ ಯಾಂ ಪರ್ಪೆ ನೀರುಂಡವಲು ಕವಿತಾ ಬೆಚ್ಚ ನೀರುಂಡಾ ಬೆಚ್ಚ ನೀರು ಕೊರು ಅದು ಪರ್ ಜಪ್ಪಾಡು ಏರಿ ನಿಮಗೂ ಬೋಡೆ ಸಚಿನ್ಗ್ಲ ಪ್ರವೀಣ್ಗ್ಲ ಬೋಡಿಗೆ ಈರೊಂದು ಕೆಲಸ ಅಂಪ್ಲಿ ಅಲ್ಲಿ ಮಿತ್ರ ಬಾರುಂಡಿಯೇ ಜೋಸ್ ಫುಲ್ ಉಂಟು ಅಂತ ಕಾಸು ಇಜ್ಜತೆ ಜೋಸ್ ಫುಲ್ ನಾನು ಕಾಸು ಇಜ್ಜಿಗೆ ಕವಿತಾ ಹೆಂಗು ಬೆಚ್ಚ ನೀರೇ ಬರ್ತೀನಿ ಅಂಚ ಅಲ್ಲಿ ಬೆಚ್ಚ ಅಭಿಸುವರ್ನ ವಿಡಿಯೋ ಪಾಡಿಯ ಲೈಕ್ ಕೊರ್ಲೆ ಅಂದೆ ಅಂತೂ ಇಜ್ಜಿಯೇ ಪಾಡಿಯಾರ ತೂತಿಜಿಯನ್ ಕೊರ್ಪೆ ಅಲ್ಲಿ ವಿಡಿಯೋ ತೂಪೇರ್ನ ನೀರು ಗೊತ್ತುಂಡ ಅಭಿಸುವರ್ಣ ಪಜ್ಜನಕ್ರೆಗೆ ಪಿಲಿಕ್ ಪೈಂಟ್ ಮಾತ ಪೋದಿತ್ತದ ಕೈಕ ಮಾಡದೆ ಅಂದ್ ಪಿಲಿಕ್ ಬಾರ್ ಪೈಂಟ್ ಮನ್ಪೇರತ ಅಚ್ಚನ ಮಕ್ಳಿಗೆ ಚಾರುಗು ಬಕ ವಿಶುಗು ಮಾತ ಸಚಿನ್ ಸತ್ ಕವಿತಕ್ಕ ಯಾನು ಕವರ್ಡ್ ಕಾಸು ದೀಪುಜಿ ಸುರಿಕೆ ಬಂದು ಅಂಡ್ ಅಂಚನೆ ಇಜ್ಜಿಲೆಪ್ಪರೆ ಕೈಕಂಬದಾರ ಅಂದ ಕೈಕಂಬದಾರು ಎಂಕೆಲ್ಲ ಪಾಪದಕ್ಕೆಲ್ಲ ಪೂರ ತೂರ್ಚಿ ಇಜ್ಜಿ ಬಿಯಾನ್ ತೂಪೆ ಮಾರೆ ತೂಪೆ ಯಾ ನೀನು ಇತ್ತಿಜಿ ಕಾಂಡೆ ಪೋದಿತ್ತೈತೆ ಅಂಚ ತೂತಿದ್ದು ಒಂಜಿ ಶಾರ್ಟ್ಸ್ ಬಾರ್ದು ಅಡಿಗೆ ಶಾರ್ಟ್ಸ್ ವಿಡಿಯೋ ಪಾಡಿಯ ಅಡಿಗೆ ಉಂತಾಯ ಯಾನ್ ತೂಪೆ ಅನ್ಬೊಕ್ಕ ಖಂಡಿತ ತೂಪೆ ಕಮೆಂಟ್ ಪಾಡ್ಬೇ ನೀರಿ
ಕೈಕಮ್ಮದಾರ್ದೆ ಸಚ ಬೊಕ್ಕ ಕಾಸು ಕೊರ್ಚ ಬಂದು ಪನಿಯರಿಜ್ಜಿ ಅಭಿಯನ್ನ ಬೇಜಲ್ ಮಲ್ಪಡೆ ಅಲ್ಲೇ ಸಚಿನ್ ಪರಂದುಲ್ಲೇರು ಇರು ಬೇಜಾರ್ ಮನ್ಪೊಡ್ಚಿಗೆ ಅಂದೆ ಅಪ್ಪಂಡ ತೂ ತದ ತೂದುಪ್ಪೆ ತೂದುಪ್ಪೈ ಏರು ವಿಶುವೆ ಚಾರು ಎಲ್ಲಿ ಬಿಟ್ಟೆ ಪಿಲಿ ಕಿನ್ನಿ ಪಿಲಿ ಆಕಲ್ಲ ಇಲ್ಲಡಲ್ಲಿ ಅಂದು ದಾದೆ ಗೊತ್ತುಂಡೆ ಸಚ್ಚು ಕವರ್ ಕೊರ್ಜಿಂಡ ಮದ್ವೆ ಬರ್ರ ಎಜ್ಜಿಗೆ ರಾಜೇಶ್ ಪೂಜಾರಿ ಬತ್ತೇರಿ ಎನ್ನ ಮೆಸೇಜ್ ತೂ ಪೂಜಾರಿ ತೂ ಏತಯ್ಯನ ಮೆಸೇಜ್ ತೂ ಒಂದಿಲ್ಲ ದಾದನ ಗೊತ್ತಿಜಿ ದಾಪುಂಡ ದಾದನ ಕಿನ್ನಿ ಪಿಲಿ ಒಂಜಿ ಕೊಪ್ಪಡುಂಡು ಕವಿತಾ ಪೂಜಾರಿ ಪರಂದಿಲ್ಲ ಎನ್ನ ಮದುವೆಗೆ ಕವರ್ ಕೊರ್ಜಿನ ನೋ ಎಂಟ್ರಿಜ್ಜಿಗೆ ಸಚ್ಚು ಮದುವೆಗೆ ಬರ್ಪುಜಿ ಒನಸ್ ಪಾರ್ಸೆಲ್ ಕಡಪುರ್ಲೇವೆ ಆವ ಪಾರ್ಸೆಲ್ ಕಡ ಓರಿಂಡ ಬರ್ಪಾಲ್ ಓರಿಂಡ ಕಂತು ಕೊರವ ಹಚ್ಚು ಬೊಕ್ಕ ಪಿದಾಯಿರ್ದೆ ಕಡಪುರ್ನು ಸೀದಾ ನಡಪ್ಪಲೆ ಬಿದಾಯಿಂದ ಬೊಕ್ಕ ಐನು ಬೀರು ಕಡಪಲೆ ಯಾವ ಆತೆ ನಾನು ಒಂಜಿ ಕೇಸ್ ಕಂತು ನಾವು ಕುಲೊಂದು ಸೇಲ್ ಮಂದೋಲಿ ಅದ ಮದುವೆಗೆ ಆತು ರಾಜೇಶ್ ಪೂಜಾರಿ ಇರ್ನ ಮೆಸೇಜ್ ತಗೊಂಡಿಲ್ಲಿ ನಾನು ಇರ್ ಪಾಡೊಂದಿಜ್ಜಾರ್ ಮೆಸೇಜ್ ಆತೆತ್ತು ಪಾಡ್ಯಾರು ಏನೇ ಬಾಕಿ ತಗಲ ಪೂರ ಮೆಸೇಜ್ ಬರೋದುಂಡು ಅಭಿ ಈ ಸರಿ ಪಾಡ್ರೆ ಉಂಡೆ ಕಿನ್ನಿ ಪಿಲಿ ಇಜ್ಜಾಂದಿ ಕಿನ್ನಿ ಪಿಲಿ ಪಾಡು ಜಾಂದಿ ಈ ಸರ್ತಿ ಕೊಪ್ಪಡೆ ಉಂಡು ಸಚ್ಚು ಅಂಚ ಮನ್ಪುಲೆ ಬೆಸ್ಟ್ ಅವು ವೆಂಚ ಮನ್ಪುಲೆ ಬೆಸ್ಟ್ ಅವು ಪ್ರವೀಣ್ ಸರ್ ನಿಲ್ಪನೊಂದು ಹಾಗೆ ದಾದಿ ಅಂಚ ಮನ್ಪುಲೆ ಬೆಸ್ಟ್ ಪಾರ್ಸೆಲ್ ಕಡಬುರ್ರೆಗ ಇರಗು ಬೇಜಾರು ಆಪುನೇಕ್ 20 ರೂಪಾಯಿ ದೀಪ ಹೋಟೆಲ್ ಪೋಂಡ ಮನಸ್ಸಿಗೆ ಏತು ಕೊರ್ಪಾರಿ 20 ರೂಪಾಯಿಗೂ ಕೋರಿ ಮೀನು ಬರ್ಪುಡ ಒಂದು 52 ಐಟಮ್ ಉಂಡಿ ಮದಿಮೆಗೆ ಬಿರಿಯಾನಿ ಉಂಡು ಕೋರಿ ಸುಕ್ಕ ಉಂಡು ಕಬಾಬ್ ಉಂಡು ಪಾಯಸ ಉಂಡು 20 ರೂಪಾಯಿಗೆ ಬರ್ಪುಡ ಕವಿತಾ 20 ರೂಪಾಯಿ ದೀಪರಿಗೆ ಮದಿಮೆಗೆ ಆ ಬೀಸುವನ್ನ ಹೈಲೈಟ್ ಆತುಂಡು ಅತನತ್ತೆ ಫೋಟೋ ತುಳು ನಾಡ ಫೋಕಸ್ಡು ಅಂದೆ ಅಂದ ಕಲ್ಲ ಚಾರುಣ ಕಲ್ಲ ಶೋಕ ಆತನತೆ ಐ ಫುಲ್ ಲೈಕ್ ಬೈದು ತೂತಾಯನು ಒಟ್ರಾಸಿ ಕಾಸು ದಿಂಡ ಆಂಡಾಗೆ ಹಚ್ಚು ಪ್ರವೀಣ್ ಸನಿ ಲಡ್ಡು ಇಜ್ಜ ಆ ಲಡ್ಡುಂಡು ಕೊರ್ಪೇನು ಕವಿತಾ ಪೂಜಾರಿ 500 ಮಿತ್ತು ದಿಂಡ ಮಾತ್ರ ಮನಸ್ಸು ಗುಲಾಯಿ ಬರ್ರೆ 500 ತಿತ್ತು ದಿಂಡ ಪಿದೈಡ್ ಒಂದು ದೀಪೇರು ಗ್ಲಾಸ್ಡು ನೀರತ್ತು ಸ್ಪೆಷಲ್ ಅದು ಇಂಚಿನ ಸರ್ಬತ್ ದೀಪೇರು ಅವೇನು ಪರ್ಪಿನ ಅಲ್ತು ತಾಟ ಮನ್ ಸೀದಾ ಪೋಪನಿ ಅತಾಜು 500 ತೀರ್ಥದಿಂದ ಇಜ್ಜಿ ಪಿದೈಡ್ದ ಕೊರ್ದು ಸೀದಾ ಪೋಪಿನ ಲೈಬರ್ರೆಗೆ ಇಜ್ಜಿ ಸಚ್ಚು ಪ್ರೀತಿಯ ಆಗಮನವೇ ಉಡುಗೊರೆ ಬಂದು ಎನ್ನಲೆ ಹೌದಾ ಆಲೆಜ್ಜಿ ಕವಿತಾ ಪೂಜಾ ಅಂದಂದಿಗೆ ಪ್ರವೀಣ್ ಸರಿ ಆವಾವು ಪ್ರವೀಣ್ ಈ ಲಂಚನೆ ಮನ್ಪುಲೇವೆ ಪ್ರೀತಿಯ ಉಡುಗೊರೆ ಬಂಡದು ಬುಡ್ನಾಂಡು ಈರೊಂದು ಕೆಲಸ ಅನ್ಪಲೆ ಪೇಪರ್ ಬರೆದು ಕಡುಪುಡ್ದು ಕೊರ್ಲೆ ಗೊತ್ತಾಪು ಜತೆ ಕವರ್ ತುಲಾರ ದಾತುಂಡು ಬಂಡದು ಇಜ್ಜಪ್ಪ ಎಂಕುಲು ಅಂಚ ಮತ್ತ ಎನ್ನುಜ ದಾಲೆ ಎನ್ನುಜಿ ರಕುಲು ಅಭಿ ಒನ ಸಾತಿಜಿ ನನ ಓಡು ಈಗ ದಾಲ್ ಒನ್ನಸು ಮಂದಿಜಿ ಪೊಕ್ಕ ಮನ್ಪುನ್ಯಾನ್ ಇರ್ನಾಡೆ ಸಚ್ಚು ಪ್ರವೀಣ್ ಅಣ್ಣ ಇರೆಗು ಪೊನ್ನು ನಾಡೊಡೆ ಪ್ರವೀಣ್ ಯಾಕಂಡು ರಾಜೇಶ್ ಬತ್ತದ ಪಂಡಿತ ಪೊನ್ನು ನಾಡ್ಲೆ ಪಂಡಿತ ಪ್ರವೀಣ್ ಅಣ್ಣ ಪೊನ್ನು ನಾಡೊಡೆ ಇರೇಗೇನೊಂದು ಲೇರು ಸಚ್ಚು ಇನ್ನ ನೇಮ್ ಗೊತ್ತಿಜ್ಜೆಂಕ್ ಎನ್ನ ನೇಮ್ ಭಾರತಿ ಪಂಡಿತೆ ಕವಿತಾ ಪೂಜಾರಿ ಎಂಕ್ಲೆ ಕವರ್ ಮಾತ್ರ ಉಡುಗೆರೆ ಬುರ್ಚಿಗೆ ನಾಡೋಡಿಗೆ ಸಚ್ಚು ಪ್ರವೀಣಿಗೆ ಪೊನ್ನು ನಾಡೋಡಿಗೆ ಅಭಿ ಎನ್ನ ಇರ್ನಾಂಡೆ ಕೋಡೆ ವೈಜಾರತ್ತೆ ಲೈವ್ಗಿರು
ಸಚಿನ್ ಜೊತೆ ಇರೆಗೆ ಏತು ಏಜ್ ಅಂಡ್ ಪನ್ಲೆ ಪ್ರವೀಣ್ ಅಣ್ಣ ಇರೆಗೆ ಏತು ಏಜ್ ಅಂಡ್ ಏಜ್ ಮಾತ್ರ ತೂಪೇರು ಗೊತ್ತಾಡತ್ತೆ ಜಾತಕರ ತೂಪೇರು ಅಭಿ ಇರೆಗೆ ಬಂದು ಬಡೆ ಸಚಿನ್ ನಾಡ್ಬೇರ್ಗೆ ನನ್ನ ಅಪ್ಪಿದ್ದಾಡ್ವೆ ಬಾಯ್ ನಿಗುಲ್ ಜಾಲಿ ಮಲ್ಪುಲೆ ಪ್ರವೀಣ್ ಸನಿ 35 ಅಲ್ಲೇ ಕವಿತಾ ಪೋಪಿನಿ ಅದು ಅಮ್ಮಯ ಮಾರೆ ಕೊಂಚ ಪೊಣ್ಣು ಬುರ್ಜಿ ಮಾಡಂತ ಕೈ ಮುಗಿಯರ ಅಭಿ ಸಚ್ಚು ಅಭಿ ಹಿರೇಗು ಬೋಡ ಪಲ್ಲೆ ಓರಿದಿಂದ ಸುಮಾರುಂಡುಗೆ ಅಲ್ಲೇ ಅಭಿ ಹಿರಿಗು ಒರಿದಿಂದ ಪುರ ಸುಮಾರುಂಡಿಗೆ ಯಾರು ಗೊತ್ತೇರಿಗೆ ಎಲ್ಪದರ ಅಡ್ಡಿ ಇತ್ತನೆ ಕಾಡು ಅವು ವಾರಾಣ ಅಂದತ ಸಚ್ಚು ವಾರಾಂಡವು ಕವಿತಾ ಪೂಜಾರಿ போது நாட்டு பொது நாட்டுக்கு ஏத்து ವರ್ಷಾಂಡು ಏರಿಗು పొదు నాటినರಿಗೆ ತೋರ್ಸಾಂಡು ಸಚ್ಚುಗೆ ತೋರ್ಸಾಂಡು ಅಶ್ವದ ಒಂಜಿ ಉಂಡು ಪಾತೆರೊಡ ಏರಿಗು ಅಬಿಗ ಪ್ರವೀಣ್ಗ ಅಜಿಪದ ರಡ್ಡುಂಡ ಅಪ್ಪಗ 120 ಆಪ್ಲು ಒಟ್ಟಿಗೆ ಟೋಟಲ್ ಅದು ಕೂಡ ಅದಕ್ಕೆ ಪೊಕ್ಕಡಿಜಿನಲ್ಲ ಸಚ್ಚುಗೆ ಏತು ವರ್ಷ ಅಂಡು ಏತೇಜ್ ಅಂಡ್ ಸಚ್ಚುಗು పొదునాడునేರಿಗೆ ವರ್ಷ ಏತಾಂಡು ಸಚಿನ್ಗೆ ಅಶ್ಪದ ಒಟ್ಟಿಗೆ ರಡ್ಡು ಜೋಕುಲು ಫ್ರೀ ಉಂಡು ರಗಾಲೆ ಅಶ್ಪದ ರಡ್ಡು ಸಚ್ಚುಗೆ ಇರುತ್ತ ಮೂಜಿಗೆ ಕವಿತಾ ಸಚ್ಚುಗು 23 ವರ್ಷ ಅಪಗ ನೀರಿಗೆ 23 ರಡ್ಡಿ ಅವಂದ ಪಾತೆರೆಗ್ಲ ಪೊನ್ನು ಐಬೇ ಬಾಲೆಗೆ ಸಚ್ಚು ಬಾಲೆಗೆ ಸಚ್ಚಿಗೆ 23 ರಡ್ಡ ನಾಡ್ಗ ಅಭಿಸುವನ್ನ ಗೆಟ್ 1 ಬೈ ಫ್ರೀ ಅಂದು ಎಂಚ ಉಂಡವು ಅಶ್ವತಾಯಿನೇತ ಕೇರಂದುಲ್ಲೆ ತುಲೆ ಎಂಚೊಂಡಿಗೆ ಪ್ರವೀಣ್ ಕೇರಳೆ ಸುದೀಪ್ ದೇವಾಡಿಗ ಹಾಯ್ ಸುದೀಪ್ ದೇವಾಡಿಗ ಎಂಚೊಲ್ಲಾರು ಇಂದಿನ ಮಕ್ಕಳೇ ಮುಂದಿನ ಪ್ರಜೆಗಳು ಕರೆಕ್ಟ್ ಬಂಡೇರು ಇಂದಿನ ಮಕ್ಕಳೇ ಮುಂದಿನ ಎಕ್ಕಲೆ ಬನ್ಲಕ ಅಬ್ಬೋಗೆ ಸುದೀಪ್ ಲೈಕ್ ಕೊರ್ಲೆ ಇರಿಗ ಲೈಕ್ ಕೊರ್ನ ಪತ್ತಾಪ್ ನಡೆಗೆ ಅಶ್ವತ್ತೈನೇತ 30 ಲೆಕ್ಕ ಉಂಡುಗೆ ಅಶ್ವತ್ತೈನೇತ 30 ಲೆಕ್ಕ ಉಂಡುಗೆ ಸುದೀಪ್ ದೇವಾಡಿಗ ಉಸಾರುಲ್ಲೆ ಇರಿ ಎಂಚೊಲ್ಲಾರು ಅಲೆ ಆನ ಸೌಖ್ಯ ಉಲ್ಲೆ ಉಸಾರುಲ್ಲೆ ಪ್ರವೀಣ್ ಸನಿಲ್ ಭಯಂಕರ ಮಾರ ಇರು ಬೊಕ ಆರೇತು ಭಯಂಕರ ಏಷ್ಯನ್ ಪಾಯಿಂಟ್ ಒಂಜಿ ಹಾಕೊಡತೆ ಏಷ್ಯನ್ ಪಾಯಿಂಟ್ ಹಾಕ್ಯಾರ ಇರ್ಪನ್ ವರ್ಷ ಅಭಿ ಪಾಯಿಂಟ್ ಹಾಕ್ಯಾರ ಉಂಟಿಗೆ ಅವಳು ಬೋಬರ ಸಚಿನ್ ಪನ್ನಿ ಪಾಯಿಂಟ್ ಹಾಕ್ಯಾರ ಉಂಟಿಗೆ ಏರಿ ಸಚಿನ್ಗ ಆಸ್ಪತ್ರೆ ಅಂತ 30 ಯಾಕಡೆ ಆರೊಂಜಿ ಪ್ರವೀಣ್ ಪೂಜಾರಿ ಅಂಚನೆ ಬಂಡೇರು 35 ಈತು 25 ತಲಕ ಕೊಲ್ಲೇರ ಐಕ್ ಈ ಸಚಿನ್ ಅವೇನಿ ಗಟ್ಟಿ ಬರ್ತದಿನಿ ಎಕ್ಕ ಜಿಂಚಿ ದಯಗಿಗೆ ಪ್ರವೀಣ್ ಸನಿ ದಯಗೆ ಈರೆಗೆ ಪೊನ್ನು ನಾಡಿನಾರಿತ್ತೆ ಸಚ್ಚು ಪೊನ್ನು ನಾಡಿನಿ ಕಾರ್ತಿಕ್ ಪುತ್ತೂರು ಹಾಯ್ ಅಕ್ಕ ಹಾಯ್ ಎಂಚೊಲ್ಲಾರು ಸೌಖ್ಯನೇ ಎನ್ನ ಚಾನಲ್ ಕೊಂಚ ಲೈಕ್ ಕೊರ್ಲೆ ಲೈವ್ಗೂ ಅಶ್ವದೇಕ್ ಆ್ಯಷನ್ ಪೈಂಟ್ ಹಾಕಂಡ 30 ಲೆಕ್ಕ ತೋಜುಂಡು ಖಂಡಿತ ತೋಜುಂಡು ಸಜ್ಜು ಶೋಕು ಡಿಸೈನ್ ಮಂತ ಹಾಕುಂಡತೆ ಬಾರಿ ಶೋಕ್ ತೋಜುಂಡು ಥ್ಯಾಂಕ್ ಯು ಅವೇ ಪುತ್ತೂರು ಲೈಕ್ ಕೊರಿಯರು ಲೈಕ್ ಡನ್ ಥ್ಯಾಂಕ್ ಯು ಮುರಲ್ಲ ಬತ್ತಿತ್ತಾರ ಅಂದತೆ ಕೋಡ ಬೇಜಾರ್ ಸಚಿನ್ ಸಚ್ಚು ಏತೊಂಜಿ ಲೈಕ್ ನಟ್ಟುವರಿ ಸತ್ಯ ಲೈಕ್ ಬೋರ್ಡ್ ಮಾರ ಏತು ಜನ ಬತ್ತೇರು ಬಂದಾಗ ಲೆಕ್ಕ ಬರ್ಚಾ
ನಟ್ಟುನು అదే ఐకున్నట్టు ಲೈಕ್ ಬೋಡಪ್ಪ ಲೈಕ್ ಇತ್ತರ ಮಾತ್ರ ದುಂಬೋಪನ್ ಸುದೀಪ್ ದೇವಾಡಿಗೆ 35 ಗಾದೆ 35 ಸಚ್ 35ಗೆ ಪ್ರವೀಣ್ ಸನೀಲ್ ಇತ್ತೆ ಇತ್ತೆ ಆತ್ಯತೆ ಇತ್ತೆ ಆಟ್ಯತೆ ಮತ್ತೆ ಮ್ಯಾಪಜ್ ಅರ್ಕುಲೆಕ್ಲೆ ಮತ್ತೆ ಮನ್ಪುನ್ ಈ ಖಾಲಿ ಕಾಸು ಮನ್ಪುಲೆ ಎಂಕ್ ಖಾಲಿ ತೂಪುಲನೇ ಆಡು ಓಲು ಕಾಸು ಬತ್ತನ ಕೊಕ್ಕ ಮಾರೆ ಟೆನ್ಷನ್ ಮನ್ಪೊರ್ಚಿ ಯಾರು ಮಾತಾಡಿಗ್ಲ ಪಟ್ಟು ಬೇಡ ಪ್ರವೀಣ್ ಸರ್ ತೇಲ್ತೊಂದುಲ್ಲೇರು ಕಾನ್ಕನೆ ಬುರ್ದು ಕಂಬಿಂದ ಅತ್ತೆ ಈ ಟೆನ್ಷನ್ ಮನ್ಪೊಚ್ಚಿ ಸಚ್ಚು ಯಾನ್ ಕಾಸು ಮಾತ ಫಸ್ಟ್ ಸಂಬಳ ಬತ್ತಿನ ಕೊರ್ಪೇವೆ ಅಪ್ಪಗೆ ಅಡ್ರೆಸ್ಗೆ ಏನು ವ್ಯಾನ್ ಸಚ್ಚುನ ಓಡ್ತ ಒಯ್ಟ್ ಬಾಡ ಯಾನ್ ಕಾಸು ಸುದೀಪ್ ದೇವಡಿಗೆ ಏನಂದಿಲ್ಲೇರು 35ಗೆ ದಾದ 35 ಸುದೀಪ್ ಇದೇ ಚಾನಲ್ ಉಂಡೆ ಬ್ಲೂ ಕೊರಡೆ ಸಚಿನ್ 35 ದಿವ್ಯ 35 ಒಂಜಿ ಪೊನ್ನು ಉಂಡು ಆಲು ಬ್ಯಾಂಗ್ಳೂರು ಪಬ್ಬುಡು ಉಲ್ಲಾಲು ಆವ ಏರಿಗ ಪ್ರವೀಣ್ಗ ಸುದೀಪ್ ದೇವಡಿಗೆ ನಂದು ಅದು ಪಬ್ಬುಡುಲ್ಲಲ್ಲ ಆವಾಗ ಬ್ಯಾಂಗ್ಳೂರು ಪೋಸ್ಟ್ ಪಾಡ್ವೆ ಏರಿಗೆ ಸಚ್ಚು ಪಾಡ್ನ ಪ್ರವೀಣ್ ಪಾಡ್ನ ಸುದೀಪ್ ದೇವಡಿಗೆ ಪೊನ್ನು ಪನ್ನ ಕೇಂಡತೆ 35 ನೀರು ಒವ್ವ ಪನ್ ಡಿಸೈಡ್ ಬಂದು ಪನ್ನೆ ಸುದೀಪ್ ದೇವಾಡಿ ಅರ್ ಕಂಕನೆ ತೇಲ್ತಂದುಲ್ಲೇರು ಮಾರ್ರೆ ಪಾಪ ಸಚ್ಚು ಸಚ್ಚು ಏರ್ಲಾವು ಗಲಾಟೆ ಮೂರೊಡ್ಚಿ ಬೋಡಂಡ ಅರ್ಧ ಮಲ್ಪುಗ ಪಾ ದೇವರ ತಾದೇನ ಅರ್ಧ ಮನ್ಪುನು ಸುದೀಪ್ ದೇವಡಗ ಅವು ಸಚಿನ್ಗೆ ಉಪ್ಪಾಡು ಸಚಿನ್ಗೆ ಅತ್ತಿಗೆ ಅರ್ಧ ಮನ್ಪುಗ ಬಂಡೇರಾರು 35 ಅದೇ ಅರ್ಧ ಮಂತನ ಏತಾಪುನಿ 15 15 ಬಚಂಕಾಯಿ ಅಭಿ ಆ ತುಲೆ ಅಭಿ ಕರೆಕ್ಟ್ ಬಂಡೇರು ಬಚಂಕಾಯಿನ ಅರ್ಧ ಮನ್ಪುಗ ಬಂಡದು ಬಚಂಕಾಯಿ ಕೊರೊಂದುಲ್ಲೇರು ಸಚಿನ್ ಬಚಂಕಾಯಿ ತಿನ್ಲೆ ಪ್ರವೀಣ್ ಸರ್ ಅವು ಎಂಚಾಗೆ ಅಮ್ಮ ಈ ಎರಡಕ್ಕೆ ನೋಡು ಸಚಿನ್ ಎಂಚಯ್ಯವು ಅರ್ಧ ಮನ್ಪುನು ಅರೆ ಕೊಂಚ ಪ್ರವೀಣ್ಗೆ ಪಲ್ಲೆ ಎಂಚ ಪಲ್ಲೆ ಅರೆ ಗೊತ್ತಾದಿಜ್ಜಿಗೆ ಪಲ್ಲೆ ಮಾರ್ರವರ ಬತ್ತೇರು ಅವು ಅಕುಲು ಪಾತೆಂದ ಅರ್ಧ ಮೊಲ್ತಾಡು ಎಂಕ್ ಖಾಲಿ ನಾಡುನ ಬೇಲತೆ ಈಗ 2 ಜನ ಪ್ರವೀಣ್ಲ ಸುದೀಪ್ಲ ಪಾತೆರ್ದು ಅರ್ಧ ಮಂತನ್ನೆ ಅರೆ ಖಾಲಿ ನಾಡುನ ಬೇಲೆ ಅರೆಗೆ ನನ್ನಲ್ಲ 23 25 ಅಡ್ಡ ನಡುವೆ ಅದೇ 25 ಅಡ್ಡ ನಾಡುಜಾರ ಸಜ್ಜು ಮೊಕ್ಕಲೇನ ಅರ್ಧಡು ಎಂಕ್ ಪೆಟ್ಟು ಮೂರ್ನ ಬುರ್ಚಿಗೆ ಅಜ್ಜನ ಅರ್ಧ ಬುರ್ಚಿ ಅರಿರೀಡೆ ಪತನಾಡು ಪ್ರವೀಣ್ ತೇಲ್ತಂದಲ್ಲೇ ರವೆ ದೇಂದು ಪೂರ ಸೀರಿಯಸ್ ಎನ್ನೋಡ್ಚಾವೆ ಲೈವ್ಡು ಇದೆಲ್ಲ ತಮಾಷೆಗಾಗಿ ಸೀರಿಯಸ್ ಮಾಡ್ಲಿಕ್ಕಿಲ್ಲ ಆಯ್ತಾ ಇದು ತಮಾಷೆ ಇದು ಕುಶಲಲ್ಲಿ ಮಾತಾಡಿದ್ದು ನಾನು ಸೀರಿಯಸ್ ಆದ ಎಲ್ಲ 4 ಜನ ಬರುವೇರು ಸಚಿನ್ ಪೊನ್ನು ನಾಡೊಂದುಲ್ಲರಿಗೆ ಮಾರೆ ಯಾನ್ಲ ಪೋಪೆ ಪಂಡದು ಖಂಡಿತ ಬತ್ತ ಸಚಿನ್ ಕೇನು ಏರು ಸಂದೀಪ್ ದೇವಾಡಿಗ ಬಚ್ಚಕಾಯಿ ಕಂತೇರು ಅಭಿಜುವಾರ್ನ ಇಂಚ ಮರದಲ್ಲಿ
ಸಜಿ ಇದು ಬರೀ ಕಾಲ್ಪನಿಕ ಅಷ್ಟೇ. ನಮ್ಮಲ್ಲ ಗಮ್ಮತ್ತಿಯೇ ಪ್ರವೀಣ್ ಸನ್ನ ಸರಿ ಬನ್ನೋದು ನಮ್ಮಲ್ಲ ಗಮ್ಮತ್ ಅದು ಆಲ ಕೊಡ್ಚಿ ತೂಲಿ ಅಕ್ಕಲು ಮತ್ತೆ ಬಚ್ಚ ಕೊರಿಯೇರು ಸಂದೀಪ್ ದೇವಾಡಿ ಬಚ್ಚಕಾಯಿ ಬದರಲೇರು ಆ ದಿವ್ಯಾ ನಮ್ಮಲ್ಲ ಗಮ್ಮತಿಯೇ ನಮ್ಮಲ್ಲ ಗಮ್ಮತಿಯೇ സീരിയസ് എന്ന് ചെറിയേ സീരിയസ് ഇജ്ജാ വേണ്ടിട്ട് ಸತ್ತು ಬಚಂಕಾಯಿ ಕೊರ್ಪನೆಗೆ ಒಂಜಿ 10,000 ಕಾಸು ಕೋರ್ಲೆ ಯಾವ ಬಚಂಕಾಯಿಗೆ ಇರೆಗ 100 ರೂಪಾಯಿಗೆ ಮೂಜಿ ತಿಕ್ಕೊಂಡವಳು ಅಲ್ಲಿ ಯಾರು ತುಲೆ ಪೈಂಟ್ ಬ್ರಷ್ ಪೂರ ಪಾತ ಮತ್ತೆ ಏರೆಗ್ ಸಚಿನ್ಗೆ ಅಕಡೆ ಏನತ್ತ ಸಚಿನ್ ಪೈಂಟ್ ಕೊರ್ರೆ ಅಂದ್ ಪೂರ ಪಾತ ಹತ್ತೇರಾರು ಕೂಡ 10,000 ಕೊರಡಿಗೆ ಪ್ರವೀಣ್ ಸಚಿನ್ಗೆ 10,000 ಕೊರ್ಲೆ ಸಂದೀಪ್ ದೇವಟಿಗೆ ಅರೆಗ್ಲು ಒಂಜಿ 10,000 ಕೊರ್ಲೆ ಸಚಿನ್ಗೆ ಆ್ಯಂಕರ್ ಆರ್ ಆ್ಯಂಕರ್ ಸಚಿನ್ ಸಚ್ಚು ಆ್ಯಂಕರ್ ಆರ್ ಸಚಿನ್ ಸಚ್ಚು ಆ್ಯಂಕರ್ ಏ 10,000 ರೂಪಾಯಿ ಕೊರ್ಲೆ ಪೋಸ್ಟ್ ಎನ್ನ ಅಡ್ರೆಸ್ಗೆ ಕಟ್ಟಬಿರ್ಲೆ ಯಾನೆ ಕೊರ್ಪ್ಯಾರೆ ಸಚಿನೆ ಕೊರೊಡ್ಚಿ ಇತ್ತ 4 ಜನ ಆನ್ಲೈನ್ ಡುಲ್ಲೇರು ಒರಿಯೇರಿ ரெட் சார கொரண்டா என்ம சார ஆப்புண்டு ಕೊರ್ಲೆ ಆ ಕೊರ್ಕಾರೆಗೆ ಪಂಡೇರದ ಆರ್ನ ಬಾಯಿಡ್ ಬತ್ತಂತುಲೆ ಪ್ರವೀಣ್ ಸರ್ ಎಲ್ಲ ಬತ್ತಂಡು ಕೊರ್ಕ ಬಣ್ಣನ ಕೊರ್ಪೆರವೆ ಬರಟೀರ ಆಟ ಕೊರೊಂದಿಲ್ಲ ನೀರವ ಆಟ ಕೊರ್ಪುಂಡು ಸಂದೀಪ್ ದೇವಡಿಗ ಅಲೆ ಡನ್ಗೆ ಸಚ್ಚು ಡನ್ ಎನ್ಮ ಜನ ಇಟ್ಟು 4 ಜನ ಇಟ್ಟು ರಡ್ಡು ಬಾಂಡೆ ಎನ್ಮ ಸಾರ ರೂಪಾಯಿ 10,000 ಓಡೆ ನಮ್ಮಜ್ಜ ನಮ್ಮ ಕೊರ್ರಜ್ಜಿ ಡನ್ಗೆ ಅವಗೆ ಅತಿ ಮೇರ್ ಸಚಿನ್ ಅಲ್ಲೇ ಅಭಿ ಕಾಸ್ ಕಂತೀರಿ ಸಚಿನ್ ಇರೇ ಕಾಸ್ ಅಟ್ಟಿ ಕೊರಿಯರ ಸುವರ್ಣ ತುಲೆ ಅಭಿ ಅವಗೆ ಪೂರ ನಮ್ಮ ಕೊರ್ರಜ್ಜಿ ನಮ್ಮ ಕೊರ್ಪುಜ ಯಾ ದಾದು ಈರಿಗೆ ದಾದು ಗೊತ್ತನೆ ಈ ತಿಕ್ಕೋರತೆ ಅಪ್ಪಗಿರಿ ನಾನು ಸಂದರ್ಶನ ಮನ್ಪೇವೆ ಯೂಟ್ಯೂಬ್ಡು ಕವಿತಕ್ಕನ ಕಂಡನಿ ಲೆತ್ತೆರ ಅಂದು ಸೀದ ಪೋಂಡು ಪೊಂಜು ಕವಿತಕ್ಕನ ಕಂಡನಿ ಫೋನ್ ಬತ್ತನ ಅಂದು ಫೋಂಡು ಪಾತಿರಿ ಪೋಯಿರು ಕವಿತಕ್ಕ ಸಂದೀಪ್ ದೇವಡಿಗೆ ಇರಿ ಚಾನಲ್ ಉಂಡೆ ಬ್ಲೂ ಕುರ್ಜಿರೇಗ್ ನಿಕ್ಲೆಗ್ ಪೊನ್ನು ಬೋರ್ಡು ಅತೆ ಅಲ್ಲೇ ಗೆತ್ತೊಲ್ನೆ 4 ಪೊನ್ನುಂಡು 4 ಪೊನ್ನುಂಡು 4 ಪೊನ್ನೆಲ್ಲ ದೆತ್ತೊಲ್ನೆ ಅಕ್ಲು ಪೂರ ಡ್ಯಾನ್ಸರ್ ನಕಲು 6 ಪಾತೆರ್ ನಾರ್ದು ಕಂತು ಕೊರಿಯರು ಪಾಪ 4 ಪೊನ್ನೆಲ್ಲ ಪೊನ್ನು ಉಂಡು ಮಾರ್ರೆ ಅಲ್ಲೇ ಸಚಿನ್ ಪೊನ್ನುಂಡಿಗೆ ಜಾಲಿ ಮನ್ಪುಲೆ ಎಂಜಾಯ್ ಸಚಿನ್ ಸಚ್ಚು ಖುಷಿ ಟಿಪ್ಪುಲೆ ಲೈಕ್ ಮನ್ಪುಲೆ ಸಂದೀಪ್ ದೇವಡಿಗ ಇಜ್ಜಿಯೇ ದಾದೆ ಚಾನಲ್ ಇಜ್ಜ ಅಭಿ 2 ಜನ ಬತ್ತಂ ಪೋಯೇರು ಸಚಿನ್ ಅಲ್ತುಲೆ ಅಭಿಂತುಲೆ ಸುವರ್ಣ 2 ಜನ ಬತ್ತಂ ಪೋಯೇರತೆ ಅರ್ನಾಲ್ ತಂದುಲ್ಲೆ ರೈಟೇ ಅತ್ತೆ ಸಚಿನ್ ಕಡೆ ಅರ್ಧಡು ಪಾತೇರು ಅಂತ ಐತೆ ಪೋಲೆ ಬೇಗಡು ಬಾಲ್ಯ ತೊಟ್ಟಿಲ್ ಪಾಡ್ಲಿ ಆ ತೊಟ್ಟಿಲ್ ಪಾಡ್ವೇರು ಇತ್ತ ಕಂತಿನತ್ತ
ఫోన్ దివే వాళ్ళు పంతానల్లా బొక్క మనిపోయింది వాళ్ళు ఇంచేనేమనుకున్నాం ಒಂಜಿ ಕೊರ್ಲೆಗೆ ದಾದೆ ಒಂಜಿ ಅಲ್ಲ ಹ್ಯಾಪಿ ಬರ್ತ್ಡೇ ಒಂಜಿ ಕೊರಿಯೆ ಸಜ ಮೊಬೈಲ್ ದೆತ್ತು ನೆಲ ಕಾಕ್ಲೆ ದಾಯ್ ಕಾಲ್ ಬರ್ಪಿನೇಕ ಬೋದೇವರ ಉಪ್ಪು ನಾವೇ ಯೂಟ್ಯೂಬ್ ಒಂಜಿ ಎನ್ನ ಮೊಬೈಲ್ ಉಪ್ಪುನು ಗೊತ್ತಂಡದೆ ಅವೇನು ಬತ್ತ ನೆಲ ಕಾಕೊಡಿಗೆ ಇರ್ನ ಮೊಬೈಲ್ ಕೊರ್ಪಾರ ಇಜ್ಜಿಗೆ ಇಚ್ಚಿಗೆ ನೆಲಕ ಅಭಿ ಅಲೆ ಪೊಣ್ಣು ಕಂತೇರು ಅಭಿ ಪೊಣ್ಣು ಕಂತೇರು ಸಚಿನ್ ಎನ್ನ ಮೊಬೈಲ್ ಕೊರ್ರೆ ಎಂಕ್ ಲಾನ್ ಉಂಡು ಮಲ್ಲೆಜಿ ಲಾನ್ ಇರ್ಕಟ್ಲೆ ಮೊಬೈಲ್ ಎಂಕ್ ಕೊರ್ಲೆ ಎಂಕ್ ಒಂಜಿ ಆವಿ ಇರಿಗೊಂಜಿ ಆವ ಅರೆಗೊಂಜಿ ಅವಗೆ ಅಭಿ ಪಿಲಿ ಬತ್ತಂತುಲೆ ಪಿಲಿ ಬತ್ತನ್ ತೂಲೆ ಪಿಲಿ ಬತ್ತೀನಿ ನೀ ಸಚಿನ್ ಪಿಲಿ ಮಾಡ್ಬೇರಿಗೆ ಅಭಿ ಈ ಸರ್ತಿ ಜನ ಸಚಿನ್ ಜನ ಬೋಡ ಸಚಿನ್ ಬರ್ಪೇರು ಪಿಲಿಗ್ ಸಚಿನ್ ಪಿಲಿ ಬಾಡ್ವಾರ ಅದೇ ಇರ್ ನಾಯಿ ಪಿಲಿ ಬಂದ ಗೊತ್ತಾಣ ಇಂಕ್ ಅಂದು ಕರಡಿ ಬಾಡ್ವೇರಿಗೆ ಸಚಿನ್ ಪ್ರವೀಣ್ ಸನಿಲ್ ನಾಯಿ ಪಿಲಿ ಬಾಡ್ವೇರಿಗೆ ಬಕ ಸಂದೀಪ್ ದೇವಾಡಿಗ ಪೊನ್ನೇಸ ಬಾಡ್ವಾರ ಪಿಲಿಕ್ ಬೆಡಿ ಬತ್ತವರಿಗೆ ಯಾರು ಸಚಿನ್ ಪಿಲಿಕ್ ಬೆಡಿ ಬತ್ತವರಿಗೆ ಪತ್ತದ ಗುಡ್ದಲೇ ಪಾಡ್ರೆ ಜೇರಾರು ನಾಯಿ ಬತ್ತು ನಾಯಿ ಅಲೆ ಅಭಿ ನಾಯಿ ದೇಸ ಮಾಡ್ದೆ ಪತ ಬತ್ತೇರು ತಾಸೆ ಏನ್ ಬಿಟ್ವೆ ಡಬ್ಬೆ ಡತೆ ಏನ್ ಬಿಟ್ವೆ ಡಬ್ಬೆ ಬತ್ತಂಬಿಟ್ವೆ ಅಂದ ತಾಸೆ ಏನ್ ಬಿಟ್ಟು ವಾದ್ಯ ಊರಿಪುನು ಊರಿಪುನು ವಾದ್ಯ ಬುಲ್ಪುನ್ಗೆ ಕಾಸು ಕಲೆಕ್ಷನ್ ಯಾಮನ್ಪು ಬಾಬಾ ಆರು ಸರುಳ್ಳೇರು ಅಭಿ ಬ್ಯಾಂಡ್ ಬರ ಬತ್ತ ಬತ್ತೇರಲ್ಲೇ ತಾಸೆ ಬ್ಯಾಂಡ್ ಬರ ಬತ್ತೇರು ಆರ್ಗೀರ್ ಕಾಸು ಕಲೆಕ್ಟ್ ಮಾಡ್ಬೇರು ಸಂದೀಪ್ ದೇವಾಡಿಗೆ ಅಂದೆ ದಾದಿ ಕೃಷ್ಣಪುರಾಗ ಸಂದೀಪ್ ದೇವಾಡಿಗೆ ಪನಂದಿಲ್ಲೇರು ಅಂದೆ ಬರೋಡಿ ಕೃಷ್ಣಪುರಾಗ ಎರಡು ಅಬಿಡಕ್ಕೆ ಇನ್ನಿ ಕೃಷ್ಣಪುರ ಬರೋಡ ಬಂದು ಸಚಿನ್ ಸಚ್ಚು ಕವಿತಕ್ಕ ವಾದ್ಯ ಅವ ಮದುವೆಗಾರನ ವಾದ್ಯ ಅಭಿಗಂತೆ ಅಭಿ ಸಂದೀಪ್ ಬರಡೆ ಕೃಷ್ಣಪುರಾಗು ಪೂರ ಕೃಷ್ಣಪುರದ ಗುರ್ತದ ಕುಲ ಅಭಿ ಇರ್ಲ ಗುರ್ತಂಡೆ ಯಾರು ಕೃಷ್ಣಪುರ ಬಂಡೇರು ಕವಿತಕ್ಕ ವಾದ್ಯ ಊರ್ಪೇರ ಆ ರೀತಿ ವರಸ್ ಗಮ್ಮತ್ತು ಒನಸ್ ಬಂತಂದುಲ್ಲೇರು ಅಕಲಿಗೆಲ್ಲ ಸೂ ಆ್ಯಂಡ್ ಸೋ ಪಿಕ್ಚರ್ ಬೇರೆ ಕವಿತಾ ಸಂದೀಪ್ ದೇವರಿಗೆ ಯಾನು ಪಿಲಿ ಜಪ್ಪವನು ಸಂದೀಪ್ ದೇವಡಿಗೆ ಉಂಡತ್ತೆ ಯಾರು ಪಿಲಿ ಜಪ್ಪಡವನು ಪ್ರವೀಣ್ ಸನಿಲ್ ನಮನ ಬೆಲ್ಮಾನ್ ಮೆರ್ನಾ ಬೆಲ್ಮಾಂಡ್ಗೆ ಪಿಲಿ ಜಪ್ಪಡವರೇ ಪೂರ ಒಂಜೊಂಜಿ ಬ್ಯಾಲೆಂಡ್ ಮಾತ್ರ ಲೈವ್ ಬರ್ತತೆ ಒರಿ ಕಾಸು ಕಲೆಕ್ಟ್ ಮಾಡ್ತಾರೆ ಕೊಂಚ ಬ್ಯಾಂಡ್ ಹೋದರೆ ಪೈಂಟ್ ಹಾಕ್ಯಾರೆ ಮಾತ ಬ್ಯಾಲೆಂಡ್ ಬ್ಯಾಲೆಂಡ್ ಸಚಿನ್ ಪೊನ್ನು ಬರ್ಚಿ ಪೊನ್ನದ ಬ್ಯಾಲೆ ಬುಡ್ಕ ಪ್ರವೀಣ್ ಸನಿಲ್ ಗೊತ್ತುಂಡೆ ಬೆಲ್ಮನ್ ಪುದರ್ಕೆ ಅಂದೆ ഞാൻ പോത്തിച്ച് ಬೆಲ್ಮನ್ ಪುದರ್ಕೆ ಅಂದ ಊರ್ದ ಪುದರ್ಕೆ ಅಂಡೆ ಆಂಡ പോത്തിച്ച് ಇರ್ನ ಬೆಲ್ಮಂಡ್ ಗಮ್ಮತ್ತಿತ್ತನ ಲೆಪ್ಪಲೆ ಬರ್ಪ ಸಚಿನ್ ಬರ್ಪೇರು ಅರೆಗ ಮಲ್ಲ ಬಾಟ್ಲಿಗೆ ಅಂತ ಎರಡಾನ್
ఉండుగే ఇరు దాది ఉండు గుర్తుండుందే ఏర్న ఓలు ఎన్న ಕುಡ್ಲ ಬಿರ್ವಾಸ್ ಪುದರೆ ಉಂಡೆ ನೈಟ್ ಕುಡ್ಲ ಬಿರ್ವಾಸ್ ತುಳು ಬ್ಲಾಗ್ ಇರೋ ತೆನ್ಮಗು ಪೂರ ಬಲೆ ಊದುಗು ಸಚಿನ್ ಇರೋ ತೆನ್ಮಗು ಪೂರ ಪೋಡಿಗೆ ಊದುಗು ಕೃಷ್ಣಪುರ ಪೊಲೆ ಪೊಲೆ ಮಾತಾ ಸಚಿನ್ ಒಳ್ಳೆ ಪೋಯ್ರ ಸಚಿನ್ ಚೆತ್ತಿನ ಅಂದ್ಬೋದು ಪಾಪ ಬಚ್ಚಿನರೆಗ್ పొన్నన్నాడ్ర పోయినా సచిన్ పొన్నన్న చౌతిగా ಚೌತಿಗತ್ತು ಅಷ್ಟಮಿಗೆ ಕೃಷ್ಣ ನೆಕ್ ದಸರಾಗಂದು ದಸರಾಗತ್ತು ಇಂಚಿನೇ ನೆಕ್ ಮಸೂರು ಗುಡಿಕೆ ಫ್ರೆಂಡ್ಸ್ ಕೃಷ್ಣಾಪುರ ಕೋಡಿಗೆ ಮಾತೆರ್ಲ ಬಲೆ ಕೃಷ್ಣಾಪುರ ಊದುಗು ಈ ಆಂಜು ಸಚಿನ್ ಓಡಿ పోయినాయా సచిన్ చెత్తినా నన్న చెప్పు నావే అవి చెప్పులే పాప ఎక్కడి నుంచి బతుకులేరు అవే చెప్పులే ఎల్లెల్లుండవే ఎన్న నైట్ మాత్ర అవే అన్న 10 ಗಂಟೆ ಮನ್ಪುನು ಲೈವ್ ఒక ವಾರದ ಮನ್ಪುಜಿ ಪೂರ ನಿಕಲ್ನ ಪಿಲಿ ಪೂರ ನಿಕಲ್ನ ಪಿಲಿ ಪಾಡ್ಲಿ ಈ ಸರಿ ಏರ್ನ ಬಲೆ ಇರುತ್ತೆನ್ಮಗು ಊದುಗು ಕೃಷ್ಣಾಪುರಗು ಅವೇ ಪೂರ ನಿಕಲ್ನ ಪಿಲಿ ಪಾಡ್ಲಿ ಈ ಸಲಿ ಎಂಗೆಲ್ಲ ಕಿನ್ನಿ ಪಿಲಿ ಪಾಡುಜಿ ಈ ಸರ್ತಿ ಬಿಟ್ಟೆ ಪಿಲಿ ಪಾಡುಜ ಅಂದ್ 1 ವರ್ಷ ಮಾತ್ರ ಅವು ಒಂದೇ ವರ್ಷದ ರಿಂಗುಲ ನಮ್ಮ ಇಲ್ಲ ಅವರು ಸಚಿನ್ ಪಾಡ್ವೇರ್ ಇನ್ನು ಎಲ್ಲ ಏತ್ ಟೈಮಿಗೂ ಎಲ್ಲ ಎಡ್ಮಗಂಟೆಗೆ ಕವಿತಾ ಪೂಜಾರಿ ಬತ್ತೇರು ಹಾಯ್ ನಾ ವಿಡಿಯೋ ಪಾಡ್ದೆ ಐಟು ಉಂಡು ತೂಲೆ ಬಾಲೆದ ಆವು ಅಭಿ ಅಂತ ತೂಪಾಯನು ಕವಿತಾ ಇತ್ತೆ ಪಂಡಿನಿ ಸಚ್ಚು ಈ ಪೊಂಜ ಉಪೋಂಡಿಗೆ ರಾಜೇಶ್ ಅನ್ನೆಲ್ಲ ಎತ್ತಿರಿಗೆ 5-6 ಬಲ್ತಿರಿಗೆ ಪ್ರವೀಣ್ ಓಕೆ ಬಂದ್ರೆ ಆವು ಪ್ರವೀಣ್ ಎಲ್ಲ ಬೆಲೆ ಹೆಣ್ಮಗಂಡಿ ಸಚ್ ಬರ್ಪೇರಿತ್ತದರ ಗುಡ್ ನೈಟ್ ಬಾಯ್ ಓಕೆ ಗುಡ್ ನೈಟ್ ಬಾಯ್ ಅಭಿ ಸುವರ್ಣ ಅಂದೇ ಪ್ರವೀಣ್ ಅಭಿ ಸುವರ್ಣ ಚಾನಲ್ ಉಂಡವೆ ಚಾನಲ್ಗೆ ಪೋಲೆ ಐಟ್ ನಮ್ಮ ಕೃಷ್ಣಪುರತ ಪಿಲಿತ ಮಾತುಂಡು ಎಂಕಲ್ನ ಜೋಕುಲು ಮಾತ ಪಾರ್ದ ಅಕ್ಕನ ಜೋಕುಲು ಮೆಗ್ದಿನ ಜೋಕುಲು ಮಾತ ಪಾರ್ದೇರು ಎಲ್ಲಿ ಬಿಟ್ಟೆ ಪಿಲಿಂಡು ಸಚಿನ್ ಪ್ರವೀಣ್ ಅಣ್ಣ ಪೊನ್ನು ಬುಡ್ಚ ಕವಿತಾ ಬತ್ತಾಳು ತುಲೆ ಸಚಿನ್ ಕವಿತಾ ಬತ್ತೇರು ಹಾಯಿಗೆ ಸಚಿನ್ ದಾದಿ ಗೊತ್ತನೆ ಅಭಿನ ಚಾನಲ್ ಪೋಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪ್ರವೀಣ್ ಸನಿಲ್ ಅಭಿನ ಚಾನಲ್ ಪೋ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ ಆಡ್ ಪಿಲಿತ ಮಾತುಂಡವೆ ಸಂದೀಪು ದೇವಾಡಿಗ ಆರು ಆಲ್ರೆಡಿ ಉಲ್ಲೇರ ಅಂದು ಉಂಡು ಕೇಂದೆಕ್ ಸಚಿನ್ ಬಂದಿದ್ದುಲೆ ಕಿಸೆತ ಉಲೈ ಉಂಡುಗೆ ಕಿಸೆತ ಉಂಡುಗೆ ಕೊರ್ಲೆ ಪಾಪ ಎಕ್ಕಡ ದಿಂಚಿ ಕಾತುಗುಲ್ದೇರು ಸಚಿನ್ ಇತ್ತ ಕನ್ನ ಪೇರು ಬೊಕ್ಕ ಕನ್ನ ಪೇರು ಪಡ್ಡದು
ಓ ಪಾಯಿಂಟ್ ಮಾರೇನ ಚೆಂಚು ತಕ್ಕೊರು ಮಾರ ಒಂಚೊಂಚಿ ಪಾಯಿಂಟ್ ಅಡೀ ಮಂದಿ ದೀಪುಲಿ ಜನ ಮೆಲ್ಲ ಅವೇ ಸಚ್ಚು ಮೆಲ್ಲ ಅವೇ ಪ್ರವೀಣ್ ಬನ್ನಿ ಸಚ್ಚು ಮೆಲ್ಲ ಅವೇ ಭಯಂಕರ ಮಾರ್ರೆ ಸಚಿನ್ ಶಾಲೆಡ್ ಕಲ್ತೀನಿ ಶಾಲೆಡ್ ಕಲ್ತೀನಿ ಸಚ್ಚು ಅವೇ ಪರ್ಸ್ಡ್ ದೀತೆ ದಾಲ್ ಆವಂದು ಮೆಲ್ಲ ಪಂಡಾರತೆ ಪ್ರವೀಣ್ ಆರು ಪರ್ಸ್ಡ್ ದೀತೀರು ದಾಲ್ ಆವಂದಿಗೆ ಕವಿತಾ ಪೂಜಾರಿ ನನ್ನಲ್ಲ ಪೊನ್ನು ತೂಪಿನ ಉಂತದಿಜೇರ ಈ ಸರ್ತಿ ಪೊನ್ನು ತೂಪನ ಉಂತವು ಜೇರಾರು ಯಾವ ಪೂರ ಕಿಸೆಟ್ ಮಾತಾ ಬೈದೀನಿ ಹೆಚ್ಚು ಸಚ್ಚುಂಡದ ಕಿಸೆಟ್ ಬಾತ ಮೈದಿನಿ ಪೊನ್ನ ರಡ್ಡಿ ಕಿಸೆಟ್ ತೀದ್ಲ ಅವಲ ಯಾವಂದಿ ನೀಕ್ ಹಂಗಿದ ಎದುರದ ಕಿಸೆಟ್ಲ ತೀದ್ ಬಾತ ಮೈದಿನಿ ಸಚ್ಚ ನೇರ್ನಿ ಕವಿತಾ ರಾಜೇಶ್ಗೆ ನೇರ್ನಿ ಅಲೇ ಸಚ್ಚು ಅತುಲೆ ಪ್ರವೀಣ್ ಬನ್ಪಿನಿ ಜಪ್ಪುನಾಗ ಮೆಲ್ಲಾಗೆ ಕಿಸೆಟ್ ತೀದು ಜಪ್ಪುನಾಗ ಮೆಲ್ಲ ಜಪ್ಪುನ ಮೆಲ್ಲ ಬಲ್ಲೆ ಸಚ್ಚು ಒನ ಸಾಂಡು ಒಕ್ಕ ಜಪ್ಪನಾಗ ಮೆಲ್ಲಗೆ ಸಜಿ ಅರೆಗೆ ಒಂಜಿ ಐನ್ಯಾಂಡ ನಿರ್ತ ಮದ್ದಿ ಮಲ್ಪೊಡು ಪಂದು ಗಟ್ಟಿ ಮನಸ್ಸುಡು ಲೇರೆಗು ಗಟ್ಟಿ ಮನಸ್ಸುಡು ಮದ್ದಿ ಮಲ್ಪರ ಕೂದಿನಿ ಮಾಡ್ತದ ದೀತಿನ್ಗೆ ಕಿಸೇಟ್ ಸಚ್ಚು ನೇರ್ನಿ ದಾದಕ್ಕೆ ನೇರ್ನಿ ಗೊತ್ತಿಜ್ಜಿ ಜಪ್ಪುನಾಗ ಪ್ಯಾಂಟ್ದ ಕಿಸೇಟ್ ದೀಪೆ ಜಪ್ಪುನಾಗ ಪ್ಯಾಂಟ್ದ ಕಿಸೇಟ್ ದೀಪೆಗೆ ರಾಜೇಶಿಗೆ ನೇರ್ನಿ ಸಂದೀಪ್ ದೇವಾಡಿಗ ಬಾಯಿ ಕೈ ಅಲೆ ಆಲೋಚನೆ ಮಂತು ತೂಪನು ಅರೆನು ಸಚಿನ್ ಜಪ್ಪನಾಗ ಪ್ಯಾಂಟ್ ಇಟ್ಟು ಕಿಸೆಟ್ ದೀಪೆ ಬನ್ನೆಕ್ ಆರು ಬಾಯಿ ಕೈ ಇಂಚ ಓ ದೇವರನೆ ಓ ದೇವಾ ಓ ದೇವಾ ಅಯ್ಯೋ ದೇವಾ ಸುಳ್ಳು ಆರೋಪ ಮಲ್ತೊಂದುಳ್ಳೇರು ಮಾತನಷ್ಟ ಮೊಕದೊಮ್ಮೆ ಕೇಸ್ ಮಾಡುವೆ ಅದು ಸುಳ್ಳಾರ ಮಾನದಷ್ಟ ಮೊಕದೊಮ್ಮೆ ಕೇಸ್ ಮಾಡುವೆಗೆ ಎಂಕ್ ಅಭಿ ದಾದಿ ಕ್ರೇಯಿಂಗ್ ದಾನೆ ಚರ್ಬಿ ಹೇರಿಗೆ ಎಂಕ ಸಚಿನ್ಗ ಸಚಿನ್ ಬಂದು ಮಾನದೊಮ್ಮೆ ಕೇಸ್ ಮಾಡಿ ಆ ಪಾಡ್ಡೆ ಯಾನ್ ಕೋಟ್ ಹುಡ್ದುಪೆ ಕವಿತಾ ನಮ್ಮ ಕೋಟ್ ಹುಡ್ದುಕ ದೇ ಕವಿತಕ್ಕ ಇನ್ನ ಬಾಯಿ ಅದೇ ಎನ್ನು ವೇರ ಪಲ್ಲೆ ದಾದರೆ ಎನ್ನು ಸಂದೀಪ್ ದೇವಾಡಿಗೆ ತೇಳ್ತಂದಿಲ್ಲೇರು ಚರ್ಬಿ ಜೋರುಂಡು ಏರಿಗೆ ಚರ್ಬಿ ಜೋರುಂಡು ಸಚ್ಚುಗ ಪಂಡ್ರಾಪುಜಿ ಪಿರೌಡು ಇನ್ನೆಂಡ ಪಾಪ ಮಾರ ಸಚ್ಚುಗು ಚರ್ಬಿ ಜೋರುಂಡುಗೆ ಕವಿತೆ ಅಂದು ಇಜ್ಜಿಂಡಲ್ಲ ಚರ್ಬಿ ಜೋರುಂಡು ಪಾಪ ಮಾರ ನಿಜಪ್ಪ ನೆರ್ಪುನ ಮಹಾ ತಪ್ಪುಗೆ ಪಾಪ ಶಾಂತಂ ಪಾಪ ನೆರ್ರೆಜ್ಜಿ
అందప్ప అందప్ప ఎక్కడికి ఏందిత్తేరావా కవితక్క ఓలేరి అర్ధ కండలు ఎత్తేరా పోయి ಪೂರ ಪಿಲಿತ ಎಕ್ಕಡ ದಿಂಚಿ ಪಿಲಿತ ಅಂಡು ಗೊತ್ತಾಂಡದ ಈ ಪೊಯ್ ಬಕ್ಕ ಕೆಲ ಪಿಲಿ ಬತ್ತನ್ ಮಾತ್ರ ಮೊಳಗೊಲ್ಲ ಮಂಡದ ಪಿಲಿ ಬರ ಬತ್ತನ್ ಕೆಲವರು ವಾಟ್ ಹ್ಯಾಪನ್ ಎರಡಕ್ಕೆ ಅಚ್ಚುಡ ಕವಿತಾ ಪೂಜೆ ಆಡಕ್ಕೆ ಅಂದು ವಾಟ್ ಹ್ಯಾಪನ್ ನಮ್ಮ ಪೂರ ಕುಸಲಿಗ್ ನಮ್ಮ ಪೂರ ಕುಸಗಿ ಗಾತಿ ಮನ್ಪರ ಇಜ್ಜೈಟ್ ಗಾತಿ ಮನ್ಪರ ಇಜ್ಜಿ ಪೂರ ಕುಸಲ್ ಅವೇ ಪೊನ್ನು ಇತ್ತನ ಒಂಜಿ ತೂಲೆ ಸಚಿನ್ ತೂತೇರು ಆಲ್ರೆಡಿ ಕಂಡನಿ ಮೆಸೇಜ್ ಮಲ್ತಂದುಲ್ಲೇರಿಗೆ ಸಚ್ಚು ಕಂಡನಿ ಮೆಸೇಜ್ ಮಲ್ತಂದುಲ್ಲೇರಿಗೆ ವಾಟ್ ಹ್ಯಾಪನ್ ಕೇನಂದುಲ್ಲೆ ದಾದೆ ಏರು ಬುಲ್ತಿನಿಂದ ದಾದೆ ಪ್ರವೀಣ್ ನಾಲು ಉಲ್ಲಪ್ಪ ದಾದೆ ಸಚಿನ್ ಸಚ್ಚು ಸಂದೀಪಣ್ಣ ಏನ್ ತೂಪೆ ಈರು ಮಂಡೆ ಬೆಚ್ಚ ಮಲ್ಪೊರ್ಚಿ ನೀವು ಮಂಡೆ ಬೆಚ್ಚ ಮಾಡಬೇಡಿ ಅದ ಸಂದೀಪ ಇವರು ಸಚಿನ್ ನೋಡ್ತಾರೆ ಆಯ್ತಾ ಕುಸಲ್ ಉಪ್ಪೋಡು ಪೂರ ಜಾಲಿಡ್ ಉಪ್ಪೋಡು ಖಂಡಿತ ನಿಜ ಕುಸಲ್ ಉಪ್ಪೋಡು ಜಾಲಿಡ್ ಉಪ್ಪೋಡು ಓಕೆ ಪನ್ನೊಂದುಲ್ಲೆ ಸಂದೀಪ್ ದೇವರಿಗೆ ಯಾರು ಯಾರಿಗೆ ಮೆಸೇಜ್ ಮಾಡಿದರು ಕವಿತಾ ರಾಜೇಶ್ಗೆ ಮೆಸೇಜ್ ಮಾಡಿದರು ಕರೆಕ್ಟ್ ಆನ್ಸರ್ ಸಂದರ್ಭ ಸಹಿತ ವಿವರಿಸಿ ಕವಿತಾ ರಾಜೇಶ್ ಕವಿತೆಗೆ ಮೆಸೇಜ್ ಮಾಡಿದರು ಸಂದರ್ಭ ಸಹಿತ ಏನು ಉತ್ತರಿಸಿ ಕರೆಕ್ಟ್ ಆನ್ಸರ್ ದಾದ ಬಿಗ್ ಬಾಸಾ ಕರೆಕ್ಟ್ ಆನ್ಸರ್ ತಪ್ಪು ಜಿದಿಲ್ಲ 5ರಲ್ಲಿ 1 ಮಾರ್ಕ್ ನಮ್ಮ ಫುಲ್ ಕುಸಾಲ್ ಜಾಲಿ ಹಾರ್ಟ್ ವರ್ಕ್ಸ್ ಡಿಜಿಟಲ್ ಪೈಂಟಿಂಗ್ ಪೆನ್ಸಿಲ್ ಥರ್ಡ್ ಪೆನ್ಸಿಲ್ ಆಲ್ ಪೈಂಟಿಂಗ್ ಇತ್ತು ಪಲ್ಲೆ ರೇಟ್ ಅಭಿಸುವರ್ನ ಮೆಸೇಜ್ ಬಾರ್ದಿರ್ತಲೆ ಪೈಂಟ್ದ ಬಗ್ಗೆಡ್ ಪೂರ ಮಂತದು ಅವ್ರನ್ನ ಚಾನಲ್ ಪೋದು ಸಬ್ಸ್ಕ್ರೈಬ್ ಆದು ಐಡಾರೆ ಕಾಂಟ್ಯಾಕ್ಟ್ ಮನ್ಪುಲೇವೆ ನಿಕುಲ್ ಪಾತಿರ್ಲಿ ಏನ್ ಪೋಪೆ ಬೈ ದೂರ ಪೋಪಿನಿ ಬೈ ದೂರ ಪೊರ್ಬುಲ್ಲೇರು ಅಭಿ ಧರ್ಮಗುಂಡಗೆ ಈ ಅಂಜು ಒಂಜು ವಾನ್ ನರಮನಿ ಮಾರ ಒರಿ ಪಂಡ್ರೆಜ್ಜಿ ಧರ್ಮಗುಂಡಗೆ ಓಕೆ ಪನ್ಕಗೆ ಕವಿತಾ ಪನ್ಪಲ್ ಯಾನ್ ಒನಸ್ ಮನ್ಪೆ ಒನಸ್ ಮಲ್ಪಚ್ಚು ಅಚ್ಚು ಬಾಯ್ ಗುಡ್ ನೈಟ್ ಈ ಸರ್ತಿ ಬೆಳದಿಂಗಲ ಬಾಲೆ ಈ ಸರ್ತಿ ಬಾನುಡು ಮೈಕಾಪ್ನ ಅಂದು ಪುಂಡಿ ಬೈಪೇರೆ ಉಂಡು ಪೋಲೆ ಕವಿತಾ ಪುಂಡಿ ಬೈಪೇರೆ ಉಂಡುಗೆ ಪೋಡ್ಗೆ ಎಂಕ್ ನನ್ನ ಪುಂಡಿ ಬೈಪೇರೆ ಉಂಡು ಪೋಲೆ ಟಾಟಾ ಬಾಯ್ ಟಾಟಾ ಬಾಯ್ ನನ್ನ ಯಾಪಗ್ ಬುಂಡಿ ಕಾಂಡೆ ತೂಲೆ ಯಾನ್ ಪಲ್ಲೆ ಕಾಂಡು ದಾದೇನು ಪಲ್ಲೆ ಕಾಯಿನಿ ಸಚಿನ್ ದಾದೆ ಪಲ್ಲೆ ಕಾಯಿನಿ ಅಲ್ಲೇ ಪಾಯಿಂಟದ ಪೂರ ಪಾರ್ದೇರವೆ ಅಪಿಸುವರ್ನ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮಾತೆಲ್ಲ ಸಚಿನ್ ಸಚ್ಚು ರವೆ ಪುಂಡಿಯ ಅರಿತ ಪುಂಡಿಯ ಆಚರಣೆಗೆ ಏನದು
ಕವಿತಾ ರವೆ ಪುಂಡಿಯ ಅವೇನೇ ಪನ್ನಿ ಯಾನು ಒನಸು ಮಲ್ತು ಪುಂಡಿ ಬೈಪ ಅವನು ಕಾತೊಂದುಲ್ಲೆ ಅಲ್ಲ ರವೆ ಪುಂಡಿ ಅರಿತ ಪುಂಡಿಯಾಗೆ ಸಚಿನ್ ಕೇನಿ ಯಾನು ಪಂಡರೆಗ್ ಪುಂಡಿ ಬೇಪಾರ ಉಂಡು ಪಂದು ಅಂಚೆನೆ ಆಂಡು ನಾನು 12 ಗಂಟೆ ಮುಟ್ಟಾಕಲ್ಲ ಪುಂಡಿ ಆಪುಡವಳು ಕೆನೆದ ಪುಂಡಿ ದಾದೆ ಪ್ರವೀಣ್ ಕೆನೆದ ಪುಂಡಿ ಮೈಲಾರಿ ದಾದೆ ಮಲ್ಲಾರ ಏರುದು ಮೈಲಾರಿ ಸಚ್ಚು ಮೈಲಾರಿ ದಾದ ಮಲ್ಲಾರ ದಾದ ಮಲ್ಲಾರ ಒವ್ಲ ಮಲ್ಲಾರ ಬಡ ಲೈಕ್ ಕೊರ್ಲಿ ರವೆ ಮೈಲಾರಿ ಕರಂಚು ಜಾಗ್ರತೆ ಜಾಸ್ತಿ ಭಯಪ ಹೊಡ್ಚಿ ಕಕ್ಕುಸ್ಪುಂಡಿಗೆ ಅಚ್ಚು ಕಕ್ಕುಸ್ಪುಂಡಿ ಗೊತ್ತಿಲ್ಲಗೆ ಕೊಟ್ರಾ ಲೈಕ್ ಕೊಟ್ರಾ ಅವ ಏನು ಲೈಕ್ ಕೊರತೆ 11 ಲೈಕ್ ಕೊಟ್ಟಿರಲ್ಲ ಅದು ನೀವು ಲಾಸ್ಟ್ ಲೈಕ್ ಆಯ್ತಾ ಕೊಟ್ಟಿದ್ದು ನೀವು 11ನೇದು ಯಾನ್ ಬರ್ಪೆ ಬಾಯ್ ಯಾರು ಬರ್ಪೇರಿಗೆ ಬಾಯಿಗೆ ಮೇಡಮ್ ಇಂದೇ ಅವು ಏರು ಗೊತ್ತುಂಡ ಕವಿತಾ ಪೂಜಾರಿ ಏನ ಅಕ್ಕನ ಮಗಲ್ ಎಂಕುಲು ಅಕ್ಕನ ಮಗಲ್ ಎಂಕುಲು ಎಂಚೆಲ್ಲ ಗೊತ್ತುಂಡೆ ಫ್ಯಾಮಿಲಿ ಹಿಂಗೆಲ್ಲ ಸೂಪರ್ ಜಾಲಿ ಮಾತ ಒಟ್ಟಿಗೆ ಈರೆಂಗಲಕ್ಕೆಲ್ಲ ವೀಡಿಯೋ ತುಲೇಟ್ ಬರ್ತಿರೋದ ವೀಡಿಯೋ ಉಂಡು ಬ್ಲಾಗು ಔಟ್ ತುಲಿ ಬಾಯ್ ಬಾಯ್ ಕವಿತಕ್ಕ ಬಾಯ್ ಬಾಯ್ಗೆ ಓ ಕವಿತಕ್ಕ ಬಾಯ್ ಬಾಯ್ ಕವಿತಾ ಸಚಿಗೂ ಎಡ್ಡೆ ಎಕ್ಸ್ಪ್ಲೈನ್ ಉಂಡು ಅರ್ನ ಪುಂಡಿದ ಸಚಿನ್ ಏನನು ಮದಿಮೆಗೂ ಎತ್ತಿ ಜಡಿಗೆ ಸಾಪ ಯಾವರ ಅಚ್ಚು ಸಚಿನ್ ಮದ್ಮೇಲೆ ಎತ್ತಿ ಜಡ ಇರಿಗೆ ಸಾಪಗೆ ಅಭಿ ವೆಲ್ ಪೈಂಟಿಂಗ್ ಪೂರ ಇತ್ತಂಡ ಪಲ್ಲೆ ಪೈಂಟಿಂಗ್ ಇತ್ತನ ಪೂರ ಪಲ್ಲೆ ಅಭಿ ಸುವರ್ಣ ಮಂತು ಕೊರ್ಪೇರು ಬಾಯ್ ಬಾಯ್ ಮೆಗ್ಯಾ ಸವಿತಾ ಅಕ್ಕ ನನ್ನ ಜಪ್ಪುನೆ ಬಾಯ್ ಬಾಯ್ ಮೆಗ್ಯಾ ಪಂಡದ ಕವಿತಾ ಪೂಜಾರ್ ಪಂಡ ಮೂಲು ಪ್ರವೀಣ್ ಸನಿಲ್ ಪನ್ನೊಂದುಲ್ಲೇರಿ ಕವಿತಾ ಅಕ್ಕ ನನ್ನ ಚೋಚುನೆ ನನ್ನ ಚೋಚುನ ಅಲ್ಲ ಎಲ್ಲರ ಜೈಕ್ ಧರ್ಮಗೀತಲ ಪಲ್ಲೆ ಅಚ್ಚೋ ಧರ್ಮಗೀತ ಮೈಲಾರಿ ಏರು ಒಲ್ಪದಾರಿ ಎಂಕುಲು ಕುಡ್ಲ ತಕುಲಿಯೇ ಮ್ಯಾಂಗ್ಳೂರು ಲೆಪ್ಪುಗ ಮಾರ್ರೆ ಆಂಟಿ ಲೆಪ್ಪೇರಿ ಯಾನ್ ಲೆಪ್ಪೆ ಸಚಿನ್ ಬಲೆ ಎಲ್ಲತ್ತೊಂದಿಲ್ಲ ಸಚಿನ್ ಬಲೆ ಆರು ಲೈವ್ದಲ್ಲ ಬಿಸ್ನೆಸ್ ಮಲ್ತೊಂದುಲ್ಲೆ ಲೈವ್ಲ ಬಿಸ್ನೆಸ್ ಮಲ್ತೊಂದುಲ್ಲ ಒನಸು ಮಲ್ತು ಪುಂಡಿ ಕವಿತನ ಒನಸು ಮಲ್ತು ಪುಂಡಿಗೆ ಬುಗದಾದೆ ಲೆಪ್ಪುನು ಅತ್ತು ಸಚಿನ್ ಪಂಡಿರಿ ಮದ್ಮೇಲೆ ಲೆಪ್ಪುನು ದೈಕ ಬನ್ನಿ ಬೆಲೆ ಎಲೆಂಜಿ ಡಿಸೆಂಬರ್ 10 ಮದಿಮೆಂಡು ಬೆಲೆ ನೆನಪುಡು ಬಲೆವೆ ಸಚಿನ್ ಬಕ ಅಭಿ ಇರ್ಲ ಬಲ್ಲೆವೆ ಅವು ಅಚ್ಚು ಕೊರ್ಪಲ್ ಇರ್ನ ಗುರ್ತೊಂಡಿಗೆತ ಅಚ್ಚು ಗುರ್ತೊಂಡು ಕವಿತಾ ಪೂಜಾರಿ ಎನ್ಮೇಕ ಮೆಹಂದಿ 10 ಮದಿಮೆ ಡಿಸೆಂಬರ್ ಬೆಲೆ ಎನ್ಮೇಕ ಮದಿಮೆ ಎನ್ಮೇಕ ಮೆಹಂದಿ 10 ಮದಿಮೆ ಡಿಸೆಂಬರ್ ಮಾತೆರ್ರ ಬಲೆ ಕಾಸ್ ದೀಪುಜಿ ದೀಜರಡ ಬುಡ್ಪುಜಿ ದೀಜರಡ ಬರ್ರಜ್ಜಿ
ಕಾಸು ದೀಜಿನ ಬರ್ಚಿಗೆ ಈಗ ಬಂಡೆ ಈಗ ಓಪನ್ ಆಗಿ ಎದುರೆದುರು ಬಂದ್ಬಿಡು ಪೇಡು ಏರ್ಲ ಬೇಜಾರಾಗಿ ಬರಬೇಕು ಕಾಸು ಥರ ಮಾತ್ರ ಒಳ್ಳೆಯವಲ್ಲ ಎಜ್ಜಿ ಗುರ್ತಜ್ಜಿ ಏರು ಪಂಡದು ಕಾಸಿನ ಏರಿಲ್ಲ ಗುರ್ತಜ್ಜಿ ಎಂಗ್ಳಿಗೆ ಪ್ರವೀಣ್ ಸನಿಲ್ ಪನೊಂದಿಲ್ಲ ಬಾಯ್ ಅಕ್ಕ ಬಾಯ್ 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 ಗುಡ್ ನೈಟ್. ಸಚಿನ್ ಸಚ್ಚು ಪ್ರೀತಿಯ ಆಗಮನವೇ ಉಡುಗೊರೆ ಅಚ್ಚಗೆ ಈ ಸರ್ತಿ ಪ್ರೀತಿಯ ಆಗಮನೆ ಬಾರಿ ಉಂಡು ಈ ಸರ್ ಧರ್ಮ ಬರ್ಪಣಕ್ಕೆಲ್ಲ ಒಳ್ಳೆ ಇರುತ್ತೆ ಕವರ್ ದೀಪುಜಿ ಅಂಚ ಮಂಬರ ಬಲ್ಲಿ ಸಚ್ಚು ತೂದುಪ್ಪೆ ಬನ್ನಿ ತುಪ್ಪೆತ್ತು ಮಕ್ಕಳ ಚಾರುನಕಲ್ಲ ಪೈಂಟಿಂಗ್ ಮಂದಿರತ ಚಾರು ಪೈಂಟಿಂಗ್ ಮಂದಿರತ ಚಾರುಗು ವಿಶುಗು ಮತ್ತು ಪಿಲಿಕು ಗಗನ್ಗು ಮತ್ತು ಮುಜ್ಜನಕು ಆರೆ ಅಭಿ ಪಜ್ಜುನ ಫ್ರೆಂಡ್ ಯಾನು ಬಾಯಿ ಬಂದು ಮೆಸೇಜ್ ಮಲ್ತೊಂದಿಲ್ಲ ಈ ಬಾಯಿ ಬಂದು ಮೆಸೇಜ್ ಮಂತು ಸಜಿನ್ ಅಚ್ಚು ಸತ್ಯನಾರಾಯಣ ಪೂಜೆ ಉಂಡ ಅಚ್ಚು ಸತ್ಯನಾರಾಯಣ ಪೂಜೆ ಉಂಡಗೆ ಸತ್ಯ ಪೂಜೆ ಉಂಟಕ್ಕೆ ಏನು ಚಂದು 10 ಬಾರಿ ಇರೋದು ಭಟ್ರ ಸಚಿನ್ ಭಟ್ರ ಅಭಿ ಡ್ಯಾನ್ಸ್ ಮೇಕಪ್ ಆಲ್ ಎಕ್ಸ್ಟ್ರಾ ಡ್ಯಾನ್ಸ್ ಮೇಕಪ್ ಉಂಡಾ ಕವಿತಾ ಡ್ಯಾನ್ಸ್ ಉಂಡತ ಮೇಕಪ್ ಜನ ಬಿಡತ ಮಲ್ಲೆಜ್ಜಿ ಬರಡು ಪಾಪದಕ್ಕಲು ಬತ್ತು ರಡ್ಡು ಮನಸ್ಸು ಮಲ್ತು ಪಾವಾಡು ಆಂಡತೆ ಸಚಿನ್ ಇದೀಗ ಫ್ರೀ ಅವೇ ಪಾಪದಕ್ಕಲು ರಡ್ಡು ಮನಸ್ಸು ಮಲ್ತು ಪಾಡುಗೆ ಉಂಡುಗೆ ಪೂಜೆ ಸತ್ಯನಾರಾಯಣ ಪೂಜೆ ಉಂಡುಗೆ ಸಪತಗ ಐಕ್ಯನ ಸತ್ಯನಾರಾಯಣ ಪೂಜೆ ಉಂಡಕ್ಕೆ ಇನ್ನಿ ಸಪತಗಲ ಮನಸ್ಸು ಹಚ್ಚಿ ಸಚ್ಚು ಆರಂಜಿ ವಾಲ್ ಪೈಂಟಿಂಗ್ ಮಲ್ಪೆ ಪಂಡೇರು ಅತ್ತೆ ಅರೇನು ಲೆಪ್ಪಲೆ ಕಮ್ಮಿಗೆ ಮೇಕಪ್ ಮೆಹಂದಿ ಡಿಸೈನ್ಗೆ ಮೆಹಂದಿ ಡಿಸೈನ್ ಉಂಡುಗೆ ಈ ಸರ್ತಿ ಅಚ್ಚು ಗಮ್ಮತ್ತು ಅಚ್ಚು ಈ ಸರ್ತಿ ಮೆಹಂದಿ ಗಮ್ಮತ್ತು ಮೆಹಂದಿ ಡಿಸೈನ್ ನಮ್ಮನ್ ಪೇರಾರ್ ಸಚಿನ್ ಪಂಡೆ ಅದೇ ವಾಲ್ ಪೈಂಟಿಂಗ್ ಮಲ್ಪೆ ಅಂದು ಅಭಿಯನ್ನು ಬರ್ಪೇರಿಗೆ ಓನಸ ಮಲ್ಪೆ ಲಕ್ಕ ಪತ್ತು ಕೇಸ್ ಬಿಯರ್ ಉಂಡು ಖಾಲಿ ಬಾಟ್ಲಿಗೆ ಅಂತೀಪಲ್ಲಿ ಸರ್ತಿ ಕವಿತಾ ಖಾಲಿ ಬಾಟ್ಲಿ ಕೊಟ್ರು ಪದ್ಯದ ಹಚ್ಚು ಬನು ಮೈಲಾರಿ ಹಂದಿ ಹಂದಿ ಒಣ ಸಂಡೆ ಅಕ್ಕ ಅರ್ಥ ಆಗ್ಲಿಲ್ಲ ಮೈಲಾರಿ ಹಂದಿ ಒಣ ಸಂಡೆ ಅಕ್ಕ ಸಚಿನ್ ಸಚಿನ್ ಲೈವ್ಡು ಇತ್ತಿನಕುಲು ಮಾತೆಲ್ಲ ಮದಿಮೇಗ್ ಪೋಲೆ ಗಮ್ಮತ್ ವನಸ್ ಮನ್ಪುಲೆ ಬಗ ಆತು ಅವು ಮೈನ್ ಇಂಕ್ಲೆ ಸಚ್ಚು ಮಾತೆರಿಗ್ಲ ಪುಲೆ ಮದಿಮೆಗೆ ಸಚಿನ್ ನೆನಪು ನೆನಪುಡು ಮಾತೆಲ್ಲ ಪೋಲೆ ಮಾತೆಲ್ಲ ಬರ್ಪೇರು ಯಾನ್ ಮಹೇಂದ್ರ ಸತ್ತಿಯೇ ಕವದಿ ಒಡ್ಪಂದಿಜ್ಜಿ ಧರ್ಮಗು ವನಸ್ಸು ನನ್ನ ಧರ್ಮಗೆ ಯಾನ್ ದೀಪೆ ದಾದೇನು ಚಂದ್ರಶೇಖರ್ ದಾದಾ ಜಪ್ಪುಜರ ಇಜ್ಜಿ ಜಪ್ಪುನಿಯೇ ಅಭಿ ಓ ನೈಸ್ ಪನ್ನೊಂದುಲೇರು ಈ ರೆಕಾರ್ಡ್ ಬರ್ತಿತ್ತಾರದೆ చెప్పుజరా ಕೇಳೊಂದಿಲ್ಲ చెప్పుజరా ಗಂಟೆ ಆಯ್ತಾಯಿನಿ 10 అయినాయి ఓ నైస్ పనొందులేరు అభి అచ్చుకు పండింది కవితకు పండింది ఓ నైస్ ఉంది ఏసి అచ్చు ఇనిత కవితక్క దాది ಸಾರ್ವಜನಿಕ ವನಸುಂಡ ಉಂಡು ಪೂಜೆಗೆ ಇಜ್ಜಿ ಲೆಕ್ಕದ ಮನಸ್ಸು 6 ಟೆಂಪ ಮಂತಂದು 10 ರೂಪಾಯಿ ಅಂದು ಸಚಿನ್ ಅಭಿ ಮೆಹಂದಿ ಅದೇ
ಆರ್ಟಿಸ್ಟ್ ಅಕ್ಕ, ಮೆಹಂದಿ ಆರ್ಟಿಸ್ಟಾ ಈರಾ ಅಬಿಯಾ ಬರ್ವೇರು ಲೆಪ್ಪುಲೆ ಲೆಪ್ಪೀರು ದಾನೆ ಖಾಲಿ ಪಾತೇರುನ ದಾನೆ ಆ ಖಾಲಿ ಪಾತೇರುನೆ. ಥ್ಯಾಂಕ್ ಯು ಬಂದಿಲ್ಲ ಅಚ್ಚು ಅಚ್ಚು ಹತ್ತು ಕವಿತಾ ಮಾರ ಏನು ಅಚ್ಚು ಹೆಚ್ಚು ಬಂದ್ಪುನು ಥ್ಯಾಂಕ್ ಯುಗೆ ಸಚ್ಚುಗು ದಾನೆ ಖಾಲಿ ಪಾತೇರು ಬರ್ದಾನೆ ಅಭಿ. ಕವಿತಾ ಮ್ಯಾಮ್, ಕವಿತಾ ಮೇಡಮ್ ಇಲ್ಲೆಲ್ಲೆಪ್ಪುನು ಎನ್ನ ಫ್ರೆಂಡ್ಸ್ ನಕುಲು ಒಂಜಿ 20 ಜನ ಉಳ್ಳೇರು ಲೆತ್ತೊಂದು ಬರ್ಪೆ ಆವಾವು ಟೆಂಪಡ್ಲೆ ತಲೆ ಟೆಂಪಡ್ಲೆ ತಲೆ ಅವು ಮೂಲಕಂತ ದೊರ್ಪುಲೆ ಮಾತ ಈಗ ದಾದೆ ಗೊತ್ತೆ ಮದುವೆಗೆ ಒಂಜಿ ವಾರ ಒಪ್ಪನಾಗ ಟೆಂಪಡ್ಲೆ ತಂಬರು ಜನ 20 ಜನನ ಅವ್ರು ಕ್ಲೀನಿಂಗ್ ಉಂಡು ಕವಿತನ ಕಲಿ ಇಲ್ಲದಲ್ಪ ಅಲ್ಲಿ ಫುಲ್ಲು ಕವಿತಾ ಇಲ್ಲ ಸುತ್ತ ಕ್ಲೀನ್ ಮಾಡ್ತದು ಬಕ್ಕ ಅವಳು ಪೂರ ಅತಾಚು ಯಾನು ಮೆಹಂದಿ ದೀಪೆ ಅಲ್ಲ 20 ಜನಲೆ ತರ್ಪೇರಿಗೆ ಸಚಿನ್ ಅಲ್ಪ ಫುಲ್ ಸುತ್ತಮುತ್ತ ಕ್ಲೀನ್ ಅಂಪೈರ್ ಉಂಡತ ಅಡಿಪೇರ ಅಂತ ಅಪ್ಪಾಗ ಅದು ಫುಲ್ಲಿ ಪೋಲಿ ಪೋನಗ ವನಸ್ಸಿಗೆ ಕಾತದು ಅದು ಕೊರೋಡು ಅವೇ ಕಾಟದ ಕೊರ್ಪೇರು ಅಂದೇ ನೈಸ್ಗೆ ಒರಿನ ಮನಸ್ಸು ಕಟ್ಟದ ಕೊರಡುಗೆ ಸಚಿನ್ಗೆ ಕೊರ್ಲೆ ಕೊರ್ಲೆ ಅಚ್ಚು ಕೊರ್ಪದ ಮಸ್ತ್ ಒರಿ ಉಂಡು ಇಜಿಂಡಲ್ಲ ಆನೆಲ್ಲ ಒರಿದುಂಡು ಮೇಘನ ಮದುವೆಗೆ ಒರಿದುಂಡು ಅವನ್ ಪೂರ ಬತ್ತೇರು ಸಚ್ಚು ಇದು ಬೆಲ್ಲ ತಿಂಗಲ್ನ ಕೈಟ್ ಪೆಟ್ಟುಂಡಿತ್ತು ಅರಿನಕ್ಕನ ಕೈಟ್ ನನ್ನ ಹಾಕುವೇರು ಹಿರೇಗು ದೊಡ್ಡ ಉಲ್ಲೆ ಪೊಲೆ ಆವು ಪಾತೆರ ನುಡ್ಪೇರೆ ಆವು ಪಂಚೆನೆ ಓಕೆ ಬಾಯ್ ಬಾಯ್ ಅಕ್ಕನ ಕುಲೆ ಅಣ್ಣನ ಕುಲೆ ಆಟಿ ಆತ ಮಂಚ ಅಕ್ಕನ ಕುಲೆ ಅಣ್ಣನ ಕುಲೆ ಬಾಯ್ ಕುಲೆ ಐಕೆ ಈ ಸಲ ಕಮ್ಮಿ ಮನ್ಪುನು ಮನಸ್ಸು ಎಡ್ಡ ಉಂಡು ಕವಿತಾ ಜಾಸ್ತಿ ಮನ್ಪೊಡ್ಚಿ ಕಟ್ಟದ ಕೊರ್ರೆಜ್ಜಿ ಈ ಸರ್ತಿ ಕಟ್ಟದ ಕೊರ್ರೆಜ್ಜಿ ಎಂಗುಲ್ಲ ಒನಸುದು ಎಂಕಲೆಲ್ಲ ಮುಟ್ಟನೆ ಎಂಕುಲು ವನಸಾದು ಅಂತ 19 ದೀಪಿನಿ ಮದುವೆ ಆಗ್ಬೇಕ ಏರ್ ಕೊರ್ಪೇರು ಎಂಕ್ಲೆ ವನಸು ಐಕ್ ದೀನ ಮದುವೆ ಆಗ್ಬೇಕ ಪಕ್ಕ ಬೆಚ್ಚಮಂತ ತಿನ್ಪ ಎಂಗಳು ಸಂದೀಪ್ ದೇವಾಡಿಗ ಹಾಯ್ ಬಂದೇರು ಅಭಿ ಸುವರ್ಣ ಡಯಟ್ ಏರೆಗ್ ಎಂಕೇಜಿ ಡಯಟ್ ಕುಲ್ಲೆ ಓಡಿ ದಾದಾ ಕುಲ್ಲೆ ಓಡಿ ಡಯಟ್ ಏರಿಗೆ ಅಭಿಗೆ ಡಯಟ್ಗೆ ಯಾರು ಒನಸ್ ಮನ್ಪುಜೇರು ಅಂದು ಫುಲ್ಲು ಡಯಟ್ ಯಾರು ಅಂದು ಫುಲ್ಲು ಡಯಟ್ ಯಾಲ್ನ ಫುಲ್ಲು ಡಯಟ್ ಯಾಲ್ನ ತಿನ್ಪುಜಿ ಇಂಕ್ ಉಪವಾಸ ಸತ್ಯನಾರಾಯಣ ಪೂಜೆ ಉಂಡ ತೈಕ್ ಉಪವಾಸ ಡನ್ ಆಂಡು ಮಾರ್ರೆ ಗಂಟೆ 10 ಆಂಡು ತುಕ ಮಾತೆರ್ಲವರ ಬಾಯ್ ಗುಡ್ ನೈಟ್ ಬನ್ನಿ ಗುಡ್ ನೈಟ್ ಮಾತೆರ್ಲ ಗುಡ್ ಅಚ್ಚು ಕವಿತಾ ಗುಡ್ ನೈಟ್ ಸಚ್ಚಿಗೂ ಗುಡ್ ನೈಟ್ ಅಬೀಸು ವರ್ಣ ಗುಡ್ ನೈಟ್ ಸಂದೀಪ್ ದೇವಡಿಗ ಗುಡ್ ನೈಟ್ ಅಚ್ಚು ಗುಡ್ ನೈಟ್ ಗುಡ್ ನೈಟ್ ಮಾತಾಡೋದು ಚಂದ್ರಶೇಖರ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಕವಿತಾ ಗುಡ್ ನೈಟ್ ಎಂಕೊಂತ ವರ್ಕ್ ಉಂಡು ಆವು ಅಭಿ ಇರು ವರ್ಕ್ ಮನ್ಪಲೆ ಸಚಿನ್ ಓಡೆ ಪೇರು ಗೊತ್ತು ನಂಗೆ ಗೊತ್ತುಂಡು ಅರಿನಕ್ಕ ನಟ ಪೇರು ಆ ಪೊಂಜ ವಿಜಿನ ಉಂಡತ ಪೆನ್ಸಿಲ್ ಸ್ಕೆಚ್ ಸರಿ ಬೇಲೆ ಮನ್ಪಲೆ ಸಚಿನ್ ಪೋಯಿನ ಓಡೆ ಗೊತ್ತುನಾ ಪಿಲಿತ ಮಂಡೆ ಪೈಂಟಿಂಗ್ ಮಲ್ಪರೆ ಉಂಡು ಅಂದೆ ಇರೆಗೆನಾ ಪಿಲಿತ ಪೈಂಟಿಂಗ್ ಮಲ್ಪರೆ ಅಂದೆ ಎರಂಜಿಗದೆ ಪಂಡೆ ಅನ್ ಪಜ್ಜುಡ
ಬರೋಡು ಬನ್ನೊಂದಿತ್ತೆ ಬಗದ ಅದನ್ನು ಗೊತ್ತಿಜ್ಜಿ ಬರುವೆ ಇರೊಂದು ಕಾಲ್ ಮನ್ಪಲೆ ಹೇಗೆ ಸಚಿನ್ ಓಡೆ ಪೋಯಿನಿ ಗೊತ್ತುಂಡ ಹರಿಣಿ ಲೈವ್ ಪೋಯಿನಿ ಈತೆ ಯಾಲ್ನ ಪೋಯ್ಜಿಂದಾಂಡ ಪೊಂಜ ವೇಲೆ ಬರ್ಪುಜಿ ಬಾರಿ ಬೆಚ್ಚುಡುಪ್ಪಿತ್ತೆ ಹರಿಣಿ ಬೆಲ್ಲದಿಂಗಳು ತುಳು ಆ್ಯಂಡ್ ಕನ್ನಡ ವ್ಲಾಗ್ಸ್ ಅರ್ನ ಚಾನಲ್ಗಿತ್ತೆ ಪೋಡು ಫುಲ್ ಸಪೋರ್ಟ್ ಮಂತ್ ಬೋರ್ಡು ಮಾರೆ ಯಾಕಡೆ ಪತ್ತು ಬಲೆ ಬಲೆ ಮಾತ ಬಂತೇರು ಈಸು ಪತ್ತು ಕಾಲಂಡು ಏನು ಮಾಡ್ದು ಪತ್ತಕ್ಕೆ 1 ಗಂಟೆ ಬಿಟ್ಟಿತ್ತದು ಈ ಸರಿ ಜಾಸ್ತಿ ಆಂಡು ಅಭಿ ಎಲ್ಲೆಂಜಿಗೆ ರೆಡಿ ಆವೋಡತೆ ಅಂದಿ ರೆಡಿ ಆವೋಡು ರೆಡಿ ಮನ್ಪುಲೆ ಶೋ ಕಾಡವೆ ಎಲೆಂಜಿ ಈರ್ಲ ಬ್ಲಾಗ್ ಪಾಡ್ಲೆ ಯಾನ್ಲ ಬ್ಲಾಗ್ ಪಾಡ್ವೆ ಪದಿ ಮುಜಿಕ ದಾದಿಪುಂಡು ದಾದುಂಡು 15ನೇ ಕತೆ ಅಷ್ಟೇ ಮೀ ನಮ್ಮ ಅಂದು 15ಕ ಹಾಂ 14 చెప్పునగానే 3 గంట అప్పుడు అందే ಬೇಲೆ ಮನ್ಪುರ చెప్పినగానే అందే 13 పిలిత పైంటింగ్ ఉండే అందే ಅತ್ತ ಬರಡೆ ಅವಿ ಸರಿ ಎಲ್ಲ ಬಾತಿರ್ಕನ ಏನ ಮೊಬೈಲ್ ಚಾರ್ಜ್ ಟಿಂಡಿ ಬಲದುಂಡು ಬ್ಲಾಗ್ ಮಲ್ಪೆರ ಬಲೆ ಬರ್ಪೆ ನೀರ್ನಲ್ಲಿ ವಿಡಿಯೋ ಪಾಡ್ದಾರ ತ್ಯಾನ್ ತೂಪೇವೆ ತೂದು ಏನ್ ಕಮೆಂಟ್ ಮನ್ಪೇಕ್ ಅವೇ ಚಾನಲ್ ಉಂಡು ಇರ್ನ ಆಲ್ರೆಡಿ ಸಬ್ಸ್ಕ್ರೈಬ್ ಆತೈತೆ ಉಂಡೆ ಅದು ಪಕ್ಕ ಚಾನಲ್ ಪಾಡ್ನಾಗ ಇಂಕ್ ನೋಟಿಫಿಕೇಶನ್ ಬರ್ಪುಂಡು ಮಾರೆ ದಾನಿ ಸರ್ತಿ ಬರ್ತಿ ಚಿಂಕ್ ಸರಿ ಬಾಯ್ ಅವೇ ಅಭಿ ಎಲ್ಲ ಏನು ಮಂಟೆಗೂ ದಿಕ್ಕಗ ಥ್ಯಾಂಕ್ಸ್ ಅವೇ ಲೈವ್ ಬರ್ತದೆ ಸಪೋರ್ಟ್ ಮಂತಿನೇಕ್ ಮಾತೆರಿಗ್ಲ ಧನ್ಯವಾದ ಬೊಕ ಗುಡ್ ನೈಟ್ ಜೆಪ್ಪುಲೆ ಬಾಯ್ ಗುಡ್ ನೈಟ್ ಆಲ್ ಮೈ ಫ್ರೆಂಡ್ಸ್ ಮಾತೆರೆ ಆಲ್ ಫ್ರೆಂಡ್ಸ್ ಗುಡ್ ನೈಟ್ ಪರಂದುಲ್ಲೇರೆ ಅಭಿ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಬಾಯ್ ಟೇಕ್ ಕೇರ್ ಬಾಯ್ ಅವೇ ಗುಡ್ ನೈಟ್